ಪುತ್ತೂರ್ದ ಪೂವಕ, ಮಿತ್ತೂರ್ದ ಮೀನಕ, ಮುತ್ತೂರ್ದ ಮುತ್ತಕ, ಚಿತ್ತೂರ್ದ ಚೆನ್ನಕ, ಬದೊಂಜಿ ಜೂಲಕ, ಎರಡೊಂದು ಮುದಕೊಂಜಿ ಪೊರ್ಲುದತ್ತ. ರಾಮದೇವರಡ ಲಕ್ಷ್ಮಣ ದೇವರೊಂಜಿ ಪಾತ್ರ ಪಂಡರಿಗೆ. ಅಣ್ಣ, ನೋಡಿದೆಯಾ? ಏನನ್ನು? ದುರುಳನಾದಂತ ಡ್ಯಾಸ ಕುಂಟನ ವಧೆಯಾಗಿದೆ. ನಮ್ಮ ಬೇಲೆ ಪಂಡೊಂಡತ ನಮ್ಮ ನುಪ್ಪುದ ಕರ ಐಟೊಂದು ಚೂರ್ಲ ನಮ್ಮ ದೋಸ ಉದಾಸೀನ ಪುರ ಮಲ್ಪರ ಬಲ್ಲಿ ಗೊತ್ತಾಡತ. ನುಪ್ಪುದ ಟೋಟಿ ದೋಸೆ ಅನ್ಮನೆ ಕಾವಲ್. ದೋಸೆ ಅತ್ತ ಮಾರೆ, ದೋಷ. ದೋಷ. ಆ ದೋಷ ವಾ. ದೋಷ. ಆ. ಅಕ್ಕಸನೆ ಪೂರಡು ಮಿತ್ತು ಯಾನಿಲ್ಲ ಕೈ ಬುಡಯೇ. ಅಕ್ಕಸನೆ ಪೂರಡು ಮಿತ್ತು ಯಾನಿಲ್ಲ ಕೈ ಬುಡಯೇ. Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಪಾಲಿಸೊಲಿದು ನಿತ್ಯ ವರದೆ ಭವಾನಿ. ಏ, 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 ಪಾಲಿಸೊಲಿದು ನಿತ್ಯ ವರದಿ ಭವಾನಿ, ಪಾಲಿಸೊಲಿದು ನಿತ್ಯ ವರದೆ ಭವಾನಿ, ವ್ಯಾಳವೀಣಿ ನಿತ್ಯ ನುತಿಪೆ ಶರ್ವಾಣಿ, ವ್ಯಾಳವೀಣಿ ನಿತ್ಯ ನುತಿಪೆ ಭವಾನಿ ಶರ್ವಾಣಿ, ವ್ಯಾಳವೀಣಿ ನಿತ್ಯ ನುತಿಪೆ ಭವಾನಿ, ಪಾಲಿಸೊಲಿದು ನಿತ್ಯ ವರದಿ ಭವಾನಿ, ನುತಿಪೆ ಶರ್ವಾಣಿ. ನೀಲಗಳ ನರ್ತಾಗಿ ಮೌತಿಕ ಮಾಲೆಯರುಣ ಕಪೋಲಿ, ನೀಲಗಳ ನರ್ತಾಗಿ ಮೌತಿಕ ಮಾಲೆಯರುಣ ಕಪೋಲಿ, ಮದ ಚುಂಡಾಲೆ ಗಮನ ವಿಶಾಲೆ ಕರುಣಾಲೋಲ ಸುಂದರಿ ಮೂಲ ರೂಪಿಣಿ, ಪಾಲಿಸೊಲಿದು ನಿತ್ಯ ವರದಿ ಭವಾನಿ, ವ್ಯಾಳವಿಣಿ ನಿತ್ಯ ನುತಿಪೆ ಶರ್ವಾಣಿ, ಪಾಲಿಸೊಲಿದು ನಿತ್ಯ ವರದಿ ಭವಾನಿ, ನುತಿಪೆ ಶರ್ವಾಣಿ ಭವಾನಿ. ಶರ್ವಾಣಿ. ಅಚ್ಚುತೆಲ್ಪಿನ ಮಾಣಿ ಮೆಚ್ಚುನಲ್ಚಿನ ಗುಣನೇಗೆ. ಅಚ್ಚುತಿಲ್ಪಿನ ಮಾಣಿ ಮೆಚ್ಚುನಲ್ಚಿನ ಗುಣನೇ ಒಚ್ಚಿ ಕನ್ನಡಿದಂಚ ಬದುಕು ಒಚ್ಚಿ ಕನ್ನಡಿದಂಚಿ ಬದುಕು ಅಚ್ಚುತನ ದಯ ನಿಲ್ಕಿ ಅಚ್ಚಿತಿರೀದೆಯ ದೂರ ಅಚ್ಚುತನ ದಯ ನಿಲ್ಕಿ ಅಚ್ಚುತೀದಿಯ ದೂರ ಬೆಚ್ಚ ನೀರಿದ ಅಸರು ಬದುಕು ಒಂದು ಬೆಚ್ಚ ನೀರಿದ ಬದುಕು. ಆಯ್ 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 ಎರಿನಾಕುಲಂಜಿ ಬಾತೆರ ಬಂಡೇರು. ಎಂಚನ? ಚಿತ್ತವಿಲ್ಲದೆ ಗುಡಿಯ ಸುತ್ತಿದಡೆ ಏನು ಫಲ, ಎತ್ತುತ್ತಾ ನಿತ್ಯದಿ ಗಾನವನ್ನು ಸುತ್ತಿ ಬಂದಂತೆ. ಸುತ್ತಿಡು ಒಡೆದಂತೆ. ಸುತ್ತಿಯಲ್ಲಿ ಒಡೆದದ್ದೇ ನಾನೇ ಒಟ್ಟುಣ್ಣ. ಆ? ಅಂಚತ್ತು ಒಂಜಿ ಚಿತ್ತ ಇದ್ದಂದೆ ಪಂಡನ ಒಂಜಿ ಗಮನ ಇದ್ದಂದೆ ಗುಡಿನ ಸುತ್ತು ನಾಂಡ ದಾದ ಪ್ರಯೋಜನ ಉಂಟು. ದಿನಾಲ ಎರ್ಲು ಗಾನ ಸುತ್ತೊಂದು ಎಣ್ಣೆದ ಗಾನ ಉಂಡತೆ. ಆತಿ. ಗಾನನು ಬತ್ತೊಂದು ತಿರುಗ್ಲೆಕ್ಕ ಅಂದ್ರೆ ತೇರಿನಾಕಲು ಪಂಡನೆ. ಅಂದಪ್ಪ. ನೆತ್ತ ಅರ್ಥದಾದ ಗೊತ್ತುಂಡಿ. ದಾದವು. ದಾಸರ ವಚನಲು ಮಲ್ಲ ಮಲ್ಲ ದಾಸರ ನಕಲು ಮತ ಬಂತಿಗೇರ. ಏರಿ ದಾಸರ ನಕಲು ಮತ. ಏರವು. ನಮ್ಮ ದಿವಾಕರ್ ದಾಸರಿ ಇಂಚಿನಿ ಜವಳಿಗೊನ ರೇ ಅವು ದಾಸರತ್ ಪುರಂದರ ದಾಸರಿ ಕನಕ ದಾಸರಿ ದಾಸ ಕೀರ್ತನೆ ಮುಕುಲ್ ಮಾತ ಮಲ್ತದ ಪಾಡ್ನಿ ದಾಯೆ. ದಾಯೆ. ದೇಬೇರ್ನ ಪುದರ್ಡು ಒಂಜಿ ಸಾಹಿತ್ಯ ಬರಣ್ಣ ಇಂಚ ನರಮಣಿ ಬದುಕೋಡು ಅಂತ. ಅಂದಪ್ಪ. ಅಂದಪ್ಪ. ಒಟ್ಟಾರೆ ಒಂಜಿ ನರಮಣಿ ಅದು ಪುಟ್ಟನೆಕ್ ಓಲೋಲು ಬಲಿ ಬತ್ತದು ಎಂಚೆಂಚಿನ ದಾನೆಕ್ ದಾನೆ ಮಲ್ತದು ಕಡೆಕ್ ಸೈತನ ದಾದಾನ ಪ್ರಯೋಜನ ಉಂಡ. ಅಂದಪ್ಪ. ನರಮಣಿನ ಜನ್ಮ ಪನ್ಪುನವು ಬಾರಿ ಎಡ್ಡೆ ಅಂದವ್ಗೆ. ಐನು ಮರ್ಲೇರ್ ಲೆಕ್ಕವ ಹಾಲು ಮಲ್ತೋ ನೋಡಿ ಚಿನ್ಮಂತೇರು ದುಂಬೆ. ಮುಂದೆ ನನ್ನೊಂಜಿ ಇಸೆ ಗೊತ್ತು ನನ್ನ. ಹೂವ. ವೇದ ಸುಳ್ಳಾದರೂ ಗಾದೆ ಸುಳ್ಳಾಗದು. ಅವ್ವ. ಬೊಕ್ಕ ದುಂಬುದಕಲ್ ಕೆಲವು ಪಣ್ಣ ಗಾದೆలను ಮತ್ತೆ ಇತ್ತೆ ಕುಲೊಂದು ಆಲೋಚನೆ ಆಲ್ಪ್ಲೇಗೆ. ಅನುಭವದ ಮಾತಿರು. ಬೊಕ್ಕ ಒಂಜಿ ಈತುದ್ದದ ರಡ್ಡುಗೆರೆತ ಗಾದೆಡು ಇಡೀ ನಾಲ್ ಪುಸ್ತಕ ಬರೆಯವಳಿ. ಅಂದಪ್ಪ. ಆತು ವಿಷಯಲು ಜನ. ಅವೇ. ನರಮ್ಮಣಿ ಬುಕ್ಕೊಂಜಿ ಇಸೆಯಣ್ಣ ನರಮ್ಮಣಿ ಅದು ನಮ್ಮ ಪುಟ್ಟದಾತಂడి. ಸೈತಿನಾಡೆ ಮುಟ್ಟ ಬದುಕೋಡು. ಬದುಕುನ ಸಾದಿ ಬದುಕೆ ಸರ ಬದುಕೆರೆ ಸಾದಿ ಇಂಚ ರಡ್ಡು ನಮೂನೆ ಉಂಡು. ಬದುಕುನ ಸಾದಿ ಬಂಡೆ ಎಂಚ ಗೊತ್ತುಂಡೆ. ಐನೆ ನಮ್ಮ ನಮ್ಮ ಜೀವನೋಡು ಅಳವಡಿಸೋಡು. ಅಂದಪ್ಪ. ನಾಲ್ ಜನತ ಎದುರುಡು ಎಂಚ ಬದುಕುಡೋ ಬದುಕುನ ಸಾದಿ. ಅವ್ವೆ. ಬುಕ್ಕ ಬದುಕೆರೆ ಸಾದಿ ಏತ್ಲ ಉಂಡು. ಅಂದಂದ. ಏರೆಗ್ ಮಂಗೆ ಆಲ್ತದಿಲ್ಲ ಡೋಂಗಿ ಆಲ್ತದಿಲ್ಲ ಕಂಡದು ಕೆರ್ದು ಆಬುಜ. ಅವ್ವೆ. ಅಂಚ ನಾಲ್ಕು ಅರ್ಧ ನಾಯಿಲು ಬದುಕು ಜನ. ನಾಯಿಲ್ಲಕ ನರಮಣಿ ಬದುಕೆರೆ ಆಪುನ. ಬದುಕೋಡು ಒಂದು ನಮ ನಿಗಂಟು ಮಲ್ಪಣ್ಣ. ಇಂದು ನರಮಣ್ಯನ ಜೀವನ ಬಂಡೆ ಎಂಚ ಗೊತ್ತುಂಡಿ. ಗಾಡಿ ಬಿಡು ಒಂದು ಬೋಯ್ಲೆಕ. ಪಂಡ. ನಮ್ಮ ಪುಟೆಟ್ಟೆ ನಮ್ಮ ಸರೀ ಪೋಂದುಪ್ಪ. ಎದುರ್ದೇ ಎಂಚ ಬತ್ತದ ಒಯ್ಟೆ ಗುದ್ದುಬೆ ಬನ್ನಿರ. ಹೊರೊರ ಎಂಚಿನ ಬೇರೆ ನಮ್ಮಾತೆಗೆ ನಮ್ಮ ಪೋಣಕಲ ಪಿರವುದೇ ಬತ್ತದ ಧಡಾಲ ಗುದ್ದು. ಅಂದಪ್ಪ. ಅಂದಪ್ಪ ಅದೇ ಆ ಜನಕ್ಕೂ ಹಾಕ್ಸಿ ಹತ್ತೀನಿ ಉಳ್ಳಾರವಟ್ನ ಸಂಕೋಡು ಮತ ಅವು ವಿಷಯ ಅತಿ ಇಂದು ಮಾತ ಪನ್ನೀರೆ ನಂಕ ಹೊರ ಪನ್ನಾಗ ಕುಸಾಲನ್ ತೋಜುಂಡು ವಿಷಯ ಅಂದತೆ ನಮ್ಮ ಜೀವನ. ಸೈನೆಟ್ಟ ಪುದರಾಂಡತ. ಅಂದಪ್ಪ ಅಂದು ನಮ್ಮ ಉಂಡತೆ ನಮ್ಮ ನಮ್ಮಾತಿಗೆ ಪೋಂದುಪ್ಪ ನಮ್ಮ ಜೀವನಡು ನಮ್ಮ ನಮ್ಮಾತಿಗೆ ಪೋಂದುಪ್ಪ. ಎದುರ್ದೇ ಒರಿ ಪೊಕ್ಕಡೆಲ ಬತ್ತು ನಂಗೆ ಅಪವಾದ ಪಾಡುನಿ ನಮ್ಮ ಜೀವನ ನಾಲ್ ಮಲ್ಪುನು ನಮ್ಮ ಮಂಡೆ ಹಾಲ್ ಮಲ್ಪುನು ಇಂಚ ಮಾತ ಒಂದಿಪ್ಪುನು. ಅಂದಪ್ಪ. ನರಮ್ಮಾನೆ ನಕಲ್ ನೆಟ್ಟು ನಾಲ್ ನಮೂನೆಗೆ ಎಂಚ ಗೊತ್ತುಂಡಿ. ಎಂಚ? ಒಂಜಿ ನಮೂನೆದ ಜನಕುಲು ಎಂಚ ಪಂಡ ಯಾನ್ ಸಮಾ ಉಲ್ಲೆ. ಅಂದ. ಪ್ರಪಂಚ ಸರಿಚಿ ಬಂಡದು ಬದುಕುನ. ಏರ್ಲ ಸರಿ. ಏರ್ಲ ಸರಿಚಿ ಅಕಲೆ ರಗಾಲೆ ಪೂಜೆ ಆಯನ ಆಂಡ್ರಿ ಆಯನ ಬೇಲೆ ಅಂಡೆ ಆಯನ ಇಲ್ಲ ಅಂಡೆ ಆಯನ ಬುಡೆತಿ ಅಂಡೆ ಆಯನ ಸಂಬಳ ಆಗ ತಿಕ್ಕನಾಂಡ ಅಲ್ಪ ಏತು ಪೊರ್ತುಗೆ ಶುರು ಆವಡು ಎಂಚಿನನೆ ಆವಡು ಕುತ್ತ ಗಂಟೆಲಾಗಡೆ ಮನಿಗೆ. ಅವು ಒಂಜಿ ನಮೂನೆದ. ನಾನೊಂಜಿ ನಮೂನೆದ ಜನಕ್ಕುಲು ಎಂಚ ಗೊತ್ತಿದೆ ಇಡೀ ಪ್ರಪಂಚ ಸರಿ ಉಂಡು ಯಾನ್ ಸರಿ ಜಿಂದು ಬದುಕುನ. ಹಾ ಹಾ ಅಕ್ಲೆಗ್ಲ ಅಂಚನೆ ಅಕ್ಲೆಗ್ ಏರು ಕೊರಾಡು ಏರು ಕೊರಂದೆಪ್ಪಡು ಎಂಚಿನ ನಾಲ್ಪಡು ಎನ್ನಾನೆ ಬರುಡು ಇತಿ ಯಾನ್ ಸರಿ ಇದ್ದಿ ಎಂಕ್ ಇಂಚ ಬದುಕುನ. ಅಂದಂದ. ನಾನೊಂಜಿ ಎಂಚ ಗೊತ್ತು ನನ್ನ. ಅವ್ವ. ಯಾನ್ಲಾ ಸಮ ಉಲ್ಲೆ ಪ್ರಪಂಚಲ ಸರಿ ಉಂಡು ಬಂಡದು ರಗಾಲೆ ಜಂದೆ ಬದುಕುನ. ಅಕ್ಲ ಈ ಮೂಜಿ ನಮೂನೆದ ವರ್ಗದ ಜನಕ್ಕುಳ್ಳಗ್ಲ ತೊಂದರೆ ಇದ್ದಿ ಅಕಲಿ ತಿನ್ನಂಡ ದಾಲ ನಂಗೆ ತೊಂದರೆ ಆಪುಜಿ. ಅಂದಪ್ಪ. ನಾಲ್ನೇ ವರ್ಗದ ಜನಕ್ಕುಳ್ಳಿರತಿ ಅವು ಭಾರಿ ಅಪಾಯ. ಇಂಚು. ಯಾನ್ ಸರಿಜ್ಜಿಂದು ಗೊತ್ತುತ್ತುಂಡಲ್ಲ ಸರಿತನ ಬಗ್ಗೆ ಬೊಡ್ಚಂದ ಬಂಡದು ಬದುಕುನ ಆ ಮೂಜಿ ಕಾಸ್ತ ಗೆಬ್ಬು ಪೊಜೆ ಬಿಟ್ಟು. ಈತ ತಿನ್ನು. ಎನ್ನವು ರಡ್ನೇದ. ರಡ್ನೇದ. ದಯಪಂಡ ಯಾನ್ ಸರಿ ಇಜ್ಜಿ ಬಾಕಿ ತಕ್ಕಲು ಸರಿ ಇಲ್ಲ ಬದುಕು ರಗಾಲೆ ಪೂಜತೆ. ಸುರುಟೆ ಸರಿಜಿ ಬಂಡೆ. ಸುರುಟೆ ಸರಿಜಿ ಬಂಡೆ ಬುಕ್ಕ ರಗಲೆ ಉಂಡ. ಏರ್ಲ ದಾಲ ಬನಿಯರ್ ದಾಲ ಬನಿಯರ್ ನಿಜ. ಅಂದ ಯಾನೆ ಬಂತೆತ್ತ ಯಾನೆ ಬಂತೆತ್ತ ಎಲ್ಲಂಜಿ ನೆರ್ನಗ ಏರ್ಲ ಬನಿಯರ್ ಅಪ್ಪದು ಯಾನೆ ಬಂತೆತ್ತ ಈ ಬದಿಕೆ ಅಂಚ ಅಣ್ಣ ನರಮಣೆ ಅದು ಪುಟ್ಟುದಾತನೆ ಪ್ರಪಂಚೋಡು ಇತ್ತದ ನಮ್ಮ ಕಾಲ ನಮ್ಮ ಸಮಾಜ ಓಡಿ ಎತ್ತುಂದು ಪನಿಯರ ಜನ. ಹೌದಾನೆ. ಅಯ್ಯೋ ದೇವರ ದುಮ್ಮು ಮತ ಓಲೋಳು ಕೇನೊಂದುತ್ತ ಬಿದಯೂರು ಅಂಚಾಂಡಿಗೆ ಕಂಡನೇನು ಬುಡಿದಿ ಕೆರಿಯಲ್ಗೆ ಬಾಲಿನ ಅಪ್ಪೆ ಕೆರಿಯಲ್ಗೆ ಅಲ್ಪ ತಾರೈ ಬುರ್ದು ಸೈತ್ಯರಿಗೆ ತೆಡ್ಲು ಬುರ್ದು ಸೈತ್ಯರಿಗೆ ಅಂದ ಇತ್ತೆ ಬತ್ತು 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 ಒಡೆ ಮುಟ್ಟೆ ಎತ್ತದು ನನ್ನ ನಮ್ಮ ಬರಿತಿಲ್ಲಲೇ ಆ ಒಂದುಂಡು ಎಂಚಿನ ತೂಪು ಜರ ಇರು ಏತ್ ಓ ದೇವರೇ ಏತೇತು ಎಂಚೆಂಚಿನ ಮುರಾಣಿ ಮುರಾಣಿ ಬೇರೆ 55 ವರ್ಷದ ಪೊಂಜು ಕೋಡೆತ್ ಮುರಾಣಿ ಎಂಚಿನ ಮುರಾಣಿ ಇಂಚಿಪ 35 ವರ್ಷದ 35 30 ವರ್ಷದ ರಡ್ಡು ಜನ ಸೇರ್ದು ಕಂಡನೆ ಅನ್ಕೊಳೋದು ಕಜಾದ ಗುಡ್ ಕೆರ್ದು ಕೊನೋದು ಕಜಾದ ಬುಟ್ಟಿಡಬಾರ್ದು ಸೂಕೋರ್ದು ಗೊತ್ತಾಯ್ತು. ಏತು ವರ್ಷದ ಪೊಂಜು? 55 ವರ್ಷದ. 55 35 35 ಅಂತ 30 ವರ್ಷದ ಆನು. ಆನುಂಡ ಆನಗೆ ಈರ್ನ ಪ್ರಾಯ 30 ವರ್ಷ. ಪೊಂಜೋಗು 55 ವರ್ಷ. ಪ್ರಾಯ ಬಂದಾಗ ಸಮಾಧಾನ ಅಂಚಿತ್ತಿನ ಮಾತ ವಿಕೃತಿ ಎಂಚ ನಡ್ತೊಂದುಂಡು ಅಂದಪ್ಪ. ಮನಸ್ಸು ಆಲಾದು ಬಕ ಮನಸಾಲಾಯಿನಲ್ಪ ನಮ್ಮ ಉಂತೆರೆ ಚಿತ್ತ ವಿಕಾರ. ಆ ಚಿತ್ತ ವಿಕಾರ ನಿಜವಾದಲ ನರಮ ತುಳಿ ಪರಿಸರ ಆಲಾಯಿನಲ್ಪ ನಂಗೆ ಬದುಕೆರೆ ಅಪ್ಪನು ಮೂಂಕು ಕೈವತ್ತದಲ್ಲ ಬದುಕೆರೆ ಅಪ್ಪನು ಮನಸಾಲಾಯಿನ ಜಾಗಡುವ ಕಾರಣ ಅಂಚ ಯಾನತ್ತೆ ಎನ್ನ ಪುದರ ಅಚ್ಚುತಿ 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 ಎನ್ನ ಅಮ್ಮೆ ಅಂಜಿ ಅಚ್ಚುತಿ ಓಡಿ ಬೋತಿ ಅಂದು ಅಚ್ಚುತಿ ಪುದರ ಅಂಜಿ ದೀತೆ ಅಮ್ಮೇರ್ನ ನಚ್ಚಿ ಆ ರಚ್ಚು ಒತ್ತಿ ಆರು ತೀರ್ಪೋಯ್ ಅಪ್ಪೆ ಅಂತೂ ಸುರುಟೆ ತೀರ್ಪೋತೀರು ಐದು ಬುಕ್ಕ ಒಂಟಿ ಜೀವನ ಅಂಚಂದ ನಂಗೆ ಮತ್ತೆ ಸಂಬಂಧದ ಮತ್ತೆ ಮಸ್ತ್ ಜನ ಒಳ್ಳೆಯರು ಆಕಳೊಟ್ಟಿಗೆ ಮತ್ತೆ ಜೀವನ ಪೋಂದುಂಡು ಪ್ರಾಯ ಆಂಡಿಯೇ ಸಾಧಾರಣ 34 ವರ್ಷ ಮುಟ್ಟಾಂಡು ಅಂದು ಮದಿಮೆ ಸಂಸಾರ ಸಂಸಾರ ಓಳಣ್ಣ ಮದಿಮೆ ಆವಡು ಮದಿಮೆ ಆವಡು ಅಂದ ಎನ್ನ ಮರ್ದು ಉಡುಪುನ ಬೇಲೆ ಮರ್ದು ಉಡುಪುನ ತೋಟ ಹೋಗು ಮತ್ತೆ ಮರ್ದು ಬಿಡ್ಪುನ ಅಂಚ ಹಂಗ ಮರ್ದು ಹಾ ಮರ್ದು ತಿರ್ತಿರ್ದೆ ಮರ್ದು ಉಡಿಯರ ಅಪ್ಪ ಇರ್ ತೋಟ ತಿನ್ನರು ಅಂಚ ಬಾತಿರ್ನೇನಾ ತಿರ್ತಿರ್ದೆ ಮರ್ದು ಉಡಿಯ ಎಲ್ಲೆಲ್ಲಿ ದೈಕಾಂಡ ಆಪುಣದು ಮಲ್ಲ ಮಲ್ಲ ಕಾಂಗ್ ಹೊಸ ವ್ಯವಸ್ಥೆ ಹೊಸ ವ್ಯವಸ್ಥೆ ಬರ್ತದ ಬೇರೆ ಹೊಸ ವ್ಯವಸ್ಥೆ ಏತು ಸುಲಭನ ಆತೆ ಮಾರಕಲ್ಲ ಆ ಅಂಚ ಬಜ್ಜೆ ದೆಪ್ಪುನೆ ತಾರೈ ದೆಪ್ಪುನೆ ಇಂಚಿತ್ತಿನ ಮಾತಾವು ಸಂಪಾದನೆ ಉಂಟು ಸಂಪಾದನೆ ಉಂಟು ಮಂಡದು ತಿಕ್ಕುನನ್ನ ಸಂಪಾದನೆ ಉಂಟು ಮಂಡದು ಪೊಣ್ಣು ತಿಕ್ಕುಂಡ ಇಜ್ಜಿ ಇತ್ತ ಪೊಣ್ಣು ಓಳುಂಡು ಪೊಣ್ಣುಜ್ಜಿ ಭಾರಿ ಏರು ಜೋಕುಲು ನಮ್ಮನ್ ಮಾತ ಒತ್ತನಡೆ ಅಡಿಗೆದಾಗ ಪೊಣ್ಣು ತಿಕ್ಕುಜಿ ಅಡಿಗೆದಾಗ ಪೊಣ್ಣು ತಿಕ್ಕುಜಿ ತೋಟದಾಗ ಪೊಣ್ಣು ತಿಕ್ಕುಜಿ ಆಟದಾಗ ಪೊಣ್ಣು ತಿಕ್ಕುಜಿ ಇಂಚಿತ್ತಿನ ಮಾತ ಅಂಚಂದ ಲೆಕ್ಕುಡ್ದೆಚ್ಚ ಸಂಪಾದನೆ ಪುಣ್ಯಾಕ್ಲಿಗೆ ಬಜ್ಜೆ ಪುಣ್ಯಾಕ ಮರದ ಉಡ್ಪುಣ್ಯಾಕ ಬೊಣ್ಣೆ ಕುಜಿ ಒಂಜಿ ಗಳಿಗೆ ಪುರ್ಸೊತ್ತಿದ್ದಿ ಐಕ್ಯತ ಐಕ್ಯತ ಕೆಲವು ಜನ ಆಟದಕ್ಲೆ ಪೊಣ್ಣು ತಿಕ್ಕುಜಿಂದ ಆಟದ ಒಟ್ಟುಕು ಬೇತೆ ಮಾತ ಇಲ್ಲಿ ನಕ್ಸೆ ಅಲ್ಪುಣೆ ವಯಸ್ಸೊಂದು ಇಲ್ಲಿ ಗಟ್ಟು ಐಟ ಐತಿನ ನೆಟ್ಟಲ್ಲ ಅವತ್ತ ಅಂಚ ಅಂಚ ಮತ ಎಂಕ್ಲೆಗೆ ಏರನ್ನ ಪೊಣ್ಣು ಓಲು ತಿಕ್ಕಂಡಲ್ಲ ಅವು ಪ್ರಪಂಚದ ನಿಯಮನೇ ಆತನ್ನ ಎಡ್ಡನ್ನಕ್ಲಿ ಓ ಆರು ತೂಯಿನ ಬುಡ್ಚಿ ಎಂಕ್ಲಿ ಬುಡ್ಚಿ ಏರು ಹನ್ನೆರಡು ತೂಯಿನ ಹನ್ನೆರಡು ತೂಯಿನ ಬುಡ್ಚಿ ಹೊಸತ್ತೇನ್ ಮಂಡಣ್ಣ ಅಕ್ಕಲ್ಡ ಯಾನ್ ದಾಯ ಆತು ಆತೊಂಜಿ ಉದಾಸಿನೋಡು ಪಂಡನೆ ಪಂಡು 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 ಪಂಡದು ಬೊಡಿಂಡು ಮುಕ್ಕುಲ್ಡ ಬೊಡಿಂಡು ಅಂದು ಆರ್ ಎಂಕಂದು ತೂದು ರಡ್ಡ ಆದಾಂಡರಿಗೆ ತೋರ್ತಿ ಎಂಕಂದು ತೂಯಿನೇನು ಎಡ್ಡೆಂತ ನಕಲು ಪುನು ಆ ಬೊಕ್ಕ ಬೊಕ್ಕ ನಂಕದ ಅಲ್ಪುನು ಇಂದು ಗಿಡಿಗೊಂಡು ಇಲ್ಲೇಕ ಅಂಚ ಯಾನ ಇದಕ್ಕೆ ಪನ್ಪುನೇನೆ ಉಂತದೆ ಪನ್ಪುನೇನೆ ಉಂತದೆ ಸಯ್ಯಾಡಿ ಆನಗ ಆಪುನು ಮಂಡದು ಯೋಗ ಬರುಡ ಯೋಗ ಬರುಡು ಯೋಗ ಇತ್ತನ ಮಾತ್ರ ಒಂಜಿ ಗುಯಲ್ ತೋಡಿಯರೆ ಒಂಜಿ ಪೆತ್ತ ಸಾಂಕ್ಯರೆ ಒಂಜಿ ಮದಿಮೆಯರೆ ಒಂಜಿ ಜೋಕ್ಲೆಗ್ ಅಮ್ಮೆಯರೆ ನೆಕ್ ಮಾತ ಯೋಗ ಬರುಡು ಬೊಕ್ಕ ಕುತ್ತ ಗಂಡೆಲ ಆಗ್ಯೋ ಕಾಸುಂಡು ಅಂಚೊಂಡು ಉದ್ದಾನ ಅಲ್ಪಿಯರ್ಲ ಒಂಜೆಡ್ದು ಬುಕ್ಕನೆ ಬರುಡು ಯೋಗ ಅಂದು ಮದಿಮೆ ಆಯಿ ಬುಕ್ಕನೆ ಅಮ್ಮೆ ಅಪ್ಪನೆ ಯೋಗ ಬರುಡು ಯೋಗ ಬರುಡು ಅಂದು ಅಂದು ಬೊಕ್ಕ ಸುರುಕೆ ಒಲ್ಲ ಮದಿಮೆ ಅವಡು ತುಂಬೆ ಒಲ್ಲ ಅಮ್ಮೆ ಆಂಡ ಕೃಷ್ಣ ಬುಟ್ಟನ ಜಾಗಡ್ಕೊಂಡು ಕುಲ್ಲ ಬೀರು ಕೈ ಕಾರ್ಗ ಸಾಂಕಾಲ ಆಡು ಆಯ್ತಾ ಅನ್ಕೊಂಡು ಅಂಚೆತ್ತಿನೆಟ್ಟು ಉಂಡು ಪ್ರಪಂಚ ಇಜ್ಜಿಂದಾಂಡ ಏರ್ನ ಕಂಟೆಲ್ಡ್ ಕರಿಯ ನಿತ್ತುದು ಒಕ್ಕ ಪಂಡಿನ ನಿಷ್ಠುರ ಸತ್ಯಗಳು ಕೆಲವುಲ್ಲ ಪನಿಯರಲ್ಲಿ ನಡು ಮಾರ್ಕೊಡು ಅಂಚ ಅಣ್ಣ. ಪೊಣ್ಣು ತೂಕ ಅನ್ಪಿದಾನೆ ಓಲ್ಲ ಸರಿಗಟ್ಟ ಪುಜೆ ದಾದಾಲ್ ಎಡ್ಡೆಡ್ತಿನಿ ಕಾಪು ಜನ ಎಡ್ಡೆಡ್ತಿನ ಪೊಣ್ಣುಲೇನ್ ತುಲೆ ನೀ ಹತ್ತಿಡು ಸಮೋಟು ಪಡಿಗೆ 35 40 ವರ್ಷ ಅನ್ಲ ಪೊದು ಬರ್ಪುಂಡ ಪೊದು ಬತ್ತನಲ್ಲ ಏರು ಕಿರ್ನಾಯನ ಕಲುವೇನ ಕುಡ್ಚಿಯಲೇನ ಏರೇರ್ನ ಮಂಡೆ ಹಾಕನಾಯನ ಏರೇರ್ನ ಇಲ್ಲು ಮುರ್ಕಾಯಿನಾಯನ ತಿಕ್ಕೊಂಡು ಅವೇ ಬೊಡ್ಚಂದ ಮಾತ ಮಲ್ತದು ಮಾತಾತ್ತು ಕೆಲವುದ ಕೆಲವುದ ಮಾತಾತ್ತು ಎಂಚೆಂಜಿನ ಮಲ್ತದು ಎಂಜಿ ಏರೇರ್ನ ಒಟ್ಟಿಗೆ ಬೋದು ಓಲೋಲು ತಿಕ್ಕದು ಬುರ್ನ ಎಡ್ಡೆ ಮದಿಮೇನ ಮನದ ಈ ಮಾಂಡಲೆ ತೋಪುನ ಕಂಡನೆಲ್ಲ ತಿಕ್ಕು ಯೋಗ ಇಪ್ಪಡಿ ಆರೇನ ಮಾಡುವರು ಆರಿಂದಲೇನಾಗುದು ಪೂರ್ವ ಜನ್ಮದ ಕರ್ಮ ವಿಧಿ ಬೆನ್ನ ಬಿಡದು ಅಂಚ ಅದನ್ನು ಮಂಡೆ ಚುಡಿ ಅಂಚ ಇತ್ತಾರೆ ಪೊದು ತೋಪನ ಉಂಡುಗೆ ಆ ಜನರ ಪಂಡು ದಾತಿಂಗೆ ಪಂಡು ನಾದು ಭಾವಚಿತ್ರ ಕೊರ್ತೆ ಭಾವಚಿತ್ರ ಕೊರ್ದು ಮುರಾಣಿ ಪೊದು ನಿಗಂಟ ಅಂಡು ಪೊಣ್ಣನ ಇಲ್ಲದಕ್ಲೆ ಪೋಯಂಕ್ಲ ತು ಪೊಣ್ಣು ತುಯರಂದು ಪೋದನಗ ಆ ಜನ ಪಣ್ಣೆ ಪೊಣ್ಣು ಪಣ್ಣೆ ಅಂಬಿ ಆಣೆ ಅತ್ತು ಸತ್ಯ ಯಾನ್ ಆನತ್ತು ನಂಚ ಇಂದು ಆನತ್ತು ಎಂದು ಚಿತ್ರೋಡ್ತನ ಆನತ್ತು ಎಂದು ಈ ಆನತ್ತೊಂದು ಬೇತೆ ಆನಲ್ಲಿ ತೊಂಬ ಇದ್ದಾರೆ ದಾಯಿ 15 ವರ್ಷಕ್ಕೆ ದುಂಬು ಕೊಡ್ತೀವಿ ಭಾವಚಿತ್ರ ಈ ಜನ ಐನು ಕೊನದು ತೋಜಾದಿನಿ ಎಲ್ಲ ಗುರ್ತದಿ ಕೊಡೆ ಇತ್ತೆ ಆಲಿ ವಚ್ಚಿದ್ದು ತುಲಿ ಮೊಕ್ಕ ಞಾಕ ಞಾಕ ಆತನು ಮುಸುಂಟು ಕಂಕಕ್ಕೆ ಬರ್ತ ಬರ್ತದ ಅವಸ್ಥೆ ಆತನ ತುಲಿ ಲಕ್ಕೆರೆ ಸೊಂಟ ನೋಡಿ ಕಂಗು ಬರ್ತದೆ ಅವು ತುಕ ಬರ್ಪೆ ದೇವೇರ್ ದೀಲ ಪಲ್ಲೆ ಪುತ್ತೂರ್ದ ಪೂವಕ ಮಿತ್ತೂರ್ದ ಮೀನಕ ಮುತ್ತೂರ್ದ ಮುತ್ತಕ ಚಿತ್ತೂರ್ದ ಚೆನ್ನಕ ಪೊದೊಂಜಿ ತೂಲಕತ್ತ ಎರಡೊಂದು ಪುದೊಂಜಿ ಪೊರ್ಲದತ್ತ ಪೊದೊಂಜಿ ತೂಲಕತ್ತ ಎರಡೊಂದು ಪುದೊಂಜಿ ಪೊಣ್ಣುಗತ್ತ ಪುತ್ತೂರ್ದ ಪೂವಕ ಮಿತ್ತೂರ್ದ ಮೀನಕ ಮುತ್ತೂರ್ದ ಮುತ್ತಕ್ಕ ಚಿತ್ತೂರ್ದ ಚಿನ್ನಕ್ಕ ಪುತ್ತೂರ್ದ ಪೂವಕ ಮಿತ್ತೂರ್ದ ಮೀನಕ ಮುತ್ತೂರ್ದ ಮುತ್ತಕ್ಕ ಚಿತ್ತೂರ್ದ ಚೆನ್ನಕ್ಕ ಪೊದೊಂಜಿ ಮೂಲೆಗತ್ತ ಎರಡೊಂದು ಪುದೊಂಜಿ ಮುಳ್ಳುಗತ್ತ ಪೊದೊಂಜಿ ನೂಲಗತ್ತ ಎರಡೊಂದು ಪುದೊಂಜಿ ಪೊಲ್ಲಡತ್ತ. ಅಧಿಕಮಾಯಿ ಆಸೆ ಪಟ್ರೆ ಪೊಂಬ್ಳೆಯು ಅಧಿಕಮಾಯಿ ಕೋವ ಪಟ್ರೆ ಆಂಬ್ಳೆಯು ನಲ್ಲ வாழ்ந்தது ಚರಿತ್ರೆ ಕೆಡೆಯಾದ ಕೇಂದ್ರ ಗುರುಕುಲ ಕಡಿಯೇರಿ ಎಂಜಿನ ಮಂಡ ಎಚ್ಚ ಆಸೆ ಮಲ್ಪುನ ಪೊಣ್ಣು ಲೆಕ್ಕೊರ್ದೆಚ್ಚ ಕೋಪ ಮಲ್ಪುನ ಆನು ಎಡ್ಡೆಡು ಜೀವನ ಮಲ್ತ ನಾವು ಚರಿತ್ರೆಡೆ ಇಜ್ಜಿ ಸರ್ ಈ ದೂರದ ಪಾತೆರ್ನ ಪಾತೆರ್ನ ತಮಿಳ್ ಭಾಷೆ ತಮಿಳ್ ಶಬ್ದ ದಿಕ್ಕುದಿಂದ ಮಂಡೆ ಈ ತಮಿಳ್ ವಾತಿ ಯಾನು ತಮಿಳ್ ಪಾತೆರ್ನ ಕಾರಣ ಉಂಡು ಕಾರಣ ಯಾನು 15 ವರ್ಷ ತಮಿಳ್ನಾಡು ಇತ್ತೆ ಸತ್ಯ ಬೊಕ ಪುದರ್ ಪುದರ್ ಸೋಂಪೆ ಸೋಂಪೆ ಎಂದು ಮಂಡ ಗೊತ್ತಾಂದು ಈ ಊರು ಮದ್ರಾಸಿ ಸೋಂಪೆ ಎಂದು ಮಂಡ ಗೊತ್ತಾಂದು ಮದರಾಸಿ ಸೋಂಪೆ ಮದರಾಸಿ ಮದರಾಸಿ ಬಂಡ ಯಾನು ಮದರಾಸ್ ಹಿಡಿತನೆ ಇದು ಅವು ತಮಿಳ್ನಾಡು ಅಲ್ಪ ಒಂಜಿ ಮಲ್ಲ ಪೇಂಟ್ ಅವು ಮದರಾಸು ಮಂಡ ಅಲ್ಪ ಪೂರ ಪೊದು ಮಲ್ತೊಂದಿತ್ತೆ ಬೇರೆ ಅಲ್ಪ ಪೂರ ಪೊದು ಮಲ್ತನಕುಲು ಐದು ಬೊಕ್ಕ ಏನನು ಲೆಪ್ಪುನ ತೋಜ್ಜಿನಿ ವಿಷಯ ಪಂಡ ಅವಳು ಪೂರ ಜನ ಮುಗಿಲ ಜನ ಮುಗ್ಗಿನತ್ ಮದ್ಮೇರ್ದು ದುಮ್ಮು ಮಾತ ಪಣ ಅಂತೇರಿ ಇರೆ ಕೊರ್ಕ ಆತ ಕೊರ್ಕ ಈತ ಕೊರ್ಕ ಪೊದು ಮಲ್ಪ್ಲೇನು ಪೊದು ಮಲ್ತದಾಯಿ ಬೊಕ್ಕ ಮದಿಮೆದಾನಿ ಪೋದು ಮದಿಮೆದ ಮಂಟಪಡು ತೂಪೇನೆ ಅವು ಪೂರ ಒಂಜೆ ಬನ್ನತ್ತಿ ಪಲಿಯೇರು ಮದಿಮಲಿಯೇರು ಒಂಜಿಲ ಗೊತ್ತಾಪುಜಿ ಪೂರ ನಮ್ಮೊಂಚೂರು ಬೊಲ್ದಿತ್ತನೆ ಆಡೆ ಬೇರೆ ಆಡೆ ಅಂಜ ಊರು ಬುಡಿಯೆ ಏಪ ಮಂಜಲು ಪೂಜಾರಿ ಇಂಕ ಅಪಗನೆ ಗೊತ್ತ ಅದಾನೆ ಜನ ಮಂಜೊಲತ್ತು ಮಂಜೊಲ ಬಂಡ ವೇಲ್ಮುರುಗನ ಪ್ರಸಾದ ಮಾಡತ್ತೆ ಅಂಜ ಇನ್ನು ಪಾಡ್ದನೆ ಈ ಪಾಡ್ದು ಅಂಜ ನಮ್ಮ ಏರೆ ಎಂಚಿನನೆ ಪನಡು ಓಡೆಗೆ ಪೋಡು ಎಂಚಿನನೆ ಬದುಕಡು ಅಣ್ಣ ಆನಿದ ದಿನೊಟ್ಟು ರಾಮಾಯಣ ಕಾಲಡು ರಾಮದೇವೇರನ ಸರಿ ಕೇಂದ್ರ ರಾಮದೇವರಡ ಲಕ್ಷ್ಮಣ ದೇವರೊಂಜಿ ಪಾತ್ರ ಪಂಡರಿಗೆ. ಓಹೋ. ಅಣ್ಣ ನೋಡಿದೆಯಾ? ಏನನ್ನು? ದುರುಳನಾದಂತ ಡ್ಯಾಸ ಕುಂಟನ ವಧೆಯಾಗಿದೆ. ಏನು? ಡ್ಯಾಸ ಕುಂಟ. ದಶಗಂಟ. ದಶಗಂಟನ ಕೊಲೆ ವಧೆಯಾಗಿದೆ. ಇಲ್ಲಿ ವಿಭೀಷಣ ಇದ್ದಾನೆ. ಆದರೂ ಆ ಜನ ಅಡೆ ಓದಿತ್ರ. ರಾವಣನ ಮೆಗ್ಗೆ ವಿಭೀಷಣಿ. ಅವೇ. ಆ ವಿಭೀಷಣೆ ಇದ್ದಾನೆ. ಆದರೂ ನೀನು ಹೇಳಿದರೆ ಅವ ಕೇಳದೆ ಬಿಡ. ಈ ರಾಜ್ಯವನ್ನು ಹೇಳಿದರೆ ಅವ ಕೇಳದೆ ಬಿಡ. ಆದ್ದರಿಂದ ನಾವು ಇಲ್ಲೇ ಇರೋಣ. ಕೇಳದೆ ಬಿಡ ಬಿಡ ಪಂಡೇರಿಗೆ. ಆತನಗ ರಾಮದೇವರು ಒಂಜಿ ವಾಕ್ಯ ಪಂಡೇರಿಗೆ. ಸಳ್ಳ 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 ಸಲ್ಲ ಸಲ್ಲ ತಮ್ಮ ಉಸ್ಮಣ. ಅಯ್ಯೋ ದೇವರೇ, ಈ ರಾಮಾಯಣ ಅನ್ಕೊಳ್ಳೋದು ಇಂಚಿನ ಮಲ್ತ ಮಾರೆ. ಲಕ್ಷ್ಮಣ ಲಕ್ಷ್ಮಣ ನಮಗೆ ಪರವೂರೇ ಆದರೂ ನೀನು ಹೇಳುವುದು ಕೇಳಲಿಲ್ಲವೇ? ಕೇಳಲಿಲ್ಲವೇ? ನಮಗೆ ಗುರುಗಳು ಹಿಂದೆ ಶಾಲೆಯಲ್ಲಿ ಹೇಳಿಕೊಟ್ಟ ಮಾತು ಕೇಳಲಿಲ್ಲವೇ? ಶಾಲೆಯ ಹಿಂದೆ, ಶಾಲೆ ಹಿಂದೆ ಅತ್ತಿ ಗುರುಕುಲ ಗುರುಮಠ ಕಲ್ಪನಾಗ ಗುರುಕುಲ ಪಣ್ಣ ಪಾತ್ರ ಕೇಳಲಿಲ್ಲವೇ? ಜನನಿ ಜನ್ಮಭೂಮಿ ಸ್ವರ್ಗದಾಪಿ ಗಸಿಗಸಿ. ಜನನಿ ಜನ್ಮಭೂಮಿ ಸ್ವರ್ಗಾದಪಿ ಗರಿಯೇಸಿ ಗರಿಯೇಸಿ ಪಂಡಿ ಪಂಡರಿಗೆ. ಆದ್ದರಿಂದ ನಮಗೆ ಅಯೋಧ್ಯೆಯಲ್ಲಿ ಬಡಪತ್ತೆ ಇರಲಿ, ತಿನ್ನುವುದಕ್ಕೆ ಗಂಜಿಲ್ಲದೆ ನಿಂಗಲೇ ನುಂಗಲಿ, ನಮಗೆ ಅದೇ ಸಾಕು. ಅವೇ ಅಪ್ಪೆ ಭೂಮಿ ಪುಟ್ಟಿ ಮಣ್ಣು ಅವು ಪರಮ ಸುಖ. ರಾಮದೇವರು ಪಂಡೇರು ಯಾನು ಒವ್ವ ಒಂಜಿ ರಾಜ್ಯೋಗ ಬೋಪುನಿ, ಅವಳು ಬೆನ್ಪುನಿ, ಎನ್ನ ಇಲ್ಲ ಮೂಲು, ಎನ್ನ ಅಪ್ಪೆಮ್ಮೆ ಮೂಲು, ಎನ್ನ ಬೊಡೆದಿ ಜೋಕುಲು ಮೂಲು. ಬುಡೆದಿ ಅಪಗಜ್ಜಾಂಡು ಯಾನ್ಲ ಪಿದ ಇವರು ಪೋನಗನೆ ನಿಗಂಟು ಮಲ್ತದೆ ಬತ್ತದೆ ಮದ್ಮೆ ಆಪುಣ ದಾಯಪಣ್ಣ ಒಂಜಿ ಮಾರಿಲೆಲ್ಲ ನಂಬುದು ಪ್ರಯೋಜನ ಇಜ್ಜಿ. ಊರ ಏತ ಹೊರತು ಎನ್ನ ಇಲ್ಲದ ಮಾಡಿದ ಓಡುಲಕ್ಕ ಬಂದ ಮನೆಯಾರ ಕಲ್ವೇರತ್ ಪೂರ ಕೆಲವುಲ್ಲ ಓಂಗೆಲ ನಾಕುಲು ಆಂಡೆ ಅಂಚ ಅದು ಯಾನ ಊರು ಬುಡ್ದು ಪೋಪುಣ ಬೊಡ್ಚಿ ನನ್ನ ಊರು ಇಪ್ಪುಗ ಬಂದದು ಊರುಡು ತುಳುನಾಡಿಗೆ ಬತ್ತದು ಬತ್ತದ ಮೂಲು ಬೇಲವೇ ದುಂಬುದವೆ ಅವೇ ದಲ್ಲಾಲಿ ಪೋದು ತೂಪುಣ ಅತ್ತಿಯೇ ಪೊದು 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 ಮನ್ಪುಣ ಪೊದು ಮನ್ಪುಣ ಅಂದ್ ಬಂಡ ಎಂಕಲ್ನ ಊರು ಇತ್ತ ಒಂಜಿ ಉಂದುವೆ ಪದಾನೇ ಪೊದು ಪೊದು ಮಲ್ತು ಪೊದುನು ಎಂಚಿನ ಪೊದು ಮಲ್ತು ಕೊರ್ಪುಣ ಮಲ್ತು ಕೊರ್ಯರೆ ಎಂಜ ಮಣ್ಣದ ಚೆನ್ನಪಟ್ಟಣದ ಗೊಂಬೆನ ಎನ್ನ ಮಲ್ತು ಕೊರಿಯರ ಮಲ್ತು ಕೊರ್ಪುಣ ಅತ್ತು ಒಂಜಿ ಮದಿಮೆ ಅವನ್ನ ಪೊಣ್ಣು ಇಂಚಿತ್ತಿನ ಆಣಗ್ ಒಂಜಿ ಇಂಚಿತ್ತಿನ ಆಣಗ್ ಇಂಚಿತ್ತಿನ ಪೊಣ್ಣು ಆ ಇಂಚಿತ್ತಿನ ಪೊಣ್ಣು ಅಕಲ್ನ ರಡ್ಡು ಜನತ ಜಾತಕ ಹೊಂದಾಣಿಕೆ ಆಪುಂಡ ಇಂಚಿಂಚಿನ ಮಲ್ತದು ಅಕಲೇನು ಒಂಜಿ ಕಂಕಣೆ ಬೂರ್ನ ಏ ಕಂಕಣ ಬಲತ್ತ ಕೂಡುದು ಬರ್ಪುಂಡ ಅಕಲ ಅಕಲೇನು ಒಂಜಿ ಜಠ ಮಲ್ತದು ಅವು ಒಂಜಿ ಪುಣ್ಯದ ಬೇಲೆ ಅಂಚಿತ್ತಿನ ಪುಣ್ಯ ಕಾರ್ಯ ಕಾರ್ಯಡು ಭಾಗ್ಯಾಪಣ ಅಂಚಿತ್ತಿನ ಒಂಜಿ ಪ್ರಧಾನ ಹೋತ್ರನ ಜಾಗಿಡಿ ಅನುಲ್ಲೆ ಆಡತಿ ಹೋತ್ರು ಕೆಲವೆಡ್ಡೆ ಆತೇರಿಗೆ ಕೆಲವೆರೆಡ್ಡೆ ಆತೇರಿ ಒಂಚಿ ಪೋತೆರ್ದಿಜ್ಜಿ ಒಂಚಿ ಪೋತೇರು ಅವು ಅಲ್ಪರ್ಲ ದಯಬಂಡ ಅಕಲ್ನ ಜಾತಕದ ಮಿತ್ತ ನಿಗಂಟ ಅದಿಪುಂಡು ಆಂಡ ಇತ್ತೆ ನಮ್ಮ ಊರುಡು ಒಂಜಿ ಭಯಂಕರ ಮೂಲೊಂಜಿ ಇತ್ತೆ ಪದನೆ ಮಲ್ತೇರು. ಪುತ್ತೂರ್ದ ಚಿಕ್ಕಮ್ಮ ನಂತೂರ್ದ ದೊಡ್ಡಮ್ಮ ಕೋಲ್ಲೂರ್ದ ಮಾಮಿಯೇ ಕಣ್ಣೂರ್ದ ಮೈದಿದಿ ಮದಿಮೆಂಜಿ ಆಂಡ್ ಸೋಂಪಣ ಪೊದು ಒಂಜಿ ಆಂಡ್ ಆತ ಎನ್ನ ಯಾನ ಒಂಜಿ ಪೊದು ಪೊದು ಬಂಡ ಎಂಚ ಗೊತ್ತುಂಡಿ ಒಟ್ರಾಸು ಪೊದು ಅತ್ತು ಪುದ ಪುದತ್ತಲೆ ಕಂತನ ಪೊದು ಎಂಚ ರಾವೊಂದು ಬೋವ ಓ ಓಡೆಗ್ ರಾಪುಂಜಿ ಕಾರ್ ಕಟ್ಟದಂಡು ಆತು ಸಲ ಬಿಟ್ಟು ರಾಪುಜಿ ಅಂಚ ಪೊದು ಪುರ ಆಂಡ್ ಒರು ಒರತ್ತ ಪುರ ಆಂಡ್ ನನೈತೆ ಆಟಿ ಅತ್ತೆ ಭಾವಚಿತ್ರ ಅಂಚ ಕೈಟ್ ವಾತನ್ ತಿರ್ಗುಜಿ ಈರೇಗ ದಾಯ ಮಾರೆ ಮುರ ನೀ ಈರ್ನ ಬುಡೆದ್ದಿ ಬೆದ್ದಿಯರನ್ ಮಂಡರಿ ಇತ್ತ ಈರು ಪೊದುತ್ತ ಪಡ ಈರೇದೆ ಏರೆಗ ಅಂದಲ ಆಪುಣಂದಾಂಡ ಆನು ಏನಡ ಪನಡ ಸೋಂಪಡ ಉಂಡು ಪಲ್ಲೆ ಯಾವು ಅವೇ ಈರ್ ಬೊಕ್ಕ ಪೊಕ್ಕಾಡಿ ಜನ ಇಂಕ ಇತ್ತೆತ್ತ ಭಾವಚಿತ್ರ ಕೊರ್ರಲ ಪೋಡಿಗೆ ಆಪುಣ ಮಾರೆ ಐಕಿ ಏರೇರಿನ ಮುಗ್ಗ ಪುರ ನೆಕ್ ಪೊಣ್ಣು ಒಂಜಿ ಇತ್ತಂಡು ತಮಿಳ್ನಾಡ್ದ ವಾವ ಊರ್ದಾನೆ ಆವಡ ಇರೇಗ ಪೊಣ್ಣೆ ಆವಡ ಪೊಣ್ಣೆ ತೋಕ ಈರ್ನ ಒಂಜಿ ಆಯ ಆಕೃತಿಗೆ ಬಂಜಿಲ ಈತೆ ಮಲ್ಲ ಬೋಡ ಬೊಕ್ಕ ಮಲ್ಲ ಮದಿಮೆ ಏರಿಗೆ ಆರು ಗುರುಕುಳು ಆರೇಗ ಪೊದು ಮಲ್ಪರೆಜ್ಜಿ ಆರು ಒಂಜಿ ಗುರುಪೀಠನಿ ಏರ್ದ ಆತುಂಡು ಅಂಚಾದ ಅರೆಗ್ ನನ್ನ ಪೊದು ಇಜ್ಜಿ ಆರು ಸರ್ವ ಸಂಘ ಪರಿತ್ಯಾಗಿ ನಾ ಪೊದು ನಾ ಪೊದು ನಾ ಪೊದು ಅನತಿ ಅಂಚ ಯಾನಚೂರು ಪೇಂಟದಂಚಿ ಬಿದಾಡ್ಮಿ ಏರೆಗಳ ಪೊಣ್ಣು ಮಿನಿ ಆವೊಡು ನಮಡ ಒಂಜಿ ತೆರಿಪಾಲೆ ಬೊಕ್ಕ ತಿಕ್ಕಿನೆಟ್ಟಿ ಇರೆಗಳ ಒಂಚೂರು ಕೊರ್ಕ ಅಂಚಲುಂಡ ಅಂಚ ಉಂಡು ಬೊಕ್ಕ ಎಂಕ್ಲ ಬದುಕುನ್ನೆ ಇಟ್ಟೆ ಅದು ಮಾತ್ರ ಎಟ್ಲ ಕೊಡ್ಪಿಜ ಉಂದು ತಿಕ್ಕಡ ಕೊಡ್ಪಿಜರ ಪೋ ತಿಕ್ಕಂಡ ಪೊಣ್ಣು ಸರಿಯಾಗಿ ಪೊಣ್ಣು ಸರಿಯಾಗಿ ಕೊರ್ರ ಮರಲ ಎಂಕ್ ಕೊರ್ಪುಣ್ಣೆ ಸರಿ ಅನ್ನ ಮಾತ್ರ ಆಂಡೆ ಬೊಕ್ಕ ಈರ್ನ ಕುಟುಂಬದ ಏರೆಗಳ ಪೊಣ್ಣು ಆವಡು ಅನ್ನ ಪಲ್ಲೆ ಎಡ್ಡೆ ಪೊಣ್ಣುಂಡು ಬೊಕ್ಕ ಒಂಚೂರು ಬಣ್ಣ ಕಪ್ಪ ಎಂಕ್ಲೆಗ್ ಅಂಚಿದ ಬೊರ್ಚಿ ಈ ದುಂಬು ಬೋದಿತ್ತದ ಬೇಲೆ ಅಂಚಿದ ಬೊರ್ಚಿ ತಮಿಳ್ನಾಡ್ದ ಅವು ಅವು ಬೊರ್ಚಿ ನನ್ನ ಬೊರ್ಚಿ ಆಂಧ್ರದ ಉಂಡು ಓಡ್ಚಿ ಮಾರೆ ಊರ್ದ ಊರ್ದ ಓಡುನ ಅನ್ನ ಬನ್ನಿ ಇಂಕೆಂಚಿನ ಅವಳು ಬೋದು ಬಣ್ಣೊಕ್ಕೆರಡು ಪುತ್ತೂರ್ದ ಪೂವಕ್ಕ ಮಿತ್ತೂರ್ದ ಮೀನಕ್ಕ ಮುತ್ತೂರ್ದ ಮುತ್ತಕ್ಕ ಚಿತ್ತೂರ್ದ ಚಿನ್ನಕ್ಕ ಪೊದುವೊಂಜಿ ತುಳಸಕ್ಕ. ಎಂಚಿನ ಮರ್ಲ ನಿಕ್ ಈ ಒರಿಯ ಪೋಡಿನತ್ತ ಮಾರ ಇತ್ತನಕ್ಲನ್ ಪೂರ ಪೋಡಿ ಪಾಡಿ ಎನ್ನ ಪೆರ್ಜುವ ಪಾರ್ಡು ಬಾರಿರೆ ಬೇರೆ ಪೆರ್ಜುವ ಪಾರ್ಲು ಪೆರ್ಜಿವ ಅಂದೆ ದಾನೆ ಅಪ್ಪ ಇರೆಂತುದು ಏನ ಏನಂತೂದು ಇರೆಂತೂದು ಬಂದ್ರೆ ಏನೇನ ಗೊಂಗೆನ ಅಂಚ ಮೋನೆ ತೋಜಿ ನಿಜ್ಜಿ ಮೋನೆ ತೋಜಿ ಬೊಕ? ಬುಲ್ಪುಜ್ಜಂಡ ತೇಳ್ಪಾಡ್ದು ಅಂಚದು ಮೋನೆ ಉಂಡು ಅವು ಎಬ್ಬು ಆಯ್ ಇಂಚ ಬಣ್ಣೆ ಕಪ್ಪು ಸುತ್ತು ಬಳಸ ಆ ಬಣ್ಣೊಗು ಮಕ್ಕರ್ ಮಲ್ಪರವಲ್ಲಿ ಗೊತ್ತಾನತ ಬೇರೆಲ್ಲ ಬಣ್ಣೊಗು ಮಕ್ಕರ್ ಮಲ್ಪಣಕುಲು ಒಂಜಿ ತೆರಿಯೋಡು ಕತ್ ಒಂಜಿ ಕಸ್ತೂರಿ ಪನ್ಪುಣಂಚಿತ್ತ ಮುರ್ಗ ತೂತಾಣ ಇಜ್ಜಿ ಅವು ಎಂಚೆ ಇಪ್ಪುಣ ಗೊತ್ತುಂಡ ಕತ್ತೆರಿದೆಲ್ಲ ಕಪ್ಪುಂಡ ಕತ್ತರಿ ಅತ್ಯ ಕಸ್ತೂರಿ ಕತ್ತರಿ ಹಾ ಅವು ಕಪ್ಪು ಬಣ್ಣ ಕಪ್ಪ ಹಾ. ಇಜ್ಜಿ ಕಸ್ತೂರಿ ಬೊಲ್ದು ಕಸ್ತೂರಿ ಬಣ್ಣ ಅವು ಆಯ್ತ ಕುಜಲ್ ಮಾತ್ರ ಬೊಲ್ದು ಅತ್ತತ್ತ ಕಸ್ತೂರಿ ಬೊಲ್ದು ವಾ ಕಸ್ತೂರಿ ಮಾರೆ ಅಂಕಲ್ ನಾಲ್ಪ ಒಳ್ಳೆ ಅಲ್ಪ ಆ ಸುತ್ತಿಯ ಕೊರ್ಲೆ ಮೇನ ನೆತ್ತಿಗೆ ಒಂಜೇ ಬೆಟ್ಟ ದೀಪ ನಿನ್ನ ಇಲ್ಲದ ಬರಿತ ಕಸ್ತೂರಿನ ವಿಷಯ ಪಾತ್ರ ಕಸ್ತೂರಿ ಪನ್ಪುಣ ಒಂಜಿ ಮುರ್ಗ ಉಂಡು ಮುರ್ಗ. ಅವು ತೂವರ ಕಪ್ಪು ಆಯ್ತ ಉಳಾಯಿ ಪೋಲ್ದಲ್ಪ ಒಂಜಿ ಪರಿಮಳದ ಉಂಡು ತೂಲೆಗೆ ತೂಲೆಗೆ ಉಂಡ ಟೂವೆಲು ಪೂವಲ್ದಲ್ಪ ಟೂವೆಲ್ ಟೂವೆಲ್ ಹತ್ತು ಮಾರೆ ಪೂಲ್ ಪೂಲ್ ತುವೋಳು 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 ಟೂಲ ಹಾ ಟೂವೆಲ್ ಬೊಕ್ಕ ಬಾಕಿ ಇಡುವಲೋ ಪೂಳು ಪೂಳು ಪೂಲು ಹಾ ಪೊಕ್ಕಳು ಅಮ್ಮ ದೇವರೇ ಪೊಕ್ಕುಳು ನಾಭಿ ನಾ ಪೊಕ್ಕುಳು ಅಂಡ ಅವು ಎಣ್ಣೆ ರಟ್ಟುಡು ಬೆಚ್ಚ ಪೊಕ್ಕುಳು ಅದೇ ಅಂಡ ಎಂಕೊಂಜಿ ಸಮಾಧಾನ ಆಯ್ನ ಗೊತ್ತದೆ ಎನ್ನಲೆಕ್ಕ ಆಯಲ ಮಳಮಲ್ಲ ಶಬ್ದಡೆ ವಾಕ್ಯ ನಾಭಿ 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 ಕಮಲ ಕಮಲ ಆ ನಾಬಿಡು ಒಂಜಿ ಪರಿಮಳದ ಒಂಜಿ ವಸ್ತು ಇಪ್ಪುಂಡು ದ್ರವ್ಯ ಐನ ಪೂಜಿಂದ ಡ್ರೈವ್ ದ್ರೈವ ದ್ರವ್ಯ ಡ್ರೈವ್ ಡ್ರೈವ್ ಪರಿಮಳದ ದ್ರವ್ಯ ಡ್ರೈವ್ ಏ ಡ್ರೈ ಅತ್ತ ಮಾರೆ ಎಂಕ್ಲ ಮದತ್ತು ಬೋನು ಮಾರೇರೆ ಸಾವ್ಯನ ಒಂಜಿ ಪರಿಮಳದ ನೀರು ಇಪ್ಪುಂಡು ಐಕ ಕೋಟಿಗಟ್ಟಲೆ ಬೆಲೆ ಉಂಡು ಅಂದ ಅಂಚಾದ ಬಣ್ಣದ ಮಿತ್ತನ ಮನಿ ಗಂಟು ಮಲ್ಪುಣ ಪನ್ನೀರ್ ಹಾ ಪನ್ನೀರ್ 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 ದಲೆ ಕಣೆ ಗೊತ್ತಾಣತ ಅಂಚಾದ ಬಣ್ಣ ತೋದೋರಿಯ ನಾಲೆಪ್ಪರ ಬಲ್ಲಿ ಹಾ ಆ, ಗೊತ್ತ- ಬೊಗ್ಗಿ ಕಪ್ಪಾದರೇನು ಕಿನ್ನಿ ಕಪ್ಪೆ ಬೊಗ್ಗಿ ಕಪ್ಪಾದರೇನು ಕಿನ್ನಿ ಕಪ್ಪೆ ದುಂಬು ಅಡೆ ಬೋತನ ಅತ್ತು ರಾಗ್ ಬೋಡ ಇಲೆಕ್ಕ ಪೂರ ಸಾಹಿತ್ಯಲೆ ನಾಯನೆ ತಯಾರು ಮಲ್ಪ ಪೆತ್ತ ಕಪ್ಪಾದರೇನು ಪೇರು ಕಪ್ಪೆ ಹಾಳು ಕಪ್ಪಾದರೇನು ಹಕಳು ಕಪ್ಪೆ ಆ, ಹಕಳು ಕಪ್ಪಾದರೇನು ಹಾಲು ಕಪ್ಪಿ ಅಂತ. ಆಕಳು. ಆಕಳು ಅವೇ ಬೊಗ್ಗಿ ಕಪ್ಪಾದರೇನು ಕಿನ್ನಿ ಬೊಗ್ಗಿ ಕಪ್ಪಾದರೆ ಇಜ್ಜ ಇಟ್ಟು ಈ ನಿನ್ನಾತಿಗೆ ಪೂರ ಈ ಮಲ್ಲ ಒಂದು ತುಳುತ್ತ ಸಾಯಿ ತಿಂಬಿ ಒಂದು ಬೊಗ್ರೆ ಬೊಲ್ದಿತ್ತಂಡೆ ಅವು ಕಿನ್ನಿ ಬೊಲ್ದಪ್ಪ ಎಂಕ್ ದಾನೆ ಗೊತ್ತೇ ಎಲ್ಲ ನಾಯ್ದ ಕುಟುಂಬನ ಅಂಚತ್ತು ಇರ್ ಕಪ್ಪುಲ್ಲಾರತೆ ಹ? ಅಷ್ಟು ಮಾರೆ ಬೊಗ್ರೆ ಬೊಲ್ದಿತ್ತಂಡ ಯಾಣ ಕಪ್ಪಿತ್ತಂಡ ದಾದ ಮಾರೆ ಐಕ ಐಕ ಸಂಬಂಧ ಒಂಜೇ ಪೆಟ್ಟ ದೀವೆ ಗೊತ್ತುಂಡ ಎನ್ನಡ ಮರ್ಲು ಕೆಟ್ಟೊಡ್ಚಿ ಯಾನು ಮರ್ಲೇರ್ಲೆಕ್ಕ ಮಲ್ಪುಣ ಮಾತ್ರ ದಾನೆ ಬೇಜಾರ್ ದಾನೆ ದಾಲಜಿ ನೆರ್ಪರತೆ ರೇಂತಿ ಆ? ಯಾನೊಂಜಿ ಅಂದಾಜ್ ನೆನ್ಪಂಡಲ್ಲ ಈ ನಮ್ಮನೆ ನೆರ್ಪುಂಡೆ ಅಂದಾಜ್ ನೆಂಚಿನೆ ಅಂದಾಜ್ ನೆಂಚಿನೆ ಏನಂತ ನಾನು ನಾಯ್ದ ಲೆಕ್ಕ ತೋಜ್ವನೆ ಯಾವ ತಪ್ಪನ್ ಪಿರ ಇಟ್ಟೆ ಹಾ ಹೇರಿ I ಎನ್ನು ಗೊತ್ತು ಜಾ ಮುರಣಿ ಭಾವಚಿತ್ರ ಕೊರ್ದಿತ್ತೆ ಇರ್ಡ ಅಚ್ಯುತೆ ನಿನ್ನ ಪುದರೆಂಜಿನ ಮಾರೆ ಅಚ್ಯುತಂ ಕೇಶವಂ ರಾಮನಾರಾಯಣಂ ಚೆಕ್. ಈ ಪದ ಭ್ರಮಣ ನೋಡ್ಚಿ ಅಚ್ಯುತೆ ಅಚ್ಯುತ ನಿನ್ನ ಪುದರೆಂಕ ಬಾರಿ ಖುಷಿ ಆನ್ ಹ್ಮ್. ದಾಯ ಗೊತ್ತುಂಡ? ಗೊತ್ತುಜ್ಜಿ. ಅವು ವಿಷ್ಣುನ ಪುದರ್. ವಿಷ್ಣುಗ ಆ ಪುದರ್ ದಾಯ ಬತ್ತನ ಗೊತ್ತುಂಡ? ಗೊತ್ತುಜ್ಜಿ. ಪತ್ತಿನಂಚಿತ್ರ ಯಾವುದೇ ಕೆಲಸವನ್ನಾದರೂ ಚ್ಯುತಿ ಇಲ್ಲದೆ ಮಾಡುವವನಾದ ಕಾರಣ ಅವನಿಗೆ ಅಚ್ಯುತ. ಶ್ರುತಿ ಬುಡ್ನ ಶ್ರುತಿ ಅತ್ಯ ಶ್ರುತಿ ಚ್ಯುತಿ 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 ಬಂಡ ಕೊರತೆ ಇದ್ದಲ್ಲ ಮಲ್ಪುಣೆಡ್ದ ಅವರ ಅಚ್ಯುತಿ. ಅಚ್ಯುತ ಆಯಲ್ಲ ಅಂಚಡೇತಿ. ಅಬ್ಬ ಕಂಗಕ್ಕೆ ಬಂಡ ಒಂಜಿ ಉರುವೆಲ್ನ ಬುಡೆ ಮಾತ ತಾಳ್ತದೆ ಜಪ್ಪುನೆ. ಅಯ್ಯೋ, ಅವು ನಿನ್ನ ಬಂಜಿದ ಪಡಿಕ್ಕ ಮಾರ ಬೇಲೆನ ಆತ್ ಅಚ್ಚುಕಟ್ಟಾದು. ಅಚ್ಚುಕಟ್ಟ. ಇದ್ದೆ ಮಲ್ಪು. ಮಲ್ಪೊಡು ದಯ ಪಂಡ ನಮ್ಮ ಬೇಲೆ ಪಂಡೊಂಡತ ನಮ್ಮ ನುಪ್ಪುದ ಕರ ಅಂದು. ಐಟೊಂಚೂರ್ಲ ನಮ್ಮ ದೋಸ ಉದಾಸೀನ ಪುರ ಮಲ್ಪರ ಬಲ್ಲಿ ಗೊತ್ತಾಡತ. ನುಪ್ಪುದ ಟೋಡಿ ದೋಸೆ ಅನ್ಮನೆ ಕಾವಲ್ ಅಲ್ಪಡತ್ತೆ. ದೋಸೆ ಎತ್ತ ಮಾರೆ, ದೋಷ. ದೋಷ. ಆ ದೋಷ ವಾ. ದೋಷ. ಆ, ದೋಸೆ ಎತ್ತು ದೋಷ. ದೋಷ. ದಾದ ಮಾರೆ. ದಲಜ್ಜಿ ಇರ್ಲ. ನಿಕ್ ಪೊದು ತೂವರ ಪಂತ ಮಾರೆ, ಸೊರಲ ಪಗಾರ ಉಂಡು. ಇಜ್ಜಿ ಇಜ್ಜಿ, ಒಂಜಿ ಆ ಒಂಜಿ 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 ಪೊದ್ದಿತ್ತು ನಮ್ಮ ಪೊದು ಇಪ್ಪರ ಮಲ್ಪರ್ಗೆತೆ ಪೊದು ಮಲ್ಪರ್ಗೇರು. ಪೋದ್ ಪೋದತ್ಯ. ಅವೆ ಪೊದು. ಆತ ಒಯ್ಪೊಡ್ಚಿ. ಮಸ್ತ್. ಪೊದು. ಮಲ್ಪರ್ಗೇರು. ಪೊದು ಮಸ್ತ್ ಪೊದು ಮಲ್ಪುವರಿಗೆ. ಮಲ್ಪುವರಿಗೆ, ಮಲ್ಪುವರಿಗೆ. ಪೊದುಂಡು ಪೊದುಂಡು. ನಿನ್ನ ರಾಶಿ ಒಬ್ಬ ಎನ್ನ ರಾಶಿ ಗೊತ್ತುಜಿ ಮೇರೆ. ಒಂಜಿ ನಾಲ್ ವರ್ಷ ದುಂಬು ಪೊಯ್ಯದ ರಾಶಿ ಇತ್ತು ನರ, ಬೊಕ ಸರಿ ಅಂಡಿತ್ತು. ಸರಿ ಅಂಡತ್ತ. ಪೊಯ್ಯದ ಮರಳು ಉಂಡು. ಪೊಯ್ಯದ ಮರಳು. ಬಜ್ಜೆದ ರಾಶಿ. ಪೊಯ್ಯದ ಮರಳು ಅಪಗ ಬುಡ್ಜಿಲ್ಲ, ಇತ್ತದ ಕೆಲವು ದಿನೊಟ್ಟು ಬುಡು ಆಯನ ಮರಳು ಮಲ್ಲೆಜೆ. ಅಪಂಡ ರಾಶಿ ಬೊಡ್ಚಿ ಬುಡ್ಕ. ಬೊಡ್ಚಿ. ನಿನ್ನ ಬರಿ? ಎನ್ನ ಬರಿ ತೋಡ್ದ ಬರಿ, ಸುದೆ ಬರಿ. ಏ. ಅವು ಪರಂಬೋಕು ಬೇರೆ ರಡ್ಡು ಮರ ಆಡ್ತಿದ್ದೆ, ಮುರಣ್ಣು ಮೂಜಿ ನುಲ್ಲ ಇಲ್ಲದಿತ್ತೇನೆ ಪರಂಬೋಕುದ ಮರ ಆಡ್ತೇನೆ. ಅಯ್ಯೋ ದೇವರ, ಅವು ಹತ್ತು ಮಾರ್ಯ ಬರಿ. ಬೊಕ್ಕ? ಒಂಜಿ ಪ್ರತಿ ಬರಿ ಆಗ್ಲ ಜಾತಿ ಒಂಜಿ ಬರಿ ಇಪ್ಪುಂಡು. ಅವು ಅವು ಬರಿ. ಜರಿ ಎಂಕ್ಲೆ ಬರಿ ಇಜ್ಜಿ, ಎಂಕ್ಲೆನ ನಡುವೆ ಜಾತಿ. ಛೆ, ನಿನ್ನ ಅಮ್ಮೇರೆ ಹೋತ್ರ ಬರಿ. ಗೋತ್ರ ಪ್ರವರ. ಅವು ಜಾತಕಡುಂಡತೆ, ಜಾತಕಡುಂಡ. ಜಾತಕಡುಂಡು. ನಿನ್ನ ಬರಿ ಗೊತ್ತುಂಡ? ಬರಿ ಗೊತ್ತುಂಡು, ಜಾತ ಜಾತಕಡುಂಡು ಗೊತ್ತು ಜೋ. ಗೋವುಂದು ಗೊತ್ತಿಜಿ, ನಿನ್ನ ಜಾತಕ ಉಂಡ್ಯಾ? ಕೊರ್ತತೆ. ಹಾ, ಮುರಣಿ ಕೊರ್ತಾನ, ಸರಿ. ಎರಗಳ ಮಾರ್ಜಾರತ್ತ ಮರೆ ಒಲ್ಲ. ಮಾರ್ದೀಜಿ ಮಾರ್ಯರ ಎಂಜಿನ ಮಲ್ಲ ಕೋಟಿ ದೈಸ ಅತ್ತ ಮಾರ್ಯರ. ಬೊಕ? ಗುವೆಲ್ ಮಲ್ತೊಂದುಲ್ಲೆ ನಷ್ಟೊಡುಲ್ಲೆ ಮುರಣಿ ನನ್ನ ಅಡವು ಇತ್ತು ಜರತೆ ಎನ್ನ ಬುಡಾರು ಕೊಂಡು ಸ್ವಲ್ಪ. ನಿನ್ನ ಜಾತಕದಿನ. ನಿನ್ನ ಜಾತಕ ಅನ್ಕೊಳೋದು ಅದಾವು ದೀದಿ ಆನು ಗುವೆಲ್ ಮಲ್ಪೊಡತ ಮರ್ಲ. ವ್ಯವಸಾಯ ನಿನ್ನ ಜಾತಕ. ವ್ಯವಸಾಯ ಸಹಕಾರಿ ಸಂಘ. ಅವಲ ನಿನ್ನ ಜಾತಕನ ಕೊನದ ತೊಜಿಪಾಯಿ ಗುಡ್ಲೆ ಬಂತೆ ನೆಟ್ಟಿ 80 ಲಕ್ಷ ಸಾಲ ಉಂಡು ನೆರ್ದು ದುಂಬೆ ಒಕ್ಕಡೆ ದಾದಲ್ಲ ಪಾತೇರ್ ಪವರ್ಚೇನಡ ಮರ್ಲ. ಹಾ ಮಲ್ಲೆಜ್ಜಿ, ನಿನ್ನ ಆ ಜಾತಕ ಉಂಡು. ಜಾತಕ ಬರಿ ಇತ್ತಿ ಆಂಡ್. ಪೊಣ್ಣು ಇಪ್ಪರಂಡು. ಇಬ್ಬರುಂಡ ಅಪ್ಪ ಜನ ಉಲ್ಲೇರ? ಪೊಣ್ಣು ಇಪ್ಪರೆ ಉಂಡು ಒಂದು. ಇಪ್ಪರುಂಡು, ಇಪ್ಪರುಂಡು ಆಪೆದವರಿಟ್ಟು ಉಂಡು. ಇಪ್ಪರುಂಡು, ಅಪ್ಪರೆ ಇಲ್ಲ, ಇಪ್ಪರುಂಡು. ಪೊಣ್ಣು ಉಪ್ಪ್ಯರೆ ಉಂಡು. ಉಬ್ಬಿಯರುಂಡ ಅಪ್ಪ ಬಚ್ಚಿಲೇನು ಪಾಲ. ಆ ಕ್ಯಾಂಕರ್ತ ಉಬ್ಬಿಯತ್ತೆ ನಿನ್ನ ಮೋನೆಗೆ ಉಬ್ಬಿಯರೆ ಉಂಡು ಅತ್ತು. ಪೊಣ್ಣುಂಡು. ಪೊಣ್ಣುಂಡು. ಹಾ ಹಾ ಉಂಡು. ಪೊಣ್ಣು ಉಂಡು ಅಲ್ಲ ಇಲ್ಲಲ್ಲ ಇಲ್ಲಲು ಆಂಡ ಪೊಣ್ಣು ನಿಕ್ಕಾವ. ತಾನೇ ಅಂದೆ. ನಿಕ್ಕಾವ ಅಂದ ತೂವಡುಂದಂಡ ಭಾವಚಿತ್ರ ಹಾಕೊಳ್ಳ ಪೊಣ್ಣನ ಕೋಡಿದಾಕಲು ಕಡಪುಡ್ದಿರು ಭಾವಚಿತ್ರ ಕೊಡ್ತು ಬಂಜಿದಿ ನನ್ನ ಕುಲ್ಲೆ ಕಡೆ ಮಲ್ಪುಣ ಮಾರೆ. ದಾಯ್ತ ಇಲ್ಲಲ್ ದಾಲ ಕೊರ್ಪುಜೇರ ಮಾರೆ. ನಿಕಲ ಮೂಲು ಬತ್ತಿ ಗುಡ್ಲ ದಾಲ ಒಂಜಿ ದಾಲ ಬರಿಯರೆ ಗೊತ್ತಿಜ್ಜಿ. ಇಂದು ಬರಗಾಲ ಪೀಡಿತ ಪ್ರದೇಶದ ಬತ್ತನ ಕುಲ್ಲೆ ಕಾಲ್ಪು ವಾಂಚಿಂತು ಇದು ಪೊಣ್ಣನೇ ನೆತ್ತ. ಅವು ಬಡ್ತು ಬಡ್ತು ಅಭ್ಯಾಸ ಆತಿ. ಜಾಗ್ರತೆ ಮಲ್ಪಡಮ್ಮ, ಮಾತ ದಿಕ್ಕಡಿ. ಅದು ಇಂಕ್ ತೋಜಿ. ಅವ. ಮಾತ ದಿಕ್ಕಡಿ ಏಸಿಗೆ ಮಲ್ಪರ ಬಲ್ಲಿ. ಅವು ಚಿತ್ರ ಆಂಟೆ ಆಂಟದೇರಿ ಅಂಟದೇರಿ. ಅಂತಾದನೇನೆ ಬಣ್ಣ ಆಂಟಿನಾತ ಮಾರಲ್ಲ. ಉಂದು ಭಾವಚಿತ್ರ ಅಂಬಲ್ ಪೊಣ್ಣು. ಅಂದೆ. ಇಂದ ಒಂದು ರಡ್ಡು ಕಣ್ಣು, ಪೊಣ್ಣನ ಕಣ್ಣು, ಕಣ್ಣದ ನಡುಟು ಮುಂಕು. ಇಜ್ಜಿ, ಬಾಕಿ ಮುಂಡೋಡಿ. ಆಗ ಬಂದ ಸುರು ಮಾದ್ಮ್ಯಾಪ್ನಾತಿ. ಹಾ. ಅತಿ ಅಂದು ಒಂದುಂಡತಿ ಅವು ಎಲ್ಲ ಮೋನೆದ ಮಾತ್ರೆ ಭಾವಚಿತ್ರತೆ ಇಡೀ ಉಂತನ ನಿಜ. ಉಂಟು ನಾವ. ಅಂದು. ದಾಯ ಜೆತ್ತದನ ಬೊಡ್ಚಾನಿಕ್. ಅಂಚತ್ತು. ಅದೇ. ಅಂಚತ್ತು ಏತು ಉದ್ದ ಎನ್ನ ತುದ್ದ ಬರ್ಪುಂಡ. ಅವು ಅವ್ಲೆಲ್ಲ ಅಂಜಿ ಪೊಣ್ಣು ತೂವರ ಪೋಣ ಗೊತ್ತಾಂಡೆ ಅವು ನಿಕ್ಕಿತ್ತೆ ಮೋನೆ ತೂವರ ತಕ್ಕ ತೋಜಿಂಡೆ ಅವು. ಪೊಣ್ಣು ಬರ್ಲುಂಡು. ಆ? ಪೊಣ್ಣು ಬರ್ಲುಂಡು. ಪೊಣ್ಣು ಪೊರ್ಲಿಜ್ಜಂದ ಐಕೆ ಪೊಣ್ಣು ಅನ್ಪುನಿ ದಬತೋಣ. ನೆನ್ನೆ ಅದು ಕಂಗ್ ಕೊನೊಡ್ಚಿ ಮಾರೆ ಮಿತ್ ನನ್ನ ಏರ್ದಲ ಕೊರ್ಡ್ರೊಡ್ಚಿ ಮಾರೆ ಯಾನ್ ನಿನ್ನಡ ಕೊರ್ನದಾಯ ಗೊತ್ತುಂಡ ಗೊತ್ತಿಜ್ಜಿ. ನಿನ್ನ ಹಿರಿಯಾಕುಲು ಏರ್ಲ ಇತ್ತೇರ್ನ ಏರ್ಲಜ್ಜಿ ಏರ್ಲಜ್ಜಿ ಬೊಕ್ಕ ಕುಟುಂಬದ ಯಾರ್ ಮನೆಟ್ಟು ದಿಪ್ಪೆ ಕೊಡೋದು ಮನೆಟ್ಟು ದಿಪ್ಪೆ ಮನೆ ಮನೆಟ್ಟು ದಯ ದೀಪ ಮಾರೆ ಅವತ್ತವ ಅಮ್ಮೇರ್ನ ಭಾವಚಿತ್ರದ ಎದುರು ಯಾನ್ ಉಳ್ಪಲ ಪೋಣ ಮತ್ತ ಇಲ್ಲ ಇದ್ದಲ್ಲ ಇತ್ತಿನ ಬೊಂಡ ಮತ್ತ ಒಂಜಿ ಕೊಡತ್ತಿದ್ದೀರ ನಮ್ಮೇರಿಗೆ ತಂದೆ ದೀದ್ ಉಡ್ಪೆ ಅಮ್ಮೇರನ್ ತೂವಾಡು ಎಂಚಿನ ಮಾರೆ ಎಂಚಿನ ಅಮ್ಮೇರೆಗೆ ದಿವರ ಎಂಚಿನ ಅವು ಅವಂಚ ಅವ ಅಮ್ಮೇರ್ನ ಬಳತೆ ಮೇಟೆ ಪೂ ಬೂರ ಬುಕ್ಕಂದು ಅವು ಕೊಡು ಅಂತು ಸರಿ ಅವನ್ ಆತ ಬೇಲೆ ಮಲ್ಪು ತೂಯರೆ ಯಾನ್ ಅಕಲ್ ನಡೆಯವರ ಪೋದು ಕೇನ್ ಬೆ ಕೇಂದ ಅಕಲು ಪೊಣ್ಣು ತೂವರ ಏಪ ಬರೋಡುಂದು ನಮ್ಮ ಕೇನೋಡತ್ತ ಕೇಂದ್ರ ಪುರ ವ್ಯವಸ್ಥೆ ಮಲ್ಪ ಈ ಅಮ್ಮೇರ್ನ ವಾಬರಿಟ್ಟು ಪೂ ಊರ್ನೊಂದು ಕುಲ ಒಂದು ಕುತ್ತಗಳು ಒಂದು ಕಾಪು ಸುರುಕು ಮುಕ್ಕ ಪೂರ್ಣ ಸುರುಕು ಪೂ ದೀಲ ಅವ ಆ? ಅವ್ವೇ ಐದೇ ಬೂರುಂದು ಕಾಪೊಡ್ಚಿ ಅಯ್ಯೋ ಛೇ ಇಂಚಿನ ದಿನಕ್ಕೆ ನಾಲ್ ತಿಂಗ್ಳು ಯಾವ ದಿನಕ್ಕೂ ನಾಲ್ ತಿಕ್ಕು ನತ್ತು ಮಾರ್ರೆ ನೆಕ್ಕೆ ಪಣ್ಣ ತೆರಿನಕುಲು ಅತ್ತ ಇತ್ತ ಆಡ ಚಿತ್ರ ಗುರ್ದ ಎಂಚ ಕಂಗಡ ಬೋದು ಬೂರು ತಿರ್ತು ತಿರ್ತು ಬೂರು. ಅಂದ ಮಾರ್ರೆ ಇಂಕ ಅವ್ವೇ ಮರ್ದ ಬುಡಿಪುನ ಎಂದು ಬಂತಿ ಒಲ್ಲ ಕಂಗಗ ಕೊಡೀಕ ಪೋದು ಪೊಣ್ಣನ ಭಾವಚಿತ್ರ ತೋದು ಆ ಅಂದ್ ಕೈ ಮುಡಿ ಎಲ್ಲೆ ಕಂಗಿನಿಂದ ಬಿದ್ದು ಆತ್ಮಹತ್ಯೆ ಎಂದು ಬರ್ಪುಣ ಅಂದು ಹೂ ಬಾರುಡು ನಿಜಕ್ಕೆ ಬಾರುಡು ಅಂದು ಬೊಕ್ಕಂಬಿಯಾಗಿ ಕೊಣೋದು ಯಾನ್ ಮಲ್ಲಿಗೆ ಬಾಡುಡಾಪುಣ ಅಂದು ಮಲ್ಲೆಜ್ಜಿ ಹೋಕ ಐಕ್ಯತೆ ತೆರಿನಕುಲು ಪಂತನ ಮದುವೆ ಆಗದೆ ಮರಳು ಬಿಡ ಮರಳು ಬಿಡದೆ ಮದುವೆ ಆಗ ಅಂತ ಇಜ್ಜಿಂದಂಡ ಒಂಜಿ ಹೊರತುಡಿ ಯಾನ್ ಇಂಚೆತ್ತೇನೆ ಅತ್ತ ನನ್ನ ಪೂರ ಸರಿಂದಸ್ತಿ ಅಂದಪ್ಪ ನಮ್ಮಲ್ಲ ಒಂಚೂರು ಇತ್ತ ಮಾತ್ರ ದುಂಬು ಪೂರ ಎಡೇನೆ ಕುಸಾಲಿತ್ತು ನಂಬೇರೆ ಇತ್ತ ಇಲ್ಲದ ಎಂಜಿನಾಗ ಕುಸಾಲೆ ಬೊಡ್ಚಿ ಏಕ ಕುಸಾಲ್ ಮಾಡ್ತಲ್ಲ ಬಯ್ಯನಾಡಿಗೆ ಬೋಡೆ ಪುತ್ತೂರ್ದ ಪೂವಕ್ಕ ಮಿತ್ತೂರ್ದ ಮೀನಕ್ಕ ಚಿತ್ತೂರ್ದ ಚೇರ್ತಕ್ಕ ಸಿರಿನ ಕಲ್ಡನಿ ಪುದರ್ ಬಾಕ್ಯದ ಸಿರಿನ ಬೆಳ್ದಿನಿ ಮಿತ್ತ ಮಜಲಿಡೆ ಈ, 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 ಸಿರಿನ ಕಲ್ಡನಿ ಪುದರುವಾಗ್ಯದ ಸಿರಿನ ಮೇಲಿನಿ ಮಿತ್ತ ಮಜಲಿಡಿ ಸರುವ ಕುಲು ತೆರಿನಾಚ ಬದುಕುದು ಸರುವ ಕುಲು ತೆರಿನಾಚ ಬದುಕುದು ಮೇರೆಯಲಿಂಚಾಗೆ ಈ ಭೂಮಂಡಲೋಡಿಪ್ಪುನ ಸಕಲ ಜೀವರಾಶಿನ ರಕ್ಷಣೆ ಮಲ್ಪಿನ ದೇವರೇ ಮಾಥೆರೆಲ್ಲ ಎಟ್ಟೆ ಮಲ್ಪುಲೆ ಮಿತ್ತ ಮಜಲದ ಪದ್ಮನಾಭೆಂದು ಪಂಡ ಯಾನೆ ಎಂಗ್ಲ ಈ ವ್ಯಾಪ್ತಿಡಿ ಮಿತ್ತ ಮಜಲು ತೀರ್ಥ ಮಜಲು ನಡು ಬೈಲು ಮಿತ್ತ ಬೈಲೆಂದು ಪಂಡದ ಇಂಚಿತ್ತಿನ ಮಾತ ವಿಭಾಗಲು ಉಂಡು ಐಟ್ ಮಿತ್ತ ಮಜಲದ ಪದ್ಮನಾಭೆ ಬಾರಿ ಪುದರ್ದಾರೆ ಬಾರಿ ಅಷ್ಟೈಶ್ವರ್ಯ ಇತ್ತಿನ ಮನುಷ್ಯ ಇರುಂದಗೆಂಡ ನಾಲು ಜನ ಪಣ್ಪಿನಿ ಪದ್ಮನಾಭನ ಪುದರ್ ದಾಯಿ ದಾಯಿ. ಬುಡಿತಿನಾಥನ ಮಡ ಉಂಡು ಬೇರೆ ಬುಡಿತಿನಾಥ ಬಾರಿ ಮಲ್ಲ ಗುತ್ತಿಗೆದಾರೆ ಈ ಊರು ದಾಯೆ ಎಂಕ್ ಪುದರ್ ಉಂಡು ಗುತ್ತಿಗೆದಾರೆ ಪಂಡ ಇಡೆ ಮುಟ್ಟ ಮಲ್ತಿನ ಬೇಲೆಡು ಪ್ರಾಮಾಣಿಕತೆಡು ಮಲ್ತದು ಎಂಕ್ ಆಪಿನೆನ್ ಎಂಚಿನ ಉಂಡ ಯಾನ ದೆತ್ತೊಂದು ಸಮಾಜಗೂ ಎಂಚಿನ ಬೋಡ ಇವನ ಕೊರೊಂದು ನಾಲು ಜನತ ಬಾಯಿಡು ಎಡ್ಡೆಂತಿನ ಎಂದು ಬಂದು ಪುದಾರು ಪಡಿತಿನೇ ಹಿರಿಯಾಕಲು ಪಂಪಿನ ಪಾತೆರ ಕೇಂದ್ರ ಇರು ಆ ಮನೆಯಲ್ಲೊಂದು ಹೆಣ್ಣು ಹುಟ್ಟಿತೋ ಹೊಟ್ಟೆಯಲ್ಲೊಂದು ಹುಣ್ಣು ಹುಟ್ಟಿತು ಬಣ್ಣ ಒಂಜಿ ಪೊಣ್ಣು ಬಾಲೆ ಪುಟ್ಟಿಯಳುಂದಾಂಡ ಅಪ್ಪೆಮ್ಮನ ಬಂಜಿರು ಒಂಜಿ ಪುಡಿ ಆಹಿಲೆಕ್ಕಗೆ ಪುಡಿ ಅವು ಪುಡಿ ಪಂಡ ಒಂಜಿ ಏನ ಬೇನೆ ಕಜ್ಜಿನು ಅನ್ಪೇರತ್ತ ಅಂಡ ಅವು ದುಂಬು ಇತ್ತೆ ಅಂಚತ್ ಇತ್ತೆ ಪೊಣ್ಣು ಬಾಲೆ ಪುಟ್ಟಿಯಳುಂದಾಂಡ ಇಲ್ಲಾಗ ಲಕ್ಷ್ಮೀ ಕಾರದಿ ಅಳುಂದೆ ಅರ್ಥತ್ತ ಓಡೇ ಇತ್ತೆದ ಮಾತ ಈ ವಾಸ್ತವತೆನ ನಮ್ಮ ಮಾತ ತೆರಿಯೊಂದು ಬೋಂಡ ಆನು ಜೋಕುಲು ಬೋಡಂದಿ ಎನ್ನ ಪ್ರಶ್ನೆ ಬುರ್ಚ ಏತ್ ಕಡೆಟ್ಟು ತೂತು ಜಾರು ಒಂಜಿ ಅಪ್ಪೆ ಮಗ ಆನು ಜೋಕುಲು ಇತ್ತಿನ ಅಕ್ಕಲು ಮಲ್ಲೆ ಐನೆ ಅಕ್ಕಲು ಜೋಕುಲಾಪಿನ ಪೊಡ್ತುರು ಅಪ್ಪೆ ಮಣ್ಣು ಮೋಕೆ ಮಲ್ಪೆರ ಅವು ಬುಡ್ಲೆ ಅವು ಮಾತಾ ಜೋಕುಲ ಮಲ್ಪಿನವಿ ಅವೇ ಆಯ ಮದಿಮ್ಯಾದ ಆಯನ ಬೊಡಿದಿ ಆಯನ ಇಲ್ಲಗ ಕಾರದಿನ ಒಂಜೇ ವರ್ಷೋಡು ಆಯನೇ ಮಲ್ಲೆ ಮಲ್ತದ ಆಯನೇ ಪೆದ್ದಿನ ಅಪ್ಪೆ ಮಣ್ಣು ಏತ್ ಜೋಕುಲು ಅನಾಥಾಶ್ರಮಡು ವೃದ್ಧಾಶ್ರಮಡು ಮಾತ ಪಾಡ್ದಿನಕಲು ಏರು ಆನು ಜೋಕುಲು ಅತ್ತಂದೆ ಪೊಣ್ಣು ಜೋಕುಲೇ ಓಲಾಂಡ ಈರು ಕೇಂದರ ಅವೇ ಪೊಣ್ಣು ಜೋಕುಲು ಬಂಡ ಎಂಚ ಎಲ್ಲೆ ಪುನಗ ಅಪ್ಪೆ ಅಮ್ಮನ ಪೊರ್ಲ ಕಂಟಡು ಮೋಕ್ಷ ಮಲ್ಪೇರು ಮದಿಮೆ ಆಲ ಆಲ್ನ ಖಂಡನೆ ಇಲ್ಲಾಗ ಪೋನಗ ಪೋಯಿನಿರ್ದು ಬೊಕ್ಕ ಒಂಜಿ ವರ್ಷ ಕರಿದ ರಡ್ಡು ವರ್ಷ ಕರಿದ ಪರ್ಬೊಗ ಬೆತೆ ಬೇತೆ ಹಬ್ಬ ಹರಿದಿನ ಎಂಚಿನ ಉಂಡ ಆ ಪೊರ್ತುಡು ಇಲ್ಲಡೆ ಬತ್ತದು ಅಪ್ಪೆಮ್ಮನ ಕಾರು ಪತ್ತದು ಆಶೀರ್ವಾದ ಮಲ್ತದು ಅಕ್ಕಲಿಗೆ ಕುಂಟುವ ಎಂಚಿನವ ಅಗತ್ಯದ ವಸ್ತುలను ಮಾತ ಕೊಡ್ತು ಅಪ್ಪೆಮ್ಮನ ಮೋಕೆನು ಮೋಕೆಡು ಸ್ವೀಕಾರ ಮಲ್ಪಿನ ಏರು ಇತ್ತದ ಪೊಣ್ಣು ಜೋಕುಲು ಈ ಸಂಸ್ಕಾರಲು ಮಾತ ನಮ್ಮ ಪೊಣ್ಣು ಜೋಕುಲ ಇತ್ತಿನಾತ ಆನು ಜೋಕುಲ ಇಜ್ಜೀಂದು ಪಂಡದ ನಂಬುನೇ ಯಾನು ಅಂಚಾದು ಪುನಗ ಎನ್ನ ಮಗಲಾಯಿನ ವೇದವಳ್ಳಿ ವೇದವಳ್ಳಿ ದಾಲವಳ್ಳಿ ಅತ್ತ ವೇದವಳ್ಳಿ ಜ್ಞಾನಾಲಿನ ವಳ್ಳಿ ಇಂದು ಲೆಪ್ಪುನು ಅಂದಾನು ಮೋಕ್ಷೆಡು ಲೆಪ್ಪುನು ಪಂಡ ಪೊರ್ತು ಸುಮಾರು ಬೋಡತ್ತೆ ವೇದವಳ್ಳಿ ಇಂದು ಲೆಪ್ಪೇರೆ ವಳ್ಳಿ ಇಂದು ಮೋಕ್ಷೆಡು ಲೆಪ್ಪುನು ಬಾರಿ ಪೊರ್ಲ ಕಂಠದ ಮಗಲಿಯನ್ನ ಬೋಡಿತ್ತಿನಾತ್ ವಿದ್ಯಾಭ್ಯಾಸವನ್ನು ಮಾತ ಕಲ್ತದಾಲು ವಿದ್ಯಾಭ್ಯಾಸ ಕಲ್ತದಾಲೆ ಇಲ್ಲ ಅಮ್ಮೇರ್ನ ಅಪ್ಪೆಮ್ಮನ ಇಲ್ಲಲೇ ಕುಳ್ಳು ನಾಪುಡ ಅಪ್ಪೆ ಮಗಲ ಒಂಜಿ ಮನಸ್ಸಿಗೆ ಸಂತೋಷ ಸಮಾಧಾನ ಆವಡುಂದಾಂಡ ಯೋಗ್ಯವಾಯಿನ ಒಂಜಿ ಆನನ್ನು ಕುಡ್ದು ಆನನ್ನು ತೂದು ಮದಿಮೆ ಮಲ್ಪಿನವು ಜವಾಬ್ದಾರಿ ಎನ್ನಂಚಿನ ಅಪ್ಪೆಮ್ಮನಂತೆ ಇಕ್ ಸುಮಾರು ಕಡೆಟು ಮಾತ ಎಂಕ್ ಆಪಿನ ಎಕ್ಲ ಆಪ್ತೆರಡ ಮಾತ ವಿಚಾರನು ಮಾತ ತೆರಿಪಾದಿನೇ ಎನ್ನೊಂಜಿ ಮಗಲುಳ್ಳಲು ಆಲಿಗೆ ಯೋಗ್ಯವಾಯಿನ ಆಲ್ನ ಬುದ್ಧಿಗೆ ಗುಣಕ್ಕೂ ಅನುಗುಣವಾಯಿನ ಒಂಜಿ ಆನನು ನಾಡ್ಲಿ ವರಾನ್ವೇಷಣೆ ಮಸ್ತ್ ಜನಟ ಪನ್ಯರೆ ಪಂತೆ ಪನ್ಯರೆ ಸುಮಾರು ಜನ ಸುಮಾರು ಭಾವಚಿತ್ರವನ್ನು ಕಾಣತದು ಉಂದು ಆವ ಅವ್ವ ಆವ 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 ಅಂದು ಪಂಡೇರು ಎನ್ನ ಮಗಳ್ದಲ ಅಭಿಪ್ರಾಯಕ್ಕೆ ಎನ್ನಾಗ ಆಳು ಈರು ಅವು ಪಂಡರು ಅಪ್ಪ ಅವು ಒಂದು ಪಂತಾಳು ಅಟ ಆಲ್ನ ಭಾವನೆ ಇಲ್ಲ ಯಾನು ಅರ್ಥ ಮಲ್ತ ನೋಡ್ಚಾ ಆಲೆಗ್ ಹೂ ಬೋಡವ್ ಅಂಚಂದು ಮಲ್ಲ ನಿರೀಕ್ಷೆ ಅಂದಾಲಜ್ಜಿ ಎನ್ನ ಮಗಲೇನ ಮದಿಮೆ ಆಪಿನಂಚಿನ ಜವನೇ ಆಗ ಅವು ಬೋಡು ಅಂಚ ಬೋಡು ಇಂಚ ಬೋಡು ಪನ್ಪಿನ ನಿರೀಕ್ಷೆ ದಾಯೆ ನಮ್ಮಡನೆ ಇಜ್ಜೆ ಬೋಡೈನಾತ್ ಎನ್ನ ಮಗಲೇನು ಮದಿಮೆ ಅದು ಬತ್ತದು ಇಲ್ಲಾಗ ಬರ್ಪಿನಂಚಿನ ಆಯ ಜವನೇ ಎನ್ನ ಇಲ್ಲಲ್ಲಿ ಇತ್ತೊಂದೆ ಬೋಡಂಡ ಇಲ್ಲು ಮರ್ಮಾಯದ ಇತ್ತೆಂದಲ್ಲ ನಮ್ಮ ಅಭ್ಯಂತರ ಇಜ್ಜಿ ದಾಯೆ ಒಂದು ಮಾತ ಸುತ್ತು ಮಾತ ಏರಿಗೆ ಎನ್ನ ಮಗಲಿಗೆ ಎನ್ನ ಮಗಲಿಗೆ ಇಜ್ಜಿನ ಅಲ್ಲ ಖಂಡನೆ ಆಗತ್ತ ಕೊಪೋನಗ ಕೊನೆಯರುಂಡೆ ಅಂಚ ಅದು ಪುನಗ ನೆನಪಾಯ್ನಿತ್ತೆಂಕ್ ಯಾನ ஒரு என்னது ಆಪ್ತೆ ಬಾರಿ ದುಂಬುದ ಆಪ್ತ ಮಿತ್ರೆ ಅಯೇ ಮೂಲು ದುಂಬು ಮಾತ ಮೂಲು ನಮ್ಮ ಊರು ಡಿಜ್ಜಾಂಡು ಒಲ್ಲ ಅಂಚಿ ಪಿದಾಯಿ ಒಲ್ಲ ಇತ್ತನೆಗೆ ಮದರಾಸುಡು ಮಾತ ಇತ್ತನೆಗೆ ಅಲ್ಪ ಮಾತ ಆದಿತ್ತೆ ಊರುಡು ಬತ್ತದು ಒಂಜಿ ದಾದನ ಪೊದು ತೂಪಿನ ಮಾತ ಇಂಚಿನ ಮಾತ ಬೇರೆ ಮಾತ ತೊಂದುಲ್ಲೆಗೆ ಆಯಾಗಲ ಒಂಜಿ ಬದುಕೇರ ಸಾದಿ ಒರ ನಿಂಚಿ ಪೇಂಟೆಡ್ ದಿಕ್ಕನ ಬಂಡದಿತ್ತೆ ಒಂಜಿ ಪ್ರಸ್ತಾಪ ಮಲ್ತೆ ನಿಂಚೆ ಇಂಚ ಅಂಚ ಇನಿ ಬರಿಯರೆ ಬಂತೆ ತೂಕತ್ತ ಸಾದಿ ನಿರೀಕ್ಷೆ ರೂಪ ಓ ಓ ಏರಿ ಬಲಿ ನಾಯಿ ಉಂಡ ನಾಯಿ ಓ ನಾಯಿ ಒಕ್ಕ ಇಲ್ಲು ಪುನಗ ಒಂಜಿ ನಾಯಿ ಪಂದ ಈತ ಮಲ್ಲ ಇಲ್ಲು ಪುನಗ ಐನೊಂಜಿ ಒಂಜಿ ಈತೆಲ್ಲಿ ಅಲ್ಲ ನಾಯಿ ಪಂದೆ ಕುಲ್ಲುಂಡ ಏರ್ ಮೇರೆ ಅತ್ತ ನಾಯಿ ತುಚ್ಚೋಡುನು ಮನಸಾಯಿನಕ್ಲೆಗ ತುಚ್ಚು ನಂಚಂದ ಮಾತೆರೆಗಳ ತುಚ್ಚುಜಿ ಬೇರೆ ಕಟ್ಟುವಾಡ್ದೆ ಉಂಡು ಬುಡೋಡ ಅಪಗವಲ್ಲಿ ಉಲಾಯಿ ಯಾನೆ ಯಾನೆ ಬಾತೇರ್ನು ಉಲ್ಲೇ ಯಾನೆ ಮಿತ್ತ ಮಜಾಲು ನಡು ಮಜಾಲು ಎನ್ನ ಮೆಗ್ಗ್ಯ ನಾವು ಮಜಾ ದಯ ನಿಕ್ಕಲಾವ್ಲು ಕುಳ್ಳಿಯರ ವ್ಯವಸ್ಥೆ ಇಜ್ಜಾ ಬೊಕ ಮಜಾಲ್ ದಯ ಮುಳು ಪುತ್ತೂರ್ದ ಪೂವಕ ಪಿತ್ತೂರ್ದ ಮೀನಕ ಮುತ್ತೂರ್ದ ಮುತ್ತಕ್ಕ ಚಿತ್ತೂರ್ದ ಚಿನ್ನಕ ಪುದುವಂಚಿ ಪುದುವಂಚಿ ತೂಲಕತ್ತ ಪುದುವಂಚಿ ಪೊಲ್ಲೋದ ಪೊನ್ನಲತ್ತ. ಬೊಕ ನಮಸ್ಕಾರ ಈರೆಗೆ ಇನಿ ಸಾದಿದಿಕ್ಕಿನ ಬೊಕ್ಕಲ ಒಂತೆ ಕರೆಂಚಿಯಾರ ಅಂದಿರತಿ ನನ್ನಂದು ದಾನೆ ಏನನ್ನು ಎಣ್ಣೆಡ್ ಬಾರ್ದು ಇತ್ತೇರಿ ಅಂಚಂಚೂರು ಕರೆಂಚಿ ಹೆಚ್ಚ ತೂಬಾರ್ದಿತ್ತು ಅಂದು ಸೂ ಒಂಚೂರು ಹೆಚ್ಚಾದಿತ್ತು ಅತ್ ಈ ರಂಚಿ ಪೋನಗ ಮದರಾಸದ ಅಂಚಿ ಪೋನಗ ಒಂತೆ ಬಲ್ದು ಬಲ್ದಿತ್ತಾರೆ ಏರ್ ಬಣ್ಣ ಎನ್ನ ಅಪ್ಪೆ ಕಪ್ಪತ್ತ ಅಂಚೆ ಪೆದ್ದನಗನೆ ಪೆದ್ದನಗನೆ ಅಪ್ಪೆ ಕಪ್ಪುವ ಪೆದ್ದನಗ ಅಪ್ಪೆ ಕಪ್ಪತ್ತಿ ಅಪ್ಪೆ ಕಪ್ಪತ್ತ ಅಂಚಾದಿ ಯಾನು ಪೆದ್ದನಗ ಏನಾನು ಪೆದ್ದನಗನೆ ಯಾನು ಒಂದುವೇ ಬಣ್ಣ ಅಂದು ಅಂದ ಬೊಕ ಕುಡ ಒಂಚೂರು ಹೆಚ್ಚ ಕಪ್ಪಾಪನ ಒಂತ ಕಮ್ಮಿ ಕಪ್ಪಾಪನ ಎಂಜ ಬಣ್ಣ ಹಾಕುಂಡೆ ಆಡು ಬೊಕ ಎಂಚೆ ಉಲ್ಲಾರ ಮಾತ ತೊಂದರೆ ದೇವೇರೆ ದಯೆ ಈರ್ಲಕಂತನ ಮಲ್ಲಕ್ಕಲ್ನ ಒಂಜಿ ಆಶೀರ್ವಾದ ಎಂಗಂಚಿನಕಲ್ನ ಮಲ್ಲಕ್ಕಲ್ನ ಅಂದತ್ತು ದೈವ ದೇವರನ ಆಶೀರ್ವಾದ ಇತ್ತನಂದ ಮನುಷ್ಯಗೆ ಈ ಭೂಮಿಟಿ ಏತು ಸಮಯ ಎಲ್ಲ ಬದುಕೊಳಿಗೆ ಆಂಡ ಈರ್ಲಕಂತನ ಅನುಗ್ರಹ ದಯ ಬಂಡಿನಿ ದಾಯ ಬಂಡಾರು ಎಂಕಲ್ಲೆಕಂತನಕಲ್ನ ಬಂಜಿ ದಿಂಜೋಡು ನಾಂಡ ಈರ್ಲೆಕಂತನ ಪೊಣ್ಣ ನಮ್ಮನಕಲ್ ಮನಸ್ಸು ಮಲ್ಪಡತ್ತ ಅವೇ ಈರ್ನಂಚಿನಕಲು ಬದುಕೊಡುಂದಾಂಡ ಎನ್ನಂಚಿನಕಲು ಪಂಡಿನ ಪಾತೆರೋನ್ಲ ನಡಪವಡತ್ತ ಅವು ನಡಪ ಅಂದ ಯಾನು ಒಂಜಿ ಪನ್ನ ಪಾತೆರನ ಮದಪ್ಪುನ ಕ್ರಮ ಉಂಡಾ ಅಂದ್ ಇಂದೆ ಕುಳ್ಳಿ ಕುಳ್ಳಿ ಇದಾಗ ತಮಿಳ್ ಒಂಜಿ ಗಾದೆ ಉಂಡು ಗೊತ್ತುಂಡಾ ತಮಿಳುಡು ಒಂಜಿ ಗಾದೆ ಉಂಡು ಮೂಲ ಒಂಚೂರು ಉಮಿಲ್ದ ಸಮಸ್ಯೆ ಉಂಡು ಜಾಗೃತೆ ಮಲ್ತೊಲ್ಲೆ ಅಂಚತ್ತೆ ಓ ತಮಿಳ್ ಒಂಜಿ ಪಾತೆರ ಬಂತೆ ಎಂಚ ಕೊರೆಕ್ಕಾದ ನಾಯಿ ಕೊರತೆ ಸೊನ್ನಾದ ಬಾಯಿ வாழ்தேலு கிடைக்கே கிடையாது. ಈರೆ ತಯಾರು ಮಲ್ತೊಂದು ಗ್ರಂಥೋಡು ಇತ್ತಿ ನಾವು. ಗ್ರಂಥೋಡು ಇತ್ತು ನಾವು. ಪಂಡ ಒಂಜಿ ಊರುಡು ಆವಡು ಒಂಜಿ ಜೀವನಡು ಆವಡು. ಕುರೆಪ್ಪಣ್ಣ ನಾಯಿ ಕೊರತೆ ಪಣ್ಣನ್ನ ಬಾಯಿ ಇಪ್ಪರ್ನೇ ಇಪ್ಪಂದು ಅತೆ ಅಂಚ ಅಂಚ ನೀರು ಬಣ್ಣಗೆ ಎನ್ನ ನಾಯಿ ಕೊರೆತ್ತಂಡ ಕೊರೆತ್ತನಂದ ದಾಯಿ ನಾಯಿಗೆ ನಾಯಿದ ಗುರ್ತೈಕಂಡು. ಆಲೆಕ್ಕೋಡು ಈರ್ಪೋಣಗಳ ಕುರೆಪ್ಪಂದು ಯಾನ್ ಸಾಂಕನ ನಾಯಿ ಹಾವೇ ಜಾತಿದ ಗುರುತ ಒಂದು ಮಲ್ಲೆ ಅವು ಆ ಜಾತಿದ ಆವಡೊಂದು ಯಾನೆ ಕಾಣುತ್ತ ದೀತಿನಿ ಅವನು ಅವೆನ್ನ ಮಗಲ್ನ ಆಯ್ಕೆ ಅವು ಅಂದ ಅಂದು ಅಲ್ಲಿಗೆ ನಾಯಿಂದ ಪಂಡ ಅಂಡ ನಿಕ್ಲೆಗ್ ದಾನೆದ ನಿಕ್ಲೆ ನಿಕ್ಲೆಗ್ ನಾಯಿಯಿಂದ ಪೆರ್ಗುಡೆಲ್ಲ ಸಾಂಕೋಳಿ ಕೋಟಿ ಗಟ್ಲೆ ಇಜ್ಜ ಎಂಕಲ್ ಲೆಕ್ಕದಲ್ಲ ಇನಿತ ಪಡಿದಾನೆ ಅಂದ ಕಾಪುಣಂಚಿತ್ನದಲ್ಲ ಸ್ಥಿತಿ ಅತ್ತು ಅಂದಪ್ಪ ಈರ್ ಮಲ್ತದಿ ನಾವು ಈರ್ನೊಂಜಿ ಪತ್ತೊಂಜಿ ತಲೆಮಾರು ಯಾವು ಆ ನಮನೆ ಉಂಡು ಉಂಡು ಅಂಚ ಬೊಕ ಒಂದು ಬಾಜೆಲ್ ಪರೊಂದು ಪಾತೆರ್ಗಣ ಬಾಜೆಲ್ ಪರವು ಒಂದು ಪಾತೆರ್ಗಣ ಪರ್ದ ನಮ್ಮ ಪಾತೆರ್ ದಾಯಿ ಬೊಕ್ಕ ಫರ್ಕಣ ಒಂಜಿ ವೇಳೆ ಯಾನು ಪಣ್ಣ ಆಯ್ಜಿನ್ನಂಡ ಪೊಕ್ಕಡೆ ಬಾಜೆಲ್ನ ಗುಪ್ಪೊಡಪ್ತ ಪಂಡ ಅಂದು ದಾನೆ ಅಂದು ಬೇರೆ ಅಂಚ ಈರಿ ಮುರಣಿ ಅನ್ನಡ ಒಂಜಿ ವಿಷಯ ಪಂಡಾರು ಪಂದಿ ಮಗಳಿಗೆ ಒಂಜಿ ಪೊದು ಅವಳು ವೇದವಲ್ಲಿಗೆ ಬಾಯಮ್ಮನ ಮಗಲ ಈರ್ನ ಮಗಲ ಅಂತ ದಾಯ್ ಬೊಕ ವಲ್ಲಿ ಒಳ್ಳಿ ವಲ್ಲಿ ಅವು ಬೇತೆ ಇಂದು ವೇದವಲ್ಲಿ ಇಂದು ಅಮೃತವಲ್ಲಿ ಲೆಕ್ಕನಿ ಅಮೃತವಲ್ಲಿ ಬೇತೆ ಇಂದು ವೇದವಳ್ಳಿ ವೇದವಳ್ಳಿ ಪುರಾಣೋಡು ಮಾತ ಬರ್ಪುಂಡ ತಕಲ ಪುದಾರ ದೀತನಿ. ಓಹೋ ನಾಗವಲ್ಲಿ ನಾಗವಲ್ಲಿ ಅಂತ ನಾಗವಲ್ಲಿ ಅವು ಅವು ತಮಿಳ್ನಾಡ್ದ ಇಂದು ವೇದವಲ್ಲಿ ನಮ್ಮ ತುಳುನಾಡ್ದ ಮಗಲು ಪುದಾರದ ಬದಿಕ್ಕೆರಂಜಿ ಪುದಾರು ಲೆಪ್ಪೆರಂಜಿ ಪುದಾರು ಆತಿ ಇತಂದೆ ತುಲೆ ಕೆಲವರಿಗೆ ಪುದಾರ್ ದೀಪೇರು ಸುಂದರ ಅಂದ್ ಐಕಲ್ನ ಮೋನೆ ಒಂಜಿ ಚೂರು ತುವಾರ ಆಪುಣ ಆಪುಂಡ ಆಪುಣ ಅತೆ ಆರಬ್ಬಿ ಆರಬ್ಬಿ ಬೊಕ್ಕ ಕೆಲವು ಪುಂಡಿಯ ಪ್ರಜ್ವಲೆ ಅಂದ್ ಎಂಚಿನ ಪ್ರಜ್ವಲೆ ಪ್ರಜ್ವಲ ಪಂಡ ಎಂಜಿ ಮೋನೆ ತೂನಗ ಏತು ಪೊರ್ಲು ಪ್ರಜ್ವಲಿಸ ಒಂದು ಪೋಡು ಅಂದ್ ಪುಳ್ಯ ಕಾಂಡೆ ಲಕ್ಕಡ ತೆಳಿದಿಕ್ಕಂದು ಪನ್ಪಿನಿ ಒಂಜಿ ಪುದಾರ್ದ ಆದೊಂಡು ಆತೆ ಬುಡ್ಕಣಮ ನಮಕ್ಕದ ವಿಷಯ ಅತೆ ಇಂದು ಗಿಲ್ಲಿ ಲಕ್ಷಣ ಗಿಲ್ಲಿ ಲಕ್ಷಣ ಗಿಲ್ಲಿ ಲಕ್ಷಣ ಗಿಲ್ಲಿ ಲಕ್ಷಣದ ಲೆಕ್ಕ ತೋಜ್ವೆ ನಾನು ಇಂದು ಎಂಚಿನ ಭಾವಚಿತ್ರ ಈರ್ನ ಭಾವನ ಎನ್ನ ಭಾವನ ಚಿತ್ರ ಅತ್ಯೆ ಬೊಕ ಈರು ಪಣ್ಣೆಂಜಿನ ಎನ್ನ ಮಗಳಿಗೆ ಪೊದು ಅಂದ ಈರ್ ಕೊರ್ನ ಈರ್ನ ಮಗಲ್ನ ಭಾವಚಿತ್ರನ ಅಂದಿ ಯಾನ್ ಸುಮಾರು ಕೋಟಿಗೆ ಕಡಪುಡಿಯ ಆಣ ಇತ್ತನ ಇಲ್ಲದಕ್ಕಲಿಂದ ಐಟ್ ಒರಿ ಆಣಗ್ ಅತ ಸುಮಾರು ಜನಲ ಆ ಒಂದು ಪಂತೇರಿ ಎಂಕ್ಲೆಗ ಆ ಒಂದು ಆಂಡ ಎಂಕ್ ಇಂಬಿಯ ಒಂಚೂರು ಎಡ್ಡೆ ಹುಡುಗಿಯ ಲೆಕ್ಕ ತೋಜೊಂದು ಇಮೇಲ್ ಇತ್ತನೆ ಇಮೇಲ್ ಇತ್ತನ ಒಂದು ಮೇಲ್ಡ್ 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 ಮೂಲು ಮೇಲ್ಡ್ ಅವೇ ಈ ಇಮೇಲ್ಡ್ ಅತ್ತು ಮೇಲ್ಡ್ ಇಮೇಲ್ ಐಡಿ ಅತ್ತು ಅಡಿತವತ್ತೇ ಇಮೇಲ್ ಅಡಿತತ್ತು ಮೇಲ್ಡ್ ಇತ್ತನೆ ಮೇಲ್ಡ್ ಇತ್ತನೆ ಜವನಿ ಜವನಿ ಎಡ್ಡೆ ಇಂಬಿ ಇಂಬಿಯನ ಪುದಾರು ಅಚ್ಯುತಾನಂದೇ ಅಚ್ಯುತಾನಂದಿ ಅಚ್ಯುತೆ ಅಂತ ಪೇರು. ಉಡುಗೆ ಮಾತ್ರ ಬಜೀ ಪಾಪದ ಉಡುಗೆ ಎಡ್ಡೆ ಪಾಪದಯನೆ ಬೋಡೈನಿ ಪಾಪದಯನ ಬಂದ ಈರ್ನ ಶ್ರೀಮಂತಿಗೆ ಪುರ ಶ್ರೀಮಂತಿಗೆ ತೂತಿ ಇಂಡಿ ಶ್ರೀಮಂತಿಗೆ ದಾದಂದು ದೇವೇರು ಕೊಡ್ತಿ ನಾವು ಎನ್ನ ಅಮ್ಮೇರು ಮಲ್ತೀನಿ ಯಾನು ಅನುಭವಿಸೊಂದುಲ್ಲೆ ಈತ ಯಾನು ಮಲ್ತೀನಿ ಅವದಲ್ಲ ಮಲ್ಲತ್ತ ಶ್ರೀಮಂತಿಗೆ ತೂದಿ ವಾಡು ಆ ಉಡುಗೆ ಮರ್ದು ಉಡುಗು ಕೆಬಿಕ್ ಕೆಬಿಕ್ ಅಷ್ಟೇ ವೈದ್ಯನ ಒಂಜಿ ಕಂಗ ಉಡುಪುಜಿ ಲಕ್ಕದು ಮಾರುವೇನಾ ಕಂಗಗ ಮರ್ದು ಉಡುಪುಣೆ ಕಂಗಗೆ ಮರ್ದು ಉಡುಪಿನೇ ಬಜ್ಜಾಯಿ ಕೊಯ್ಪೆ ತಾರಾಯಿ ಕೊಯ್ಪೆ ಬೊಯ್ಯಿನೇ ಕೊಯ್ಯಾಡು ಬೇರೆ ಮಗಲಿನ ಮದಿಮೆ ಆಯ್ಬೊಕ್ಕ ಐನು ಬುಡಿಯಂದಾಂಡ ಎನ್ನ ಒಂಜಿ ಗೌರವಗು ಅತೆ ಅದ ಅವೇ ಅವು ಬೊಕ್ಕದ ವಿಷಯ ಆಂದ ಇಂಚ ಬೆಂದ ತಿನ್ಪಣೆ ಬೆಂದ ತಿನ್ಪಿನೆ ಆಂದ ಪ್ರಾಮಾಣಿಕ ಅವುಗೋಡು ಸಾದಿಡು ಪೋಣಗ ಒಂಜಿ ಬಜ್ಜೈ ಬೂರ್ದು ದಿಕ್ಕನ್ಲ ಪತೊಣೆ ಅತೆ ಅಕಲ್ನ ಇಲ್ಲಡೆ ಕೊಣದು ಎತ್ತಾವೆ ಅತೆ ದುರಭ್ಯಾಸ ಪನ್ಪುಣಾಣ ಸುದ್ದಿಗೆ ಬೈಜಿ ಇತ ಜವನಿಯರ ನಮ್ಮ ತೋಪು ಜನ ತೋಪು ಜನ ಮುಂಕು ಮುಟ್ಟ ಪರ್ಪುಣವು ಏತುಲ್ಲ ಬೊಕ ಇತ್ತದ ಕಾಲೋಡಾತಿ ಆಯ್ ಪರ್ಪೇನ ಅಂದು ಕೇಯನ್ನೆಡ್ದಲ ಏತು ಪರ್ಪೆಂದು ಕೇಯನ್ನವೇ ಜವನಿಯರು ಉಪ್ಪು ಅತ್ತ ಅಂಚಿತ್ತಿನವಳು ಎನ್ನ ಮಗಲೇನು ಮದಿಮೆ ಆಪಿನ ಈ ಜವನಿ ಆಗ ದುರಭ್ಯಾಸನೆ ಇಜ್ಜಿಂದ ಬಣ್ಣಂದು ಪ್ರಪಂಚದ ಒರ್ಮುನೆ ಅದ್ಭುತ ನನ್ನ ಕೆಲವುಲ್ಲ ತಿಂಗಳು ಗಟ್ಲೆ ಪರ್ಪಣ ಬುಡ್ದು ಕೂಡ ಐನು ಪೂರ ಹೊರೋಣೆ ಪರ್ಪಣ ಏತ್ ಜನ ಬೋಡು ಏತ್ ಜನ ಬೋಡು ಅಂಚಿನ ಹುಡುಗಿ ಎತ್ತು ಅತ್ತ? ಒಂಜಿ ಬೊಟ್ಟ ಏತ್ ಜನ ಐನ ನಮ್ಮ ಪಣಿಯರ ಬಲ್ಲಿ ಬಲ್ಯವು ಇಡೀ ಜೀವಮಾನ ಇಡೀ ಪರ್ದು ಪರ್ದು ಕರ್ಲು ಕಪಟೆ ಹೊಟ್ಟೆ ಬುಡ್ದು ನನ್ನ ಬದುಕುಜಿಂದ ಪಂಡಿ ಬೊಕ್ಕ ಯಾನ್ ಪರ್ಪುಣ್ಯ ಇಜ್ಜಿಂದ ಉಂತಾಯಿನಕ್ಲು ಏತ್ ಜನ ಎತ್ತು ಜನ ಬೊಡ್ಚಿ ಇಂದು ಮಾತ ನಮಕ್ ದಾಯ್ ಬೇರೆ ಬಾಕಿ ದಕ್ಕಲ್ನ ಅತಿ ಆಂಡೆ ಇಂಬಿ ಅಂಚಿನ ಅತ್ರಿ ಪೊಣ್ಣೊಂದು ಪಂಡ ಹಾ? ಪರಣಾರಿ ಸಹೋದರಿ ಆ? ಬಾಕಿದ ಪೊಣ್ಣುಲೆನು ಸಾದಿಡು ಕಣ್ಣು ತೆರ್ತು ತೂವೈ ಒಂಜಿ ಪೊಣ್ಣುಲೆಗ್ ಮಕ್ಕಾರ್ ಮಾಲ್ಪುಣಂಚಿತ್ನ ವಿಷಯ ಇಜ್ಜಿ ಆವಡೆ ಅಂಚಿತ್ತಿನ ಒಂಜಿ ಸದ್ಗುಣ ಸಂಪನ್ನೆಯನ್ನ ಮಗಲ್ನ ಖಂಡನೆಯಾದ ಬರ್ಪೆ ನನಂದು ಎನ್ನ ಪೂರ್ವ ಜನ್ಮದ ಪುಣ್ಯ ಅಂದ್ ಯಾನ್ ಎನ್ನುವೆನು. ಆತ ಅತೆ ಅಂಚ ಆವುನ್ನ ಆವು ಈರ್ ಭಂಡಾರ ನಾವು ಈರ್ನ ಮಿತಿ ಎಂಕ್ ವಿಶ್ವಾಸ ಉಂಡು ಇಂದು ಮಗಳ್ದ ಬೋರ್ಡ್ ನಾನು ಒಂಜಿ ಪಾತ್ರ ಕೇಂಗ ಓ ಹಾ ಎನ್ನ ಮಗಳ್ದ ಅಂದು ಅಭಿಪ್ರಾಯ ಅಭಿಪ್ರಾಯ. ಈರ್ ಕುಲ್ಲೋರೆ ಅವರ ದಾಯ ಪಂಡ ಇತ್ತೆದ ಪೊಣ್ಣುಲು ಕಲ್ತಿನ ಪೊಣ್ಣುಲು ಜೋಕುಲತ್ತ ಆತ. ದಾಲೆ ಎಲ್ಲ ಹೆಚ್ಚು ಕಡಿಮೆ ಆಯ್ದ್ರಲ್ಲಿ ಅತ್ತ ಈರ್ ಹನ್ನೆರಡು ತೂಯಿನ ಅಂದ್ಲ ಈರ್ ಮಗಳ್ದ ಕೇನೋಡ ಅಂದ್ ಪನ್ಪಿನ ಈರ್ ಅಭಿಪ್ರಾಯ ತಪ್ಪುಂದತ್ತು ಹಾ. ಅಂಚಂದು ಈ ಕೇನೋಡಂದಿಜ್ಜಿ ಎನ್ನ ಮಗಳ್ದ ಹಾ. ಎನ್ನ ಮಗಲು ಯಾನು ಪಂಡಿನ ಒಂಜಿ ಪಜ್ಜ ದಾಟು ನಾಲತ್ತು ಅಮ್ಮೇರಿ ಎಂಚ ಪಂಡೆರ ಯಾನ್ ಅಂಚನೆಂದು ಪನ್ಪಿನ ಯಾನ್ ಎಲ್ಲಿ ಎದ್ದು ಮಲ್ಲೆ ಮಲ್ತಿನ ಅಮ್ಮೆ ಯಾನತ್ತಿ ಅದ ಅವು ಈರ್ನ ಮಗಳ ಹಿಡ್ದವ್ರೆ ಈರೆ ಮಲ್ಲೆ ಅಲ್ಪುಡು ಬಡ್ಜಿ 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 ಅವು ಯಾನೆ ಮಲ್ಲೆ ಅನ್ಪಿನಿ ಅತ್ತ ಅಣ್ಣ ಒಂಜಿ ಪಾತ್ರ ಈರರ ಕುಲ್ಲೇರ ಯಾನು ಪಂಡೆನ ಮುಗಿನಟಿ ಆಂಡ. ಯಾನು ಪಾಡ್ನ ಗೆರೆನು ದಾಂಟುನ ಎನ್ನ ಮಗಳತ್ತಾಲು ವೇದವಲ್ಲಿ ಅಪಗ ನನ್ನ ನಿಗಂಟು ನಿಗಂಟು ನಿಗಂಟಿ ಅಂತ ಅವೇ. ಇಂದು ಇತ್ತ ಯಾನ ಪಂಡ ಹುಡುಗನಾಕಲೇನು ಏಪ ಬರ್ರಾನುಡು ಏಪ ಒಂಜಿ ಎಡ್ಡೆ ಗಲಿಗೆ ತೂದು ಬರಿಯರ ಬಣಕ ಕೊರ್ಪುಣ ದೆತೊನ್ನ ದಾದ ನಾನ್ಲ ಹಿಡ್ದು ಬೊಕ್ಕ ಐದು ಐದು ಬೊಕ್ಕ ನಮ್ಮ ನಮ್ಮ ಪಾತೆರ ಪಾತೆರ ಉಂಡು. ಬೊಕ್ಕ ಈರೆಗೆ ಯಾನು ಪಾತೆರ ಕೊಡ್ತೆ ಹಾ. ಈರ್ ಎನ್ನ ಮಗಲೆಗೆ ಒಂಜಿ ಪೊದ್ದು ಮಲ್ತಾರ ನನ್ನ ಈರೆಗೆ ಸಂದೋಡ ಐನ ಎಂಚಿನ ಐನ ಯಾನು ಕ್ಲಪ್ತ ಸಮಯ ಯಾನು ಕೊರ್ಪುನ ಜವಾಬ್ದಾರಿ ಎಂಕುದು ಅಂತ ಸರಿ ಸರಿ ಅತ್ತೆ ಇನ್ನೊಂಜಿ ಭಾವಚಿತ್ರ ತುಲಿ ಎಡ್ಡೆ ಅಂಡಿ ಇಂದು ನಲ್ಪತ್ತೆನ್ಮ ವರ್ಷ ಅಂಡ್ ಈ ಪೊಂಜೋಗು ಪುಂಜೋಗ ಹಾ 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 ಉದಾರ ಅನುರಾಧ ಅಂದ್ ಅನುರಾಧ ಹಾ ಹಾ ಲಂಜಿ ಈರ್ನ ಮಗಳಿಗೆ ಮದಿಮೆ ಆಪಣತ್ತ ಅಂದೆ ಐದು ಬೊಕ್ಕ ಈರು ವರಿ ಅತ್ತ ಹಾ ಹಿರಿಯಗ ಉರುವಾಪಣೆಕ ಬೋಡ ಇಂದುವಾ? ಇಂದು ನಿಕ್ಕಲು ದುಡ್ಡು ಆಪುಣಂದು ಪಂಡ ಏರೆಗ್ಲ ಮದಿಮೆ ಅನ್ಪಿಯರ ಪೋಪಿನಿ ಅಂಚತ್ತೆ ಯಾನ ಪಣ್ಣ ದಾಯ ಬಂಡ ಹಾ. ನೆಕ್ ಅಪ್ಪೆ ಮೇರ್ ಲಜ್ಜಿ ಹಾ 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 ಓಡೆ ಮುಟ್ಟವಂಡ ಖಂಡಣಿ ಲಜ್ಜಿ ಒಂಜಿ ಬಾಳ್ವೆ ಕೊರು ಈರಂಜಿ ಬಾಲ್ ಕೊರ್ಲೆಕಾಯ್ಜಿ ಅತ್ತ ಏರೆ ಪಣ್ಪರ್ನಾಂಡ ಬೊಡ್ಚಿಂದು ಪನ್ಪಿನ ಜನ ಅತ್ಯ ಹಿರೇಗಂಜಿ ಕಜಾಡಿ ಪರೆ ಜನ ಇಲ್ಲಕಲ್ಲ ಅನು ಅಜ್ಜ ಮಡಿಪಿಯರೆ ಬೇತೆ ಬೇಲೆ ದಕ್ಲು ಮತ್ತ ಉಳ್ಳೇದು ಹಾ. ಉಪ್ಪಾಡಿ ಉಪ್ಪಾಡಿ ಉಪ್ಪಡೆ ನಡಿಜ್ಜಿ ಅತ್ತ ತಿಂದು ಉಪ್ಪಾಡು ಮಗಲ ಅವಡು ಮಗಲಿಗೆ ಇತ್ತೆ ಗೊತ್ತಾ ಪಿನ್ನಿ ಬೊಡ್ಚಿ ಮಾತ್ರ ಮಗಲಿಗೆ ಮಗಲಿಗೆ ಇತ್ತೆ ಗೊತ್ತಾಂಡ ನೆಕ್ ಬೇತೆ ಪೋದು ನಾಟ್ರ ಪೋಪುಜಿ ಅನು ಬೊಡ್ಚಿ ಅನುರಾಧನು ಐನೊಂಜಿ ಆಡೆಗೆ ಒತ್ತುದು ಬುಡ್ಲೆ ಅನುರಾಧದ ತಿರ್ತು ಹಾ. ಈರ್ನ ಪುದರ್ ಪದ್ಮನಾಭಿ ಪದ್ಮನಾಭ ಬರೆ ಹಾ ವಾವ್ ಉಪ್ಪಾಡು ಒಂದು ಸ್ತಂಭನ ಮಲ್ತ ಆ, ಒಂದು ಪದ್ಮನ ದಿಗ್ಬಂಧನ ಮಲ್ತೆ ಮಗಲಿಗೆ ಗೊತ್ತಾನ ಹೃದಯ ಸ್ತಂಭ ನಾವು ಹೌದತ್ತ ಅಪಗಂದ ಯಾನ ಅಕ್ಲೆಗ್ ಆನ ಪಂಡದು ವಿಷಯ ತೆರಿಪಾದೆ ಬೋಡಿ ಹುಡುಗನ ಭಾವಚಿತ್ರ ಬೋಡ ಬೋಡು ನಿಜ್ಜಿ ಯಾನು ಪಂಡ ಮುಗಿನದು ಪಂಡತ್ತ ಆಣತ್ತ. ಎನ್ನ ಮಗಲಿ ಎನ್ನ ಪಾತೆರ ಮೀರ್ನ ಪೊಣ್ಣತ್ತಾಲು ಅಮ್ಮೇರ್ ಪಂಡ ಸೊಂಟಲ ಒಂಜಿ ಬೇನೆ ದುಂಬುದ ಲೆಕ್ಕ ಆಪುಜಿ ಬೊಕ ಓಡೆ ಆಪುಣು ದುಂಬುದ ಲೆಕ್ಕ ಆ ಒಂದು ಈರೆಗೆ ಈರು ದುಂಬು ಇಂಚೆ ಇತ್ತಾರೆ ಇತ್ತ ಇಂಚೆ ಆತಾರು ದಾನೆ ಅವೇ ಎಲ್ಲು ಈರ್ನ ಸರ್ರೋನು ತುಂಬ ನೋಡತ್ತ ಮಾರೆ ಅವೇ ಅತ್ತೆ ದಾಳ ಮಲ್ಪರ ಆಪುಜಿ ಕಂಗ ಬೋತೇರ ಎಂಚ ಆನನ ಬೇಲೆ ಎಂಚ ಅಂತ ಈರ ಈರ್ಲ ಕಂಗಗೆ ಮಿತಾರದು ಜರ ಅಂಚತ್ತಿ ತಿರ್ಗ ತಿರ್ಗದು ಸೊಂಟ ಮೇಲೆ ಅಂದು. ಆವ ಪಂಡ ಆವು. ಯಾನ್ ಬರ್ಪೆ ಆವು. ಇಂದು ಅದನ್ನ ಪಂಡದ ಅಕ್ಲೆ ಒಂಜಿ ಬರ್ಪಣ ವ್ಯವಸ್ಥೆ ಮಲ್ಪೆ ಈರ್ ಮಲ್ಪಲೆ ಇದೇ ಒಂಜಿ ತೆರಿಪ ಬೇನ್ ಅವನ್ ಜರಿಪಾಲಿ ಪುತ್ತೂರ್ದ ಪೂವಕ ಮಿತ್ತೂರ್ದ ಮೀನಕ್ಕ ಚಿತ್ತೂರ್ದ ಚಿನ್ನಕ್ಕ ಮುತ್ತೂರ್ದ ಮುತ್ತಕ್ಕ ಪದುವಂಜಿ ಪದುವಂಜಿ ಯಾನಗೆತ್ತ ತೂನೆ ಬದುಕುಂಜಿ ಪೊರ್ಲುದತ್ತ ಅಕ್ಕಸನೆ ಬೂರಡು ಮಿತ್ತು ಯಾನಿಲ್ಲ ಕೈ ಬುಡಯೇ ಅಕ್ಕಸನೆ ಬೂರಡು ಮಿತ್ತು ಯಾನಿಲ್ಲ ಕೈ ಬುಡಯೇ ಬಾನ ಪುರ್ಪದಲ್ಚಿ ನಿನ್ನ ಮೋನೆ ತೂದು ಸೋತು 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 ಪೋಯೆ ಎಲ್ಲಕ್ಕೆ ಪೊಳ್ಪಾಡಿಯೇ. ಪೊಳ್ಪಾದು ಬರುವೆ ಮಲ್ಲ ಭಾಗ್ಯ ಕನತೆ ಇಲ್ಲಗೆ ಪೊಳ್ಪಾದು ಬರುವೆ ಮಲ್ಲ ಭಾಗ್ಯ ಕನತೆ ಇಲ್ಲಗೆ ಪೊಳ್ಪಾದು ಬರುವೆ ಮಲ್ಲ ಭಾಗ್ಯ ಕನತೆ. ಆ ಆ ಆ ಎನ್ನ ಉಡಲ ಅರಸೋಯಿಯೇ ಕಣ್ಣದೀದು ಕಾಪುನಾಯೇ ಎನ್ನ ಬುಡಲ ಅರಸೋಯಿಯೇ ಎನ್ನ ಬುಡಲ ಅರಸೋಯಿಯೇ ಕಣ್ಣದೀದು ಕಣ್ಣದೀದು ಕಾಪುನಾಯಿ ಕಣ್ಣದೀದು ಕಾಪುನಾಯಿ ಕಣ್ಣದೀದು ಕಾಪುನಾಯಿ. ಸುತ್ತ ತೋಲ ಪಚ್ಚೆ ಪಜಿರೆ ಸುತ್ತ ತೋಲ ಸುತ್ತ ತೋಲ ಸುತ್ತ ತೋಲ ಪಚ್ಚೆ ಪಜಿರೆ ಒತ್ತುಡುಂತು ದೆತ್ತು ನಿರಿಲೆ ಒತ್ತುಡುಂತು ದೆತ್ತು ನಿರಿಲೆ ಸುತ್ತ ತೋಲ ಪಚ್ಚೆ ಪಜಿರೆ ಒತ್ತುಡುಂತು ದೆತ್ತು ನಿರಿಲೆ ಪಾಳ್ವಿಗೊಲ್ಜಿ ತಿರ್ಲು ಬೋಡು ಬಾಳ್ವಿಗೊಲ್ಜಿ ತಿರ್ಲು ಬೋಡು ಕೊಳ್ಳಗೊಲ್ಜಿ ಪೊರ್ಲು ಬೋಡು ಸತ್ಯಗು ದೂರನೆ ಬದುಕಿದ ಮೂಲು ಸೋತು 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 ಪೋಯಿ ಇಲ್ಲಗೆ ಕೊಳ್ಪಾದೆ ಬರುವೆ ಮಲ್ಲ ಭಾಗ್ಯ ಕನತೆ ಇಲ್ಲಗೆ ಕೊಳ್ಪಾದೆ ಬರುವೆ ಮಲ್ಲ ಭಾಗ್ಯ ಕನತೆ ಪಾನ ಪುಷ್ಪದ ಮೋನೆ ತೂದು ಸೋತು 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 ಪೋಯಿ ಇಲ್ಲಗೆ ಕೊಳ್ಪಾದೆ ಬರುವೆ ಮಲ್ಲ ಭಾಗ್ಯ ಕನತೆ ಇಲ್ಲಗೆ ಕೊಳ್ಪಾದೆ ಬರುವೆ ಮಲ್ಲ ಭಾಗ್ಯ ಕನತೆ ಬರುವೆ ಮಲ್ಲ ಭಾಗ್ಯ ಕನತೆ ಬರುವೆ ಮಲ್ಲ ಭಾಗ್ಯ ಕನತೆ ಬರುವೆ ಮಲ್ಲ ಭಾಗ್ಯ ಕನತೆ. ಪುನಿತ ಭಜನೆ ಎಂಚಿನ ಕರ್ಮ ನಿನ್ನ ಪಾತ್ರ ಎಂಚಿನ ಆಯ್ ಪೊನ್ನನ ಒಟ್ಟಿಗೆ ಒಂದು ತಂದು ಎನ್ನೊಟ್ಟು ನಾಲ್ ತೊಂದುಲ್ಲೆ ಮರ್ಲಿ ಈ ಎಂಚಿನ ದೊಂಬರಾಟನ ಎನ್ನ ಮೂಲು ಪಗರ್ ನಂದಜಿ ದಾದಿ ದಾಲಜಿ ಕೋಮಳತ ಏನಂತ ಕೋಮಳತ ಆಗ ಪುಣ್ಣಲೆಕ್ಕ ತೋಜಿನ ತೋಜಿಡು ಮರ್ಲಗು ಕೋಮ ಡೇ ಆಹ ದಿನ ದಿನ ಪೋಯಿ ಬಿಟ್ಟಿಗೆ ಪೊರ್ಲು ಪೊರ್ಲ ಒಂದುಲ್ಲರಿ ಹ್ಮ್ ದಾನೆ ಬಾರಿ ಸಂತೋಷ ಇಡುಲ್ಲರಿ ದಾಲಜ್ಜಿ ತೆಂಕ ಮದಿಮೆ ಮತ್ತೆ ನಿಗಂಟ ಅವನ್ನ ಒಂದೇ ನಿಗಂಟ అయినತಾ ಅಂದಿ ನಿಘಂಟಾಂಡ ನಿಗಂಟ ನಿಶ್ಚಯಲಾಂಡ ನಿಶ್ಚಯ ಮಾತಾತನ ದುತ್ತೆಲ್ಲ ಮದಿಮೆಲ್ಲ ನಿಗಂಟ ಆತನ ಬರ್ಪಿ ತಿಂಗಳು வரும்போ ನಿಜ್ಜದ ಮಾಜ ಮದಿಮೆ ವನ್ಕ ಆತ ನಿಶ್ಚಯ ಬಾರಿ ಎಲ್ಲಿ ದಾಯನ ಬಂದೆ ಉಳೆ ಉಳೆ ಚೂರು ಕಷ್ಟ ಉಡ್ಲೆತಿ ಅಂದಪ್ಪ ಅಂಚ ಮಾತೆಕ್ಲ ಖರ್ಚು ಮಾಡ್ತಾನೆ ಇಂಚ ಖರ್ಚು ಮಲ್ಪರ ಮದ್ಮೆದ ಖರ್ಚು ಪೂರ ಹಾಕಲ್ಲಾನೆ ಅಂಚ ಐಕತ್ತೆ ನಾನು ಸೊಸೈಡ್ ಎಲ್ಪ ಸಾರ ಸಾಲ ಅಂತದೆ ನಿಶ್ಚಯ ಎಲ್ಪ ಸರ್ ನೀತು ಎಲ್ಪೇರ ಅಪ್ಪಡೋದು ನಿಶ್ಚಯ ಆತ ನನತೆ ಮದಿಮೆಗೆ ಬೇತೈತೆ ಜೌಲಿಗಿತ್ತ ಬೇತಕ್ಕೆ ಆತ ಕರಿಮನೆ ಯಾರೇ ಪುನರ್ಪುಣ ಅಂತಿ ಬೇರೆ ನಂಜಿ ಕ್ರಿಕೆಟ್ ನಂಗೆ ಕೊಂಚ ಮದಿಮೆ ಒಂಜಿ ನಿಗಂಟ ಅಂಡ್ ಅಂದಪ್ಪ ಅರ್ನ ದಯೆ ಒಂದು ಪೂರ ಅಂಚ. ಆ ರಿಜ್ಜಿಂಡ ಇಂಕ್ಲಿಗೆ ಒಂದು ಮದಿಮೆ ಆಪುನ ಒಂದು ಸಂದರ್ಭನೇ ಇಜ್ಜ ಅಂದವೆ ಅಂದಪ್ಪ ಅಯ್ಯೋ ನಿಖಲ್ನ ಎಂಕ್ ದಾಲ ಬಂಗಿ ಆತ ಒಂಜಿ ಸುಖ ತೋಜಿ ಅವು ಪೊಣ್ಣ ಆಣ ಒಂಜಿ ಮದಿಮೆ ಆಯ್ಬೊಕ್ಕ ಈತೀತ ದೂರ ಉಂತಾರೆ ಒಂಚೂರು ಕೈತಲ್ ಕೈತಲ್ ಉಂಟು ಇದು ಯಾವ್ಜ ಅಂಚ ನಂಜ ತಿಗಲೆ ಬೇನ ಅಪ್ಪಣರಿಗೆ ಬೇರೆ ಯಾನೆ ಕೈ ಹಾಲು ಕಾಯ್ದಿವಾರ ಹಾ ತಿರ್ಗಿ ತಿರ್ಗಿದು ಇಂಚ ಇಂಚ ಉಂತುಲಿ ಇಂದ ಈ ಇಂಚ ಉಂಟು ಹಾ ಬೇರೆ ತೋಜಿ ಹಾ ಬೇರೆ ಇಂಚ ಉಂಟು ಹಾ ತಿಗಲೆ ಕೈದಿಲ್ಲ ಹಾ ದಿಯೆ ಹಾ ಈ ಕರ್ತರ್ಪು ಅಡಿಗೆ ಓ ಉಂದೆ ಹಾ ಆಯ್ನಿ ಸರಿ ಕಣ್ಣು ಬಿಡಾಯ್ನೆ ಬಂಗಿ ಕಲ್ಪಾಯಿನಿ ಬಂಗೆತ್ತ ಕರ್ಮ ಇರ್ನ ಆಲು ಇರ್ರಿ ಅಲ್ಲ ಆತ್ಮಲ್ಲ ಜೂವದ ದುನ್ನನ್ ಮತ್ತೆ ಎಣ್ಣೆ ತಿಗಾಲಿಗೆ ಬಾಡ್ನ ಒರಿ ಉಂಡವು ದಾದ ಮಾರೆ ಒಂಜಿ ತೊರ್ತೊಲ್ ಮಾರೆ ತನೆತ್ತ ಪೆತ್ತ ತೊರ್ತೊಲ್ ಅಜೆ ಅಜೇನ ಅಣ್ಣ ಯಾನೈತೆ ಆಚೆ ಉಂತುದಾಲು ತಿಗಾಲಿ ಹೊತ್ತು ಯಾನ ಜಪ್ಪು ಎಂಚ ಅಲ್ಲ ಅಪಗತಿ ತಿಗಾಲಿ ಅವರ್ಜಿ ಈರೆತ್ತೆ ಬನ್ನಿ ಕಾರ್ದೇರ್ ಪೋಡುಂದು ನಿಗಲೆಗೆ ಆ ಬಂಗಿ ಬೊಡ್ಚಿ ನಿಗಲೆಗೆ ಮುಂಗಾರು ಮಳೆ ತಗೋತುಂಡ ಮುಂಗಾರು ಮಳೆ ಅಯ್ಯಂಗ್ ಗೊತ್ತಪ್ಪ ಎಂಚ ಈ ನಿಟಪ್ಪ ಜೆತೋ ನೋಡು ಎಂಚ ತಜಲ್ ಹೆಂಗ್ ಗೊತ್ತಪ್ಪ ನಾ ನಿಜ ನಿಟಪ್ಪ ಜೆತೋ ನೋಡು ಹಾ ಯಾನೆ ಆ? ಯಾಂದ ಈ ಈ ದಾಲ ಮಲ್ಪರೆ. ಈ ಎನ್ನ ತಿಗಲೆಗೆ ಮೆಲ್ಲಂಚ ಸ್ಪರ್ಶ ಮಲ್ತದ ಪೋಡ್ಲು ಹಾಗೆ ಅಂಚಿ ಬೋಡ ಅಂಚಿಲ್ ಮೆಲ್ಲ ಪದ ಬರ್ಚ ಪದ ನಾ ಮೆಲ್ಲ ಎನ್ನ ರಡ್ಡು ಜೋಕುಳುಲ್ಲ ರಡ್ಡು ಜೋಕುಳುಲ್ಲ ನೆನಪು ಇತ್ತೆ ಅಲ್ಲಿ ತಿಗಲೆ ಕಾರ್ದಿದ್ದು ಬಲಿಪುಣ ಬಲಿಪ ಯಾನ್ ಬಂಗಾರ ಪುಣ್ಯೇ ಬಲಯಿನ್ನ ಮದಿಮಾಲಾದು ಬಂಗಾರ ಪುಣ್ಯೇ ಬಲಯಿನ್ನ ಮದಿ ಒಂದು ಮುಂಗಾರು ಮೇಲೆ ಹಾಪುಜಪ್ಪ ಒಂದು ಹತ್ತಿ ಮಾಡೋದೆಲ್ಲ ಮಾಡಿ ಅಲ್ಬೇಡ ಪರದೇಸಿ ಅವತ್ತಿ ಇಂಜೆ ಅಣ್ಣ ಅಲ್ಲಿ ದೊಂಕಡಗ ಈತುದ್ದ ತೋಜಿಂది ಎಂಜಿನ ಕರ್ಲು ಬಾಯ್ಡಿ ಕರ್ಲು ತೋಜಿನತ್ತು ಮಾರ್ಯ ಒಂತೆ ಪೊರ್ತಾತುಂಡ ಆ ಕಂಚಿದನ ಕರ್ಲೇ ಬಿದಾಯಿ ಬೈದು ಬರ್ಸಿ ನಿನ್ನ ಮುಂಗಾರು ಮಳೆ ನಿಕ್ಕು ತೋಜಿ ಫೌಜಿ ಎಂಚೆ? ಹೀರೆ ದೊಂಕಣಗನೆ ಆತ ಬೇನೆ ಅಂಡ ಯಾನೊಲ್ಲ ದೊಂಕಣ ಬೊಕ್ಕ ತುಂಬೋಡ ಈ ದೊಂಕಣಗ ದಾಲ ಇಪ್ಪಂದು ಮಾರೆ ಅಂದ ಬುಡ್ಚಿ ಅಲೆ ಬುಡ್ಚಿ. ಬುಕ್ಕು ಬುಕ್ಕು ಆ ಬಂಗಿ ಬರ್ಸಿ ಈ ಪಿರಾವುಡು ಉಂಟು ಒಳ್ಳೆ ಅದೆಂಗ ತಗೊಳ್ಳುದಾನ ಮಾರೆ ಥಕ್. ಎ ಸಾವು ಮಾರೆ ನಿಕ್ಕ ಉದ್ದಾವರ ಸನ್ನಿ ಒಂಜಿ ಮನೆ ದೀಲ ಮನೆ ಐನೇ ದೀಲ ಕೊನೋದು ಬರಿಕ್ ಹಾ ಮೂಲಂತೆ ಹಾ ಅವು ಇದ್ರು ಪುಗೆಲ್ ಅಯ್ಯೋ ಎಂಚಿನ ಏಕೆ ಉಪ್ಪು ಉಪ್ಪು ಮುಡಿಯ ಕೈ ಮಾತ್ರ ಇಂಚ ಆ ಆ ಕೈತ ನಡುಟಲ್ಲ ಮೋನೆ ಬೊಕ್ಕಗಲ ಆ ಇಂಚ ಈ ಇಂಚ ಎಂಚ ಇಂಚ ಅವು ಅಂದ ಜಾಪುಜಿ ಓ ಅಂದ ಜಾಪುಜಿ ಒಂಜಿ ದೀಪ ನಿಕ್ಲೆ ಪೊನ್ನುಲೆಗ ಅಂದ ಜಾಪುಜಿ ಒಂಚೂರು ವಯ್ಯಾರ ನಾಚಿಕೆ ಅವಜ್ಜಿ ಬಂದ ನಾಚಿಕೆ ನಾಚಿಕೆ ಯಾವೇ ನಾಚಿಕೆ ಸರಿ ಆಯ್ತಾ ನಾಚಿಕೆ ಆಯ್ತು ನಾಚಿಕೆ ತೂಜಿ ಆಯ್ತು ಒಂಜಿ ಅರ್ಬುಡು ಪನ್ಲೆಕ್ಕ ನಾಚಿಕೆ ಪಣ್ಣಗ ನಾಚಿಕೆ ಬರುಡು ಉಲಾಯ್ದು ಉರ್ಕಾರ್ದು ಉರ್ಕಾರ್ದು ಬರುಡು ನೀನಡ ಭಾವನೆದ ಕೊರತೆ ಉಂಟು ಒಂತ ಅಂತೆ ಅಂದಂದು ತುಕ ಈರೋರ ಮಲ್ಪ್ಲೆ ಇಂದ ತುಲ ಓಲ್ಲ ಮರೆ ಈ ನನ್ನ ಪುಗೆಲ್ಡು ಇಂದು ವಿಕ್ರಮಣ ಬೆ ಬೆರಿಟೆ ಬೇತಾಲೆ ಲೆಕ್ಕ ನೇಲೊಡ್ಚಿ ಆ ಆ ಉಟ್ಲೆ ಅದೇ ಇತ್ತೆ ಸಾಯಿಸುವ ಜನ ಅಮ್ಮ ಮಾರೆ ನೀನು ಅರ್ಧ ಪೇರು ಮರಿ ಅನ್ಲ ಪಾಪ ಐತ ಕಟ್ಟೋಣ ಅಲ್ಲ ಬಿಡಿ ಬಿಗಿಪ ನೇನು ಬಿಗಿತ್ತಿನ ಕಟ್ಟೋಣ ಬಿಡು ಫಾರ ಆಪಣ ಮಾರೆ ನಿನ್ನೇನು ಬಿಗಿಪಾರೆ ಸಾಧ್ಯ ನಿಜ ಎಂಚಿನ ಒಟ್ಟಿಗೆ ಪೋನ ಎನ್ನ ಕೊಂಕಡ್ ಪೊಲ್ತುದುವೆ ಎಂಚ ನಿನ್ನ ಸಾವುದ ಬಂಗೆ ನಿನ್ನ ಒಂಜಿ ಪಂಡದ ಕೊರ್ನೆ ಇತ್ತದ ಜವನಿಯರನ್ ತೂಲೆಯ ವಾವಾನ ಮಣಿದ ಭಾವಚಿತ್ರ ಒಂಜೊಂಜಿ ಬಂಗಿಲೇನು ಕೊರ್ಪೇರು ದೇರ್ತಂಬೋಯರ ಮತ್ತೊಂಡ ಆ ದೆರ್ತೊಂದು ಬೋಡು ದೆರ್ತೊಂದು ಸುರು ಕಾಲೆಂದೆರ್ಪರ ತೂಲ ಅಲೆಂದೆರ್ತನ ಬೊರ್ಚಿ ಬಂಗವಾನ್ ಮದುವೆ ಮುಂದೂಡಲಾಗಿದೆ. ಹುಡುಗಿಯ ಸೊಂಟ ಮುರಿದ ಕಾರಣ ಮದುವೆ ಮುಂದೂಡಲಾಗಿದೆ. ಆಂಡ ಮೊರಂಪು ಬೊಲ್ತೊಂಡಲ ಲಖೆ ಒಂಜಿ ಪೊನ್ನನ್ ದೆರ್ಪರ ತೀರುಜಿ. ಅಮ್ಮ ಕುಡ ಮದಿಮೆ ಆವಡು ಮನ್ಪ ಸೊಂಟ ಬೇನೆ ಶುರುವಾಂಡಿ ಕರ್ಮ ತುಕ ಈದರ್ ಪುಂಬ್ಯಾನ್ ಏರಿ ಅಂತ ಇಡೆ ಬನ್ನಿ. ಇಂಚ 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 ಇಂದ ಇಂಚ ಹುಷಾರಿದ್ದೇನೆ ನಾನು ಕೊಡಪ್ಲೇಕ ನಿನ್ನ ಕೆಪ್ಪೆ ಕಾಯ್ದಿಲ್ಲ ಇಂಚ ಎನ್ನ ಮದಿಮಾಲೆ ಯಾವ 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 ಮೂಜೆಕ್ಕೆ ಎತ್ತಾನಗನೆ ಎನ್ನ ಮುಳು ಸಾಧಾರಣ ಸೊಂಟ ಕೋಂಕ ಪೂರ ಬೋಂಡು ದಾದಂಡಿ ಕೆಪ್ಪೆರ್ದ ಕಾಯ್ದೆಪ್ಪ್ಯಾ ಏನು ಕೆತ್ತಣ್ಣಗೆ ಹಾಕಿದಾರೆ ನಿಕ್ಕೇರ್ಲ ನಿಖಿಲೇನ ಒಂಜಿ ಅವಸ್ಥೆನೆ ಮಾರ ನಿಖಿಲೇಗ ಮಾತಾಳ ಪಂಡದು ಕೊರ್ದು ಕೊರ್ದು ಇತ್ತ ಎಲ್ಲಂಜಿ ಮದಿಮೆದ ಮನದನಿ ದಾನೆ ಅಲ್ಪೋರು ಮಾರ ನಿಖಿಲ್ ಹೇ ಅಲ್ಲ ಒಂಜಿ ಉಂದೆತ್ತಲೇಕ ತಿಲ್ತಿ ಚುರುಕು ಮಾಡು ಚೊರ್ಕುಲ್ಲ ಹಾ ಉಳ್ಳೆ ಚುರುಕು ಮಾಡು ಚೊರ್ಕುಲ್ಲೆ ಆ ಒಂದ್ ಜವನಿಯರ್ ಪುರ ತುಲ ಕಡಲ್ದ ಬರಿ ಇಟ್ಟು ಪುರ ಪೋದು ಅವನ್ ಏತೇತ ಲೇಕದ ಭಂಗಿ ಅಂದಂದೆ ಅವನೊಂಜಿ ಭಾವಚಿತ್ರ ಪಾಡ್ನ ಬಂಜಿ ದಿಂಜಿ ಎಂಚುನೆ ಐಕು ಯೋತ್ ಬಂತೇರಿ ಹಾ. 75,000 75,000 ಉಂಡು ಅಂದು ನಿಖಲು ಚುರುಕಿತ್ತಾರೆ ನಂದು 75,000 ಪರಜ್ಜಿ ನಿಖಲು ಚುರುಕಿದ್ದಾರೆ ಪಿರೋಲ್ಲ ಇಂಥದೇನೆ ಸೊಸೆ ಅದು ಬಾಕಿ ಅಂದು ನಿನ್ನ 7,000 ಸೊಸೆಯದ ಸಾಲದವು ಖಾಲಿ ಒಂಜಿ ನಿಶ್ಚಯ ಮುಗ್ದು ಮುಂದೆ ಮುಲ್ಪದ ಐತೆ ಅವ್ ನಂತ ಕಡಲ ಬರಿತು ಅಂತ ಕಡಲ ಬರಿತು. ಪೊಯ್ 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 ಪೊಯ್. ಆವೆ ಪೊಣ್ಣೆ ಆವೆ ಪೊಣ್ಣೆ ನಿನ್ನ ಮದಿಮೈ ತೂವೆ ಕಣ್ಣ ರೆಪ್ಪೆದಂತ ನನ್ನ ಎದುರಾಯೆ ಸುತ್ತೊಡಿಚ್ಚೆ ಇಂಚು ಜೋಡಿ ಸತ್ಯ ಕೇಳಿಲ ಮಿತ್ತ ಬಾಗೆಯಂತು ಈ ಕೈನು ಪದ್ದುಲ ಸತ್ಯ ಕೇಳಿಲ ಪೊಣ್ಣು ಕೈನು ಪದ್ದುಲ ಕೈನು ಪದ್ದುಲ ಪೊಣ್ಯ ಸತ್ಯ ಕೇಳಿಲ ಆವೆ ಪೊಣ್ಣೆ ಆವೆ ಪೊಣ್ಣೆ ನಿನ್ನ ಮದಿಮೈ ತೂವೆ ಕಣ್ಣ ರೆಪ್ಪೆದಂತ ನನ್ನ ಎದುರಾಯೆ ಪೊಣ್ಣೆ ಆ ಎಂಚಂಡಿ ನನ್ನ ಮದುವೆಗೆ ಒಂಜೇ ವಾರಪ್ಪುನೆ ಎಲ್ಲಂಜಿ ಐತಾರದಲ್ಲಿ ಮದುವೆ ಆತ ನಮ್ಮ ಅಂದು ಎಂಕು ಇದು ಕುಂಟು ತೆತ್ತಾನ ಕುಂಟು ತೆತ್ತ ಇದೆ ಮುರಂದೆ ಇದೆ ಓಳು. ಬೆಂದಿರ್ಡಿ ಅವತ್ತಿಯ ಮದಿಮೆಗೆ ಮದುವೆಗೆ ಕುಂಟ ಐಕೆ ಬತ್ತನೆ ಬಾತೇರೆ ಅಂದ ಅವನ್ ಕೊಂಚ ದುಡ್ಡು ಒಂಜಿ ಎತ್ತಿನ ಅವು ಸರಿಗಟ್ಟ ಅಂಚೆ ತಡ ದಿನ ಒಂಜಿ ತಿಂಗಳು ತುಂಬು ಕೊರ್ತೆ ಅಂದೆ ಒಂಜಿ ಇತ್ತೆ ತಿಕ್ಕಂಡ ದುಡ್ಡು ತಿಕ್ಕಂಡ ದುಡ್ಡು ಅಂಚೆಂಚಿ ಮಾತ ಮಲ್ತೆ ಅಂತ ಸಾಲ ಮಾತ ಮಲ್ತೆ ಬೊಕ್ಕ ನಾವು ತುಂಬ ಅಪ್ಪೆನ ಮತ್ತ ಒಂಚೂರು ಬಂಗಾರ ಮತ್ತ ಇನ್ ಮತ್ತೊಂತೆ ಆಟವದು ಇದು ಮತ್ತ ಆ ವಾ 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 ಹಾ, ಇದು ದಾದ ಇಂಕ್ ಈ ಕುಂಟು ಸೀರೆ ಬೋಡಿ ಅವೇ ಸೀರೆ ಇತ್ತೆ, ಸೀರೆ ಮತ್ತೆ ಪೆರು ನಿಕ್ ಅಂಚಿತ್ತಿನ ಸೀರೆ ಬಿಡು ಅವು ಬಣ್ಣ ಅವು ಎಂಕ್ ಆಕಾಶ ನೀಲಿ ಆಕಾಶ ನೀಲಿ ಹಾ. ಹಾ. ಐಡ್ ಬೊಕ್ಕ ಪಚ್ಚೆದ ಪಚ್ಚೆದ. ಐಡ್ ಬೊಕ್ಕ ಮಂಜೊಲ್ದ ಮಂಜೊಲ್ದ. ಆ, ಅಂಚ ಏತ್ ಸೀರೆ ಬೋಡು? ಒಂಜಿ ಒಂಜಿ 10 15 ಇಪ್ಪಡ ಸೀರೆ ಬಿಡು ಮತ್ತೆ ಕಾರ್ ಅಗೇಲದ ಬೋಡು ಹಾ ವಾ ವಾ ಹಾ ಐಟ್ ಒಂಚು ಚುಕ್ಕಿ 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 ಬರೋ ಇಪ್ಪೊಡು ಅಂದ ಕಾರ್ಡ ಕಾರ್ಡ್ ಅತ್ತಿ ಸೀರೆಡ್ ಸೀರೆಡ ಹಾ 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 ಹತ್ತು ಅವತ್ತೆ 10 ಸೀರೆಗೆ ಸಾಧಾರಣ ಏನೋ ದುಡ್ಡು ತಿನ್ನ ಸೀರೆಗೆ ಬೊಕ್ಕ ಮದಿಮೆ ಅಲ್ಲ ನಮ್ಮೇರ್ ಮನವು ಗೊತ್ತಿರಿ ಅಲ್ಲೇಡ ಮದಿಮೆ ನಂಡ ಬೊಡ್ಚ ಅತ್ತು ನಾವು ಬುಕ್ಕ ನಮ್ಮೆರ್ಲ ಚೂರು ಮಲ್ತೀರಿ ಇಂಕ್ಲ ಬುಕ್ಕ ಇಂಕ್ಲ ಕುಟುಂಬ ಒಂಜಿ ರಡ್ಡು ಮೂಜಿ ಸಿದ್ಧಾಪಲ್ಲೆ ಮತ್ತೆ ಸೀರೆ ಕೊರಿಯರ್ ಇತ್ತಂಡೆ ಒಟ್ಟಿಗೆ ಇತ್ತು ಅದು ಒಟ್ಟಿಗೆ ಇಪ್ಪಲೆ ಈರು ಈರುಡ ಕಾಸು ಬಿಟ್ಟು ಏನಡಲ್ಲ ಉಂಡತ ಬುಕ್ಕ ರಾವಕ್ಕೆ ಮಾತ ಹೊಂದಾಣಿಕೆ ಅವ್ರು ರಾವಕ್ಕೆ ಹೆಂಚಿನ ಅವ್ರು ರಾವಕ್ಕೆ ಪುಲ್ಲೇರು ಕುರ್ದೆಲ್ಲ ಒಂಜಿ ಐತಾರ ತಿಕ್ಕುವ ತಿಕ್ಕೊಂಡು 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 ಏತ್ ನಮ್ಮನಿದ ರವಕ್ಕೆಲ್ಲ ಉಂಡು ಬೋಡ ಪೊಲ್ಲದ ಕೊರ್ಪಿರ ಎಂಕುಲು ಒಂಜಿ ಎಂಕು ಇತ್ತಿನಟ್ಟು ಪಾಡ್ದು ಜೊತೆ ಎಡ್ಡು ಒಂಜಿ 15,000 ಅಂಗಿ ಅಂದ ಹೋ ಅಂಗಿ ಮಾತ್ರ ಬಂಗಾರ ಬಂಗಾರ ಏರಿ ಅತ್ತಿಯ ಅಂಗಿ ಮಾತ್ರನಾ ಬೊಕ್ಕ ಕತ್ತಿದ್ಯಾ ಉಂಡತೆ ಉಂಡಾ ಉಂಡುಂಡು ರಾಮರಾಜೇರ್ನ ಹಾ ಅವ್ಕ ಆರು ಜನ ಉಂಡೆ. ಆರು ಆರಂಚರಿ ಬೈರ ಸುತ್ತೊಂದು ಇಂಚಿನ ಬಾತಿ ರಾಮರಾಜೇರ್ನ ಗಿಚ್ಚ ಸುತ್ತೊಂದು ಬರ್ಪುನತಿ ರಾಮರಾಜ್ ಮುಂಡುಗಳು ಹಾ ತೋತಿಗಳು ಕೋತಿಗಳು ಗೋತಿಗಳ ದೋತಿಗಳು ಅಂಚ ಅಮ್ಮ ಕುಂಟು ಮಾತ್ರ ಯಾವುಂಡೆ ಬಂಗಾರ ಬೊಡ್ಚಿ ಬಂಗಾರ ಬೋಡು ಬಂಗಾರ ಉಂಡು ಅವು ಅಮ್ಮೇರ್ನುಂಡ ಇಜ್ಜಿ ಇಂಕ ಅಗೆಲ ಅಗೆಲದ ಮಾಲೆ ಬೋಡು ಮದುವೆ ಕಾಗಜಿ ಮಲ್ಪ ಅವು ಮದುವೆ ಕಾಗಜಿ ಮದ್ಮೆ ಕಾಕಜ್ ಮಾತ ಆತಂಡು ಹಾ ಕಾಕಜ್ ಮಾತ ಆತನು ಕೊರ್ದುಲ ಆತರು ಐತಾರದಾನಿ ಮದಿಮೆ ಅವ್ಲ ಬೊಕ್ಕ ಸುಮಾರು ಎಂಕುಲು ನಂಜಿ ಸುಮಾರು ಜನ ಉಂಡೆ ತೋಪು ನಂಜಿ ಆಲೋಚನೆ ಇತ್ತಂಡೆ 100 ಜನ ಅಂದೆ 100 ಜನ ಪಾಪುನಂಡ ಮುಕ್ಕಲ್ನ ಮದಿಮೆ ಮುಕ್ಕಲ್ನ ಇಲ್ಲದ ಐತಾರ ಅಂದೆ ಕಲ್ಯಾಣ ಮಂಟಪೋಡು ಅಂಚ ಬೊಕ್ಕ ಒಂಜಿ ಗಾಡಿ 35 ಜನ ಪೋಯರ ಅಪ್ಪನಿಗೆ ರಡ್ಡು ಗಾಡಿ ಬೋಡಪ್ಪಂಡತಿ ಅವಿ ಐಕ್ ಬೊಕ್ಕ ಎಂಕುಲು ಆಡಿಗೆ ಅಂಚೆ ಅಂಚೆ ಮಲ್ತದೆ ಒಂಜಿ ಅಜ್ಪ ಜನ ಉಂತಾಯ ಆಹಾ ಅಂದಪ್ಪ ಪಾಪ ಬಂಗ ಚೂರು ಕಷ್ಟ ಆಯ್ತು ಗೊತ್ತಾಯ್ತು ಅಂಚ ಹ್ಮ್ ಆವಪ್ಪ ಗಿತ್ತ ಜೌಲಿ ದೆಪ್ಪೆರ ಬೋಡ್ತು, ಬೇಗ ಬೇಗ ನಮ್ಮ ಪೋಯಿ ಪೇಂಟೆ ನಮ್ಮ. ಅಲ್ಪ ಪೋಯ್ ಪೋದು ಒಣಸು ಮತ್ತ ಅಲ್ಪ ನಿಂಜಿ ಮಂತದು ಗಮ್ಮತ್ ಮಾಡ್ತಾರೆ. ಇದು ಬೊಕ್ಕ ನಾನು ಎತ್ತೆ ತಿಕ್ಕೆರ ಅಲ್ಪ ಬೊಕ್ಕ ಅಕಲ್ ಪಪ್ಪ ನಿನ್ನ ನಮ್ಮೇರೆ ನಮ್ಮೇರೆ ಮತ್ತ ತಪ್ಪು ಅಂದ, ಅಂದ. ಪಾತೆರೆಲ್ಲ ಅಪ್ಪಜಿ ನಮ್ಗೆ ಅಂದ, ಅಂದ, ಅಂದ. ಎಲ್ಲ ಬೊಕ್ಕ ಮದಿಮೆ ದಾನಿ ಮದಿಮೆ ನಿಕ್ಲಾಲ್ಪ ಮದ್ರೆ ಗೌಜಿ ಉಂಟು ಆ, ಗೌಜಿ ಉಂಟು, ಗೌಜಿ ಉಂಟು. ಒಕ್ಕಲು ಇಡೀ ಜಾಲ್ಗ್ ಮತ್ತ ಅವ್ರು ದೊಂಪ ಬಾರ್ದು ಮತ್ತ ಭಯಂಕರ ನಲಿಪೇರ ಮತ್ತ ಎಂಕಲ್ ಅಲ್ಪಲ್ಲ ನಲಿಪೇರು ಮಸ್ತ್ ನಲಿಪೇರು ಅಂದ ಅಂದ ಅವ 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 ಆವೆ ಪೊಣ್ಣೆ ಆವೆ ಪೊಣ್ಣೆ ನಿನ್ನ ಮದಿಮೈ ತೂವೆ ಕಣ್ಣರೆಪ್ಪೆದಲ್ಚ ನನ್ನ ಎಜದಾಯಿ. ಪದ್ಮನಾಭಿ ತಾನೆ ಮಾರೆ ತೂವಂದ ನಿನ್ನ ಏತ ದಿನ ಅಂಡ್ ಅವಸ್ಥೆನೆ ಈ ಮಾರೆ, ಒಂಜಿ ಇನ್ನೊಂದು ಮಾರ ಅರ್ತಿದ ಪೂವಾದ ಪೋಯತ್ತ ಮಾರೆ ಅಪ್ಪ ಓಟೆಂದು ಬಾಪುಣಿ ಹಾ. ಸೀಮಂತೂರು ಸೀನಪ್ಪ ಇಜ್ಜಂದ ಕಾರ್ಯಕ್ರಮ ಇಜ್ಜಿ ಅತ್ತ ಪುಟ್ಟನಾಲ್ಪಡ್ ಸೈಪುನಾಡೆ ಬಿಟ್ಟ ಈ ಸೈಪುಣ್ಣ ಅಂಚತ್ತು ಗುರ್ಕರ್ಮೆ ಆಹಾ. ಅವು ಈರು ಬರೋಡು ಈರು ಬತ್ತು ತೀರೋಡು ಅವು ಊರದ ಒಂಜಿ ಅಂಚಿತ್ತಿನ ಮಾತ ಜವಾಬ್ದಾರಿನ ವಹಿಸೋನಿ ಬೊಕ್ಕ ಪೋವಂದೆ ಕುಳ್ಳಿಯರ ಆಪುಜಿ ಅವು ದಾಯ ಗೊತ್ತುಂಡೆ ಸ್ವಲ್ಪ ಆಪುಣವ ಆಪುಂಡಿ ಆಪುಂಡಿ. ಆಂಡಲ ನಮ್ಮ ಒಂಜಿ ಬೋದು ಉಸ್ತುವಾರಿ ಅಲ್ಪ ಗುರಿಕಾರ್ಮೆ ವಹಿಸೋನೆತ್ತ ಆತನ ಅಗಲಿಂಜಿ ಖುಷಿ ಆಪುಣಿ ಅತ್ತ. ಓ ಸೀನಣ್ಣೆ ಬತ್ತೇರು ಪೂರ ವಾರಿ ಬರ್ಲು ಬಲ್ತೇರು ಬೊಕ್ಕ ಈ ಬತ್ತನ ಅಂಚನೆ ಓ ಒಂಜಿ ಕಾರ್ಯಕ್ರಮ ಬತ್ತನ ಅಲ್ಲ ಅವಳು ಅಲ್ಪ ಏರ ಜವಾಬ್ದಾರಿ ಡುಲ್ಲೇನ ಆಗ ಅಲ್ಪ ಜವಾಬ್ದಾರಿದ ಅಗತ್ಯ ಇಜ್ಜಿ ಮಾತೆಲ್ಲ ಇವು ಒಯ್ತು ತಾರೀಕು ಮಾಡೋಣ ತರಿಕೋಡು ಅಂಚತ್ತು ಪಂಡ ಜವಾಬ್ದಾರಿ ಒಂದು ದಾನೆ ಪದ್ಮ ಬಾಯ್, ಇದು ಬಾಯ್, ಎಂಚ ಬಾಯ್. ಯಾ, ಅಲ್ಲ ಒಂಜಿ. ನಿನ್ನ ಇಲ್ಲಲ್ ಮತ್ತೆ ಎಂಚೊಂಡು ಇಲ್ಲಲ್ ಮತ್ತೆ ಎಂಚೆ ಎಂಚೆ ಇತ್ತು ಅಂಚೆ ಅಂಚೆನೆ ಉಂಡು ಅಂದ? ನಾನು ಎಲ್ಲಿ ಲೇಸದೆತ್ತೊಂದು ಲೇನ ಹೋ ಇತ್ತ ಹೋಯ್ತು ಇವ ಇಟ್ಟಂದು ಬಂಡ ಎಲ್ಲ ಈ ಪುಷ್ಪಾಂಜಲಿ ಕಲಾಮಂದಿರೋಡು ಒರ್ಮುನೆ ತಾರೀಕು ಐತಾರ ಪುಂಡು ಆಯ್ತಾರ ಒರ್ಮಗು ಎನ್ನ ಮಗಲೇನು ತೂತತ್ತೆ I ಓ ದೇವ ಬಾಷ್ಪಾಂಜಲಿ ಓ, ಬಾಷ್ಪಾಂಜಲಿ ಬಾಷ್ಪಾಂಜಲಿ ಅತ್ತಿ ಪುಷ್ಪಾಂಜಲಿ ಪುಷ್ಪಾಂಜಲಿ, ಪುಷ್ಪದ ಪುಷ್ಪಾಂಜಲಿ. ಪುಷ್ಪದಲ್ಲಿ ಪುಷ್ಪದಲ್ಲಿ ಅಂಜಲಿ ಇಡುವುದೇ ಪುಷ್ಪಾಂಜಲಿ ಬಾಷ್ಪದಲ್ಲಿ ಅಂಜಲಿ ಇಡುವುದು ಬಾಷ್ಪಾಂಜಲಿ ಹ, ಶ್ರದ್ಧೆಯಲ್ಲಿ ಶ್ರದ್ಧೆಯಿಂದ ಅಂಜಲಿ ಅಂಜಲಿ ಇಡುವುದು ಹಾಕುದು. ಶ್ರದ್ಧಾಂಜಲಿ ಹ. ಹ್ಮ್. ಮನೆಯಲ್ಲಿ ಅಂಜಲ್ ತಂದು ಕಾಯ್ಪಿದ್ರೆ ಅದು ಅಂಜಲಿ ಏ ಮಾತೆಲ್ಲ ಬಣ್ಣದ ಬೋ ಪುಣ್ಯ. ಹ, ಇದು ಅಜ್ಜ ಒರ್ಮ ತಾರೀಕಿಗೆ ಐತಾರದಾನಿ ಎನ್ನ ಮಗಲ್ನ ಮದಿಮೆ ಗುಂಜಿ ಏರ್ಪಾಡು ಮಲ್ತದೆ ಹೆಣ್ಮಗು ರಾತ್ರಿ ಅವು ಉಲಾಯಿಲೆ ಪುಣೆತ್ತ ನೀನ್ ಅಮ್ಮೇರ್ನ ಬೊಜ್ಜಾದು ಉಳಾಯಿಲಿಪ್ಪೆರ ಬೊಜ್ಜಾದ ಉಲಾಯಿ ಬೊಜ್ಜಾದೆ ಉಲಾಯಿಲೆ ಪುಣ್ ಬೊಜ್ಜ ಆಯರ್ ದುಂಬು ಪಿದಾಯಿಲೆ ಪುಣ್ ನಮ್ಮ ಮಗಲೇನು. ದಯವಂಡ ಆಯನ ಸುಂದರ ನಂಜಿ ಉಳಾಯಿಲಿ ಎತ್ತುಜಿಂಡ ಆಯ್- ಆಯ ಒಂಜಿ ಬೇಜಾರ ಆಯ್ ಬೇಜಾರಾಪುಣ ತಾಯಿ ಪಿರಾದ ವಾಕಿಲ್ ಹೊತ್ತು ಕೆಪ್ತಂಡೆ ಗುರುವಿ ಅಂಚ ಆಮ್ಯ ಆಯ್ಲೆಪ್ಪು ಅವು ಆಯನ್ ಕುರು ಪುರ್ಸೋತುಡು ಇಲೆಪ್ಪು ಅವು ಬೇತೆಚ್ಚಾರ ಯಾನ್ ಇನ್ನ ಲೆಪ್ಪೆರ್ದ ಆಯ್ ಬೈದಿನಿ ಮನಿಗೆ ಎನ್ನ ಮಗಳನ್ನ ಮದಿಮೆದ ಒಂಜಿ ಕಾರ್ಯಕ್ರಮವನ್ನು ಈ ನೆರೆವಾರಿಸದು ಕೊರಡು ದಾದ ಪನ್ಪ ಬದ್ದು ಓ. ಏತ್ ಸಮಯ ನಿನ್ನೆ ಇಲ್ಲಲ್ ವಾ ಕಾರ್ಯಕ್ರಮ ಪುಲ್ಲ ನಮ್ಮ ಇಜ್ಜಣ ಓಡೆ ಮುಟ್ಟಾನ ಬೈರವಾಗ ಬಲ ಸೇರ ಬಣ್ಣಗಳ ಪಣಿಯರ ನೀನು ಅಲ್ಲೇ ಪುಣೆ ಅಂಚ ಮಲ್ಲೆ ಅಂಚ ಅದು ಪುಣಗ. ಇದು ಆಣೆ ಆನೆ ಆಣ ಪಾಪದೇ ಆಡು ಮಲ್ಲೆತ್ತು ಪಾಪದೇ ಎಂದು ಮಲ್ಲೆತ್ತು ಎಂಕ್ ಎಂಕ್ ಸಮಾಧಾನ ಆಣದಾನೆ ಎನ್ನ ಮಗಳಿಗೆ ಆಯನೇ ಖಂಡನೆ ಆ ಒಂದು ದೇವರು ಬರೆತೇರ್ದಾನ ಕುಡೋರಿ ಬತ್ತದ ಇನ್ನು ಬದಲ್ ಪೇರಾಪುಣೆ ಪೊಣ್ಣನು ಪೊರ್ಲುಡ್ತಿಯಲ್ಲ ಪೊನ್ನನು ಪೊರ್ಲು ಅವಳ ಒಡೆ ಮುಟ್ಟದ ಎನ್ನ ನಿಬಂಧನೆ ಎಂದು ಬಂತೆ ಬಂಡ ಆಯ ಪೊದು ಮಲ್ಪುಣ ದಲ್ಲ ಇಲ್ಡಲ್ಲ ಬಂತೆ ಆಯಾಗ ದಾಲ ಇಜ್ಜಿಂದು ದಾಲ ಇಜ್ಜಿಂದ ಅತ್ತೆ ಇಲ್ಲಲು ಸೊತ್ತುಲು ಪೂರ ದಾಲ ಇಜ್ಜಿಂದ ಅಲ್ಲ ಮಲ್ಲೆಜ್ಜಿ ಆಯ ಎನ್ನ ಇಲ್ಲಲು ಇಲ್ಲು ಮರ್ಮಯದು ಕುಲ್ಲು ಎಂದಲ್ಲ ಎನ್ನ ಪೂರ ಸಕ್ಕಲ ಸಂಪತ್ತನು ಮಾತ ಆಯನ ಪುದಾರಿಗೆ ಬರೆ ಪದ ಅಕ್ಕಲೆ ಖಂಡನೆ ಬಡಿದಿ ಪಿಲೆಕ ಪೊಣ್ಣ ನಮ್ಮೆ ಓಂಡ ಯಾನ್ಲ ಇಲ್ಲ ಅಂಚಿ ಕಾಸಿಗ ಪ್ರಯಾಗಗ ಒಡೆಗ ಪೋಯಿ ನಮ್ಮ ಬೊಕ್ಕ ಪೊಣ್ಣ ನಮ್ಮೆ ಅಂಡ ಇಂಚ ಓಡು ಅಂದ್. ನಿನ್ನ ಮನಸ್ಸಾವು ನಿಜ ನಮ್ಮನ ಸಾವು ಆತಂದ್ರೆ ನನ್ನ ಬಾಕಿ ದೇವರೇ, ನಿನ್ನ ಸಾವು ಮಾತ್ರ ಹ್ಮ್. ನಿನ್ನ ಮನಸ್ಸು ಆ ಎನ್ನ ಮನಸ್ಸು ಆವು. ದಾಯ ಬಂಡ ಹಾ. ತುಲ ಮರ್ಮ ಮಗಳೇ ಕದುಯತ್ತ ತುಯ್ ಅಂದ. ಅವು ಓಡಿತ ಅತ್ತ ಅತ್ತ. ಪಾಪ ದಾಯಿ ಮಲ್ಲ ದಾದಾರುಂಡು ದಾದ ಉಂಡು ಎಡ್ಡೆ ಬೋಡು ಉಂದು ಓ ಉಡಲ್ ಓಂಡೈಟ್ ಎಡ್ಡೆ ಉಂಡು ಈ ತೇಪು ನೈಟ್ ಉಡಲಿಯ ಆ ಮನಸ್ಸು ಹಾ. ಉಡಲ್ ಹೃದಯ ಶ್ರೀಮಂತಿಗೆ ಎಡ್ಡೆ ಬೋಡು ಒರಂಬಗೈತಾರ ಒರ್ಂಬಗೈತಾರ. ಇದು ಮೂರ್ತೆ ತೋರ್ತು 11:40 ಅಭಿಜಿನ್ ಲಗ್ನ ಅಭಿಜಿನ್ ದತ್ತವು ಪಿಜಿನ್ ಲಗ್ನ ಅಭಿಜಿ ಅಭಿಜಿನ್ ಲಗ್ನ ಅಭಿಜಿನ್ ಲಗ್ನ ಅಭಿಜಿತ್ ಅವು. ಅಭಿಜಿತ್ ಅವು ಅಭಿಜಿನ ಅಕ್ಲು ಸಿದ್ದಪ್ಪನ ಜೋಕು ರೋಜಿನಾಮ ಸಂವತ್ಸರ ಅಂಚಾದು ಪುನಗ ಇವರ ಬರೋಡು ಆವು. ಈ ಬತ್ತದ ನಿಕ್ ಜವಾಬ್ದಾರಿ ಒಡೆ ಮುಟ್ಟ ಬಂಡ ಪೊನ್ನನ ಸಮ್ಮಲೆನ ಸ್ಥಾನೋಡು ಈ ಉಂತುದು ಅಲ್ಲಿ ಎನ್ನನೇ ಮರ್ಮಲ್ಲೆಕ ಆತ ಆಡತ ಬೊಕ ಆ ದಾರೆ ಆಯಿ ಸಾತಿಗೆ ನಿನ್ನ ಬೇಲೆಂಚಿನ ಅವಳು ಒಣಸು ಬಲಸು ನಲ್ಪ ಏರ್ಪಾಡು ಹೌದು ಓವು ಸುರುಗು ಬೋಡು ಓವು ಅಕೇರಿಗೆ ಬೋಡು ಉಂದು ಒಂಜಿ ಪೊಣ್ಣು ಹಚ್ಚಿದು ಕೊರ್ಪುಣೆ ಹಿಡಿದು ಬೊಕ್ಕ ಒಂಜಿ ನಾಡೆ ಮುಟ್ಟಲು ಉಳ್ಳಾನೆ ಒಂಜಿ ಪಂದ್ಯ ಕುಳ್ಳುನ ಬೆರಿಕ್ ಕೂಡ ಒಂಜಿ ಪಂದ್ಯ ಹಾಕಲೆ ಬೆರಿಟೆ ಕುಳ್ಳೋಡು ಏರಿಯಾನ ಅತ್ಯ ಆಗಲೇ ಕುಳ್ಳವಡ ಅವು ಯಾವಲ್ಪ ಇನ್ನ ಮಾತ ವ್ಯವಸ್ಥೆ ಈ ಮಾತು ತರಕಾರಿ ತ ತರಕಾರಿ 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 ಮನದನಿ ಕತ್ತಲೆ ಗೊಂಜಿ ಕಾರ್ಯಕ್ರಮ ಉಂಟು ಔತಣ ಕೂಟ ಅವು ನಮ್ಮ ಔತಣ ಕೂಟ ಆಪ್ತರೇನು ಮಾತಲೆತ್ತದು ಸರಿ. ಒಂಜಿ ಮದಿಮೆಗೆ ಒಂಜಿ ಮೂಜಾರೆ ಸಾರ ಜನ ಅವು ಆವು ಪದ್ಮ ಆ. ಈ ಈ ನಿನ್ನ ಕಾರ್ಯಕ್ರಮ ಉಂಟು ಅಂಚನೆ ಆಯ್ತು ದಾನೆಲ್ಲ ಒಂಜಿ ವಿಶೇಷ ಇಪ್ಪುಣೆ ಬರ್ಪ ಹೌಲ್ಲ ಆ, ನಮ್ಮ ಬೇತೆ ಹೇಳಿಕೆ ಇಜ್ಜಿ. ಇಂದು ಈ ಆನ ಕೊಡಿತೇನಾ ಅತ್ತೆ ಯಾನ್ ದಂಪೋ ವಿಚಾರ ಆಗ್ತಿದೆ ರಪ್ಪ ಬಿಚ್ಚಲ ಐದು ಬೊಕ್ಕ ಕಟ್ಟು ಯಾನತ್ತ ಓ ದೇವಂದು ಈಗ ಶ್ರೀಮಂತೂರು ಸೀನೆ ಶೇಕ್ ಸೀನಪ್ಪ ಎಂಕಿ ಎಂಚಿನ ಈ ಮಗಲ್ನ ಗಡಿ ಬಿಟ್ಟಿಟ್ಟು ಮದಿ ಮೇಲೆ ದಾದ ಮಲ್ಪೊಡು ದಂದ ಜಾಬಡಿ ಮಾರೆ ಇಂದು ಈ ಪತೊಂದು ಒಯ್ದಿನಿ ಆತೊಂದು ಏತೊಂದು ಇಕಡು ಬಂಗ ಬಿಡುತ್ತದೆ ಬೊಕ್ಕ ಅವು ಕಣೆಂದು ಕಣೆಂದು ಪೊರ್ತು ಕಣ ನಿಗ್ಲು ಅವು ಪಾಡು ಎನ್ನ ಎನ್ನ ವಾ ಸಾಧನೆಗೆ ಬೋಡದೊಂದು ನಿಕ್ ಸಾಧನೆ ಕರ್ಮ ಮಗಳೇ ಮದಿ ಓ ದೇವರೆಂದು ದಾಯ ಪೂರ ತಟಪಟ ಆಪುಣದು ಗೊತ್ತಾಪಿ ಬಾರ ಎಂಕಿತ್ತೆ ಮಾರೆ ಆ ಪೊಣ್ಣು ಕೊಡ್ತಾಗ್ಲು ಗಾಡಿ ಜತ್ತೊಂದು ಎರಿಕೆ ಒರ ಒಂಜಿ ನಾಲ್ಕು ಚೆಂಬು ನೀರು ಮತ್ತೊಂದು ಎದುರುಗಳ ಪುಡಿಯಾ ಗೌಜಿ ಗೆಲ್ಮೆನ ತುಲೆ ಮದಿಮಾಯಿಯಾಡ ಆಜಿ ಮೋನೆದ ದೇವಿರು ತಲ್ಚಿಯಾಣ ಗೌಜಿ ಗೆಲ್ಮೆನ ತುಲೆ ಮದಿಮಾಯಿಯಾಡ ಆಜಿ ಮೋನೆದ ದೇವಿರು ತಲ್ಚಿಯಾಣ ಸೂಜಿ ಗೊದಿಪ್ಪಣ ಬತದಾಡ ಮೋಲು ಆಜಂದಿ ಕಲೆಯಾದ ಮದಿಮಾಲು ಪೊಣ್ಣನ ಅಪ್ಪೆ ಓಲ್ಯಾರ ಮಾರ ನಿನ್ನ ಓಯ್ ಬೀದಾಯ್ತೆ ಓ ದೇವೇರ್ ಓ ದೇವರೇ ಹಾಯ್ ಗಂಭೀರತೆ ಸುರುತ ಮದಿಮೆ ಅತ್ತ ಒಂದು ಒಂಚೂರು ಹೆಚ್ಚಾಣ ಇಂದು ದೇವೇರ್ನ ಎದುರು ಬೇತಲೆ ಓಟೆಗೆ ಮಾರ ಜಪಡಾಲ ತಿರ್ತು ಕೈ ಓಂಡಿಯ ಓಲ್ಲೇರು ಮಾರ ನಿನ್ನ ಕುಟುಂಬದಾಕಲು ಓಲ್ಲೇರು ಮಾರ ಗಾಡಿಡ್ ಬರೋದಿಲ್ಲ ಕೈ ಒಂದ್ಯಾ ಕೈ ತೋಜಿಪಾಲ ಮಾರ ಪದ್ನಾಯಕ ಕೈ ಇಜ್ಜಿಂದ ಎಂಜುವರಿ ಅಂಗಿ ಒಂಜಿ ಒಂಜಿ ದೆತ್ತಿದೆ ಮಾರ ಓಲ್ ದೆತ್ತಿನೋಲುಂದು ಅವಾರು ಅಂಚಂದಾರು ಕೊರ್ನೆ ಅಂಚಂದಾರ್ ಅಂದೆ ಹಾ ಧರ್ಮವರ್ಣನ ಪ್ರಕಾಶನ್ನಿ ಹಾ 19 ಸಾವಿರ ಪದ್ನ 19 ಸಾವಿರ ಏರು ಆರೇಗ ಹತ್ತು ಪದ್ರೆಡೆ ಸರಿ ಆಯ್ತು ಈಗ ಪದ್ನೊಂಬತ್ತು ದುಡ್ಡು ಬಾಕಿ ಇತ್ತ ಮಾತ್ರ ಆ, ಅಂಚಾದೆ ಅಂಚಾದೆ ಒಳ್ಳೆ ಉದ್ದದ. ಜಲ್ಲ ಒಂಜಿ ಒಂಜಿ ಅಡ್ಡ ಹೇಳಿದ್ದು ಕಚ್ಚಾ ನೋಡ್ದಿದ್ದೆ ಈಗ ಕಚ್ಚೆ ಬಾರ್ದೆ ಬಾರ್ದೆ ಇಂದು ಓಲ್ಲೇರು ಬತ್ತಿಗೆ ಬರೋದಿಲ್ಲ ಅಕ್ಕಲ ಅಲ್ಪ ಅಲ್ಪ ಬರ್ತೇನೆ ಹೆಚ್ಚಾಯ್ತೆ ನಿಖಲ ನಿಖಲ ಕೊಡಿದ್ದು ಮತ್ತ ಎತ್ತುರಾಗ್ಲಿ ಎತ್ತಿರ್ದ ಅವೇ ಐನಕ್ಕೆ ಏನ? ಮೂರ್ತ ಮೀರಿಯರ ಅಲ್ಲಿ ಅದು ಮೂರ್ತ ಅವು ಎಂಕ್ಲ ಉಳ್ಳರಿ ದಯವಿಟ್ಟು, ಆ, ಎಂಕ್ಲ ಉಂಡ ಎನ್ನ ಕೈಟ್ ಅವು ಅಕ್ಕಲ ಗಾಡಿ ಎತ್ತು ಬರೋದಿಲ್ಲ ಅಂಚಿದ ಗಾಡಿ ಎಂಕ್ಲ ಕುಡಜಿ ಗಾಡಿ ಇಂದು ನಿಖಿಲಿಗೆ ಮತ್ತ ಪರಿಯರೆ ಪರಿಯರೆ ಗೊತ್ತ ಪರಿಹಾರ ಬಲ್ಲ ಅಲ್ಪ ಎದುರು ಬಾಜಲ್ ದೀತೆ ಅವು ಎದುರು ದೀತಿಜ ಬೊಕ ನಿನ್ನ ಬಿನ್ನೇರ್ನಕ್ಲೆಗ್ ಮತ್ತ ಮೂಜಿ ಅತಿಥಿ ಗ್ರಹ ಮತ್ತ ಮೂಲ ಪಾತೆರ್ದು ದೀತೆ ಅವ ಆಯ್ತಾ ಬಿರೋದೆ ಮೇಟೆ ಪೋಡ ಅವು ಏನಿ ಒಂಚೂರು ಸಮ್ಮನಾದ ಪೋಣ ಅಂದ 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 ಅಂದ. ಅವ ಅಪ್ಪಣ್ಣ ಭಾರಿ ಖರ್ಚು ಅಲ್ದ ಮರೆ ಚೆನ್ನ ಸತ್ಯ ಗೊತ್ತಿಲ್ಲ ಗಾಡಿದ ಐತನೆ ಮತ್ತೆ ಇತ್ತ ಬಾಕಿ ದಿತ್ತ ಎರಡು ತಿಂಗಳು ಖರೀದಿ ಕೊರ್ಪೇನಂತೆ ಅಂಚ ಬುಕ್ ಆವು ನಂಡೀರಿ ಬುಕ್ ಕೋಟೆದ ಕೋಡೆ ತುಮೂರಿಂದ ಮತಿರಂಗಿದ ಕಂಡವಟ್ಟೈತಿ ಹಂಗ? ಒಂದಪ್ಪ ಒಣಸು ಒಣಸುದ 200 ಜನ ತಪ್ಪ 400 ಜನ ಬುಕ್ ಪಿರತಾರ್ಪ ನಾವು ಒಂಜಿ ಕಾಸು ಅಂಚನು ಒಂಜಿ ಲಕ್ಷ ಮುಟ್ಟ ಆಪ್ ಮತ್ತೆ ಒಣಸ್ತ ಮತ್ತ ಅವು ಗುರ್ತದ ನಮ್ಮ ಮಾರೆ ಈ ಪಾಪದಯ ಪಾಪದಯ ಅನ್ನೋದು ಮದ್ಮೆ ಗೆಡ್ಡೆ ಖರ್ಚು ಅಂತ ಮಾತ್ರ ಮಾತಿರ್ಲ ಆಗ ಬೊಕ ಸಮ್ಮಲೆ ಗಟ್ಟಿಲ್ಲಿ ಒಂಡದ ಧೈರ್ಯ ನೀವಂತ ಸಾಲ ಮಲ್ತದಲ್ಲ ಎಲ್ಲ ಸಮ್ಮಲೆ ಇನ್ನು ಸಂದಾವೆ ಸಮ್ಮಲೇನದಲ್ಲ ದೇವಯ್ಯಣ್ಣ ಗುರ್ತು ಯಾನ್ ಬೆಂದಿದ್ದು ಕೊಡ್ತಾನೆ. ಏರು ಏರನಿ ಏರನೆ ಬರಿಕೊಂದವನು ಅವು ಆರು ಚಂಪಕ್ಕೆ ಬತ್ತೇರು ಉಳ್ಳಾಲೆ ಬನ್ನಿ ಆ. ಆರು ಎಂಕಲ ಗ್ರಾಮದ ಅದ್ದು ಅತ್ತ ಅವು ಆ? ಚಂಪಕ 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 ಊದುಬತ್ತಿಯ ಬಾಲಂಗಲ ಚಂಪಕ ತುಂತುರು ಅವತ್ತು ಮರೆ ಹಾಯ್ ಬೇತೆಂಜನ ಪುದಾರ್ವನ ಎಂಕಲ ಗ್ರಾಮದ ಅಧ್ಯಕ್ಷ ಅರೆ ಗುಳ್ಳಾರ ಬನ್ನಿ ಆ ಪೊಣ್ಣು ಪೊಣ್ಣು ಆನಂದ ಗುಳ್ಳಾವು ಆನ ಕೊಂಜಿ ಬೆಟ್ಟು ಕುಲ್ಲಾಲೆ ಸೂಜಿಗದಿಪ್ಪಣ ಬತದಾಡ ಓಲು ಆಜಂದಿ ಕಲೆಯಾದ ಮದಿಮಾಲ ಓಲು ಮದಿಮಾಲ ಓಲು ಮದಿಮಾಲ ಓಲು ಒಂದು ಎಡತ್ತ ಭಾಗ ವಾಮ ಭಾಗ ಅಂದೆ ಅವ ಫೋನ್ ಬೈಜಿ ಫೋನ್ ಬೈಜಿ ಓ ವೈಜಿ ಫೋನ್ ಬೈಜಿ ಅವು ಬರ್ಪುಣಿತ್ತೆ ಬರು ಬರು ಅವು ಈ ಐದು ಒಯ್ಟುದಿತ್ತ ನೀ ಗೊತ್ತಾ ಫಿದಾ ಇದ್ದಿತ್ತಾನ ಅದು ಫೋನ್ ಬೈಜಿ ಪೊಣ್ಣು ವೈಜಿಂದ ಪೊಣ್ಣು ಲಂಚನೆ ಬೊಕ ಪಿದಾಡ್ನು ಬೆದ್ರೊಂಡೇಲ್ ಬೊಲ್ಲೋ ಬೋಯ್ಲೆಕತ್ತ ಓ ಪದ್ಮ ನಿಕ್ಕೊಂಜಿ ಪಂಡ ಜಾಲ ಮಾಲತಿ ವೈಜಾಲ ಮಾಲತಿ. ಈ ಪಂತುನ ಯಾನಂ ಬಲೆ ನಲ್ಲ ಪಂತು ಅತ್ತ ಗುಲಾಬಿನ ಆ? ಈ ಒಂಜಿ ಆ ಪೊಣ್ಣುಲೆ ಹೊನ್ನುಲ್ ಮಾತ ಬಿದಾಡ್ನೆ ಗೊತ್ತನಿ ಹೊನ್ನುಲ್ ಬಿದಾಡ್ನೆ ಮುಳ್ಳು ದಾಟ ಬೊಳ್ಳುಡ್ ಬೋಯ್ಲೆ ಅವು ಕಂಡನಿ ಸುಮಾರು ಕೆಲ ಇಟ್ಲ ಕೆಲವು ಪೊಂಜೆನಾಕ್ಲು ಮಾತ ಐತೆ ಮದಿ ಮಲ್ಲಾಂಡೆಲ್ಲ ತಯಾರು ಬೇರೆ ಬೇತೆ ಬಂತಾರೆ ಅವು ಒಟ್ಟು ಗೊತ್ತನ ಪೊಂಜೆನಾಕ್ಲು ಕಂಡ ನಿಂಚ ನೆರಿ ಬತ್ತಿ ಎರಡು ಇಲ್ಲ ಅಲ್ಬೋದು ಇಂಚ ಬತ್ತನೆ ಕಂಡ ನೆಡು ಪತ್ಲೆ ನೆರಿ ಬತ್ತಿ ನೆರಿ ಬತ್ತಿ ಅಂದ್ ಕುಲ್ಲ ಅವನು ಕಂಡ ನಿಂಚ ನೆರಿ ಬತ್ತು ನಿಂಚ ನೆರಿ ಬತ್ತು ದನಗ I ಬಿಡ್ಲೆ ಸರಿ ಆತ್ಲೆ ಕೂಡ ಬತ್ಲೆ ಒಂಜಿ ಮೂಜಿ ನಾಲ್ ಸರ್ತಿ ಬತ್ತನಗ ಕಂಡನೆಗೆ ಬೊಡಿ ನುಕಿ ಒಂದಲ ಕೆಲವು ಕದ್ದ ಜಾತ ನಿಕ್ ನಿಕ್ಕಿ ಎಂಚ ಅವು ಮಾತ ಗೊತ್ತು ಇದು ಮದಿ ಮ್ಯಾತ ಅವತ್ತು ಏನ ಸಿದ್ಧ ಮೇರೆ ಅಲ್ಪ ತುತ್ತೆ ಆಯ್ ಅಲ್ಲಿ ತುತೆ ವಾಮಂಜುರುಟು ತುತೆ ಅದು ನಮ್ಮ ಕಡೆ ಸೌಂಡ್ ಓ ಮಾರಾಯ ಇಂದು ಮುಕುಲೇನು ನಮ್ಮ ಮುಕುಲು ಆ ಲಿಂಗಪಣ್ಣನ ಮಗಳಿಜ್ಜಲ ಅಂದೆ. ಪೊಣ್ಣಲ್ಲೇ ತವರ್ರಾನು ಬೊಕ್ಕ ಬಲ್ ಪುಷ್ಪಲ್ಲಲ್ಲ ಪುಷ್ಪಲ್ ಆ ಪುಷ್ಪ ಈಜಂತ ಬಾಯ್ಡಿ ಪುನ ಪೊಂಜೋನಕಲ್ಲಾನೇ ಪುದಾರ್ ಮಾರಾಯ ಪೊಣ್ಣು ಅಂಕಲ್ ಪುಷ್ಪೆ ಪೊಣ್ಣು ಪುಷ್ಪೆ ಮೇನಾ ಆಯ್ ಪುಷ್ಪೆ ಬೊಕ್ಕ ಬಲೆ ಪುಷ್ಪಾವತಿ ಬಲೆ. ಚೈತ್ರ ಜಾಲಿನ ಮಗಲೆಲ್ಲ ತಂದು ಫಿರಾವು ಹುಡುದಾಲು ಅಲ್ಲಿ ಎದುರುಗಳ ಕಣಕನ ಆ ಒಂಜಲ ನೆನಪು ಈ ಅರಿನಲ್ಲೇ ತಂದಲ್ಲ ಆ ಬೊಕ ಚೈ ಎಂಬಲೇನು ಪವಿತ್ರ ಅಲ್ಲೇತೋನು ಆಗಲಿಲ್ಲ ದಿಕ್ಕಿ ಏರು ಓಲು ಕುಳ್ಳು ಆಂಟೆ ಆಂಟೆ ಇಂದೊಂಜಿ ಮಾಲೆ ಮಾತಾಡ್ತೀನಿ. ಮಾಲೆ ಈರ್ಕೊಡತ್ತನ್ನ. ವಿಷಯ ತೋತದೆ. ಈತ ಈ ಎಂಕ್ಲೆಗ್ ಈ ದಲ್ಲಾಳಿನಕ್ಲೆಲ್ಲ ಈ ಗುರ್ಕಾರ್ನಕ್ಲೆಲ್ಲ ಸಮಸ್ಯೆ ಅಂದ್ವಿ ದಯವಡಿಗೆ ದಿಕ್ಕ ಅನುಭವ ಜಿಪ್ಪು ಮಾತಾ ದಿಕ್ಕೆಲ್ಲ ನಮನೆ ಬೋಡ. ಹಾ, ನಾನು ಹೊರ್ತಾನಿಗೆ ಅತ್ತ ಹೊರ್ತಾನಿಗೆ. ಪತ್ತೆ ಕಾಲಕ್ಕೆ ಬರ್ತೀರಿ. ಮೂತ್ರ. ವಿಷಯ ನಮ್ಮಡನೆ ಉಪ್ಪಾಡು. ಅದೇ. ಎನ್ನ ಮಗಳು ತೋಜೊಂದಿಜ್ಜಲತ್ತ ಮಗಳು. ದಾಲ ಪೋಡಿ ಹೊಡ್ಚಿ ಪೊಣ್ಣು ಬತ್ತದ ಆಯಿ ಉಳ್ಳೆ ಮದಿಮೆ. ಉಲೈ ಬೆಂದಿರ. ಅಕಲ ಗಾಡಿ ಬತ್ತಿ ತೋಡತ್ತ. ಪೂರ ತೂದಾಂಡಿಯಾನು ಮಗಳು ಒಳ್ಳ ತೋಜೊಂದಿಜ್ಜಲತ್ತ ಮಾರ್ರೆ. ಚೆಂಬಲ್ಟಿಗೆ. ಯಾನು ತೂತ ಆಲೆನ ಉಲಾಯಿ. ಗೊತ್ತಾನು ಮಂಡ, ನೀ ಬಾಕ್ಲು ತಯಾರು ಫೋನ್ ಮಾಡ್ಕೊಂಡು ಅಕಲ್ ಮಾತ ಆಲೆನ ಕೋಣೆದ ಉಲಾಯಿ ಕೊನೊಪಿ ನಿನ್ ತೂತ ಯಾನು ಅವೆಡ್ದು ಇತ್ತೆ ಅಕ್ಕಲ ಉಳ್ಳುಲ್ಲೇರಿ ಅಕ್ಕಲ ನಾಡೊಂದುಲ್ಲೇರಿ ಎನ್ನ ಮಗಳು ತೋಜಲ್ ಓಲಲ್ಯ. ಅಣ್ಣ. ಪೊಣ್ಣನ್ಲೆ ತಾಲೆ ಬೇಗ ಎಂಚಿನ. ಲೇಟಾಂಡ್ ಏತಾಂಡ್ ಬೊತ್ತೇತಾಂಡ್ ಆಂಡ್. ಒಂಚೂರು ಇಂದು ಬೇಗ ಪೊಣ್ಣಲ್ಲೆ ತಬಲೆ ಇವರ. ಮೆಲ್ಲ ಮೆಲ್ಲ ಇದೆ ಬನ್ನಿ. ವಿಷಯ ಎಂಚಿನ ಅಂದ್ ಪಂಡ ಮಗಳು ತೋಜೊಂದಿಜ್ಜಲತ್ತೆ. ಅವ್ವ ಅಯ್ಯೋ ದೇವರೇ, ಅವ್ವ ಗೊತ್ತಾನೆ ಅವು ಪೊಂಜೋಕುಲತ್ತ ಪೊಂಜೋಕುಲು ಮದಿಮೆ ಬಂಡ ಅಂಚೆನೆ ಮೀಯರ ಬೊಂಡ ಪಕ್ಕ ಬಿದೇವರ ರೆಜ್ಜಿ. ಅತ್ತು. ದೆಕ್ಕಿನೆ ದೆಕ್ಕುನ ಇಂಚಿನ ದೆಕ್ಕುನ ದೇವರಿಗೆ. ಇಂದು ಅಂಚತ್ತು ಇಂದು ಪೊಂಜೋಕುಲತ್ತು ಶೇ ಒಂಜಿ. ಅಟ್ಟೋಡಿ ಪೋಡು ಅಟ್ಟೋಡ್ ತೂಲೆ. ಓ, ಅಟ್ಟೋಡತ್ತು. ಅಟ್ಟೋಡ್ ಬಂಡ. ಅಟ್ಟೋಡತ್ತು. ಕಂಡನಿಲ್ಲದೆ ಪೋಪುಣತ್ತ. ಓ ಮರ್ಲ. ಕುಸಿಟ್ಟು ಪುರ. ಅಣ್ಣ ಅಲ್ಪ ಬಾಕಿಲ್. ಈ ಕುಳ್ಳು ಮಾರೆ ಓ ಉಂದು. ಈ ಬಾಕಿ ಮದಿಮೆ ಕಾಪುಣೆ ಬಂಡಿ. ಮದಿಮೆ ಗಾಂಭೀರ್ಯತೆ ಬುಡ್ರೆ ಬಳ್ಳಿ. ಏರ ಒಂಜಿ ಗಾಡಿದ ಕುಲ್ಲ ಒಂದು ಪೋಯರಿಗೆ ಅವು ಏರು ಗಾಡಿ ಕುಲ್ಲ. ಏರಿಂದ ಎಂಕ ಗೊತ್ತಾಯ್ತು ಎನ್ನ ಗಮನಗು ಬೈಜಿ ಇತ್ತೆ ಅವಳು ಕೋಣ ಹಿಡ್ಬೋದು ತೂಪೆ ಮೇರೆ ನಮ್ಮ ಮಗಲಿಚ್ಚಾಲು ದಾದಾ ಅನ್ಪುಣಿ ಮರ್ಯಾದೆ. ಒಂದು ಎಲ್ಲ ವಿದಿತ ಬರವಿನ ಒಂದು ಎಲ್ಲ ವಿದಿತ ಬರವಿನ ಕಡೆ ಮುಟ್ಟ ಉರಿವುನ ಒಂದು ಎಲ್ಲ ವಿದಿತ ಬರವಿನ ಒಂದು ಎಲ್ಲ ವಿದಿತ ಬರವಿನ ಕಡೆ ಮುಟ್ಟ ಉರಿಯುನ ಕಡೆ ಮುಟ್ಟ ಉರಿಯುನ ನನದಾಯಲ್ಗೆ ಜೀವನ ನನದಾಯಲ್ಗೆ ಜೀವನ ನಡುಟಿಲ್ಚ ಸೋತಿನ ನನದಾಯಿ ನನದಾಯಿ ನನದಾಯಿಲ್ಗೆ ಜೀವನ ನಡುಟಿಲ್ಚ ಸೋತಿನ ಒಂದು ವಿದಿನ ಬರವಿನ ಯಾನಿಲ್ಚ ಸೋತಿನ ಒಂದು ಎಲ್ಲ ವಿದಿತ ಬರವಿನ ಕಡೆ ಮುಟ್ಟ ಒರಿವುನ ಆ ಆ. ಅಯ್ಯೋ ದೇವರೇ, ಎನ್ನ ಜೀವನ ದಾಯ ಇಂಚ ಮತ ಒಂದುಂಡು ಏತ ಆಸೆ ಮಲ್ತೆ ಮದಿಮೆ ಅವಡು ಮದಿಮೆ ಅವಡು ಒಂದು ಕಡೇಕಲ ಒಂಜಿ ಪೊಣ್ಣು ತಿಕ್ಕ್ಯಾಲಿ ಮದಿಮೆ ಮಂಡದ ಏತ್ ಏರೇರ್ನ ಕೈಕಾರು ಬರ್ತದೆ ಸಾಲ ಮೂಲ ಮಲ್ತದೆ ಇನಿಕಾಡಕ ಮದಿಮೆದ ಮಂಟ ಪಡ್ತುಂಡ ಪೊಣ್ಣು ಇದ್ದಾಳಿ ದಾಯಣ್ಣ ಇಂಚ ಮಲ್ತಾರೆ ಎನ್ನ ಮರ್ಯಾದೆ ಪೆರ್ ಇಂಚ ಮಲ್ತಾರತ್ತ ನನ್ನ ಮತ ಬೋಡುತ್ತದೆ ಎನ್ನೊಂಜಿ ಜೀವನ ಹಾಳಾದ ಬೋಡ. ದಾಯಕಿಯ ಪದ್ಮ ಒಂಜಿ ಪೊನ್ನಡ ಕೇಂದ್ರದ ಮದಿಮೆ ಮಲ್ಪೆರ ಅಪಜಯ ನಿಗ್ಲೆ ಒಂಜಿ ಪೊನ್ನಣ ಅಮ್ಮೆ ಆತ ನಿಕ್ಕೊಂಜಿ ಆತ ಜವಾಬ್ದಾರಿ ಇಜ್ಜ ಮಾರೆ. ಯಾನದಲ್ಲ ಬೋಡುಂದು ಇಂಚ ಮಲ್ತನಿ ಅತ್ತನ್ನ. ಬೊಕ ಯಾನೆ ಎನ್ನ ಮಗನ ಅಭಿಪ್ರಾಯ ಒಂಜಿ ಸ್ಪಷ್ಟವಾದ ಕೇನೋಡಿತ್ತುಂಡು ಯಾನ್ ಎನ್ನ ಪ್ರತಿಷ್ಠೆಗೆ ಬೋಡಾದು ಸಮಾಜೊಡಿತ್ತಿನ ಎನ್ನ ಮರ್ಯಾದೆಗೆ ಬೋಡಾದು ಯಾನು ಪಂಡಿನ ಯಾನು ತೂಯಿನ ಆನನೇ ಈ ಮದಿಮೇವಡು ಅಂದ್ ಆಲ್ನ ಮಿತ್ತಿ ಯಾನ್ ಒತ್ತಡ ಪಾಡ್ನವು ಎನ್ನ ಸರ್ವತ ತಪ್ಪಾತ ನಂದು. ಬಲವಂತ ಅಂತ. ಯಾನ್ ಇಂಚೆ ಇಂಚೆ ಒಂಜಿ ಪೊದು ಉಂಡು ಎಂಚ ಆಪಣ ಅಂದ್ ಯಾನ್ ಆಲ್ನ ಅಭಿಪ್ರಾಯನ ಕೇನ್ನಗಾಲ್ ಒಂಜಿ ಪಾತರ ಎಂಡ ಪಂಡಾಲ್ ಸಮಸ್ಸರ ಮಲ್ಪೊಡ್ಚಿ ಅಪ್ಪ ಎಂಕ್ ಎಂಕ್ ಎನ್ನವೇ ಆಯ್ನ ಆಸೆಲುಲ್ಲ ಎನ್ನವೇ ಆಯ್ನ ಆಕಾಂಕ್ಷೆಲುಲ್ಲ ಯಾನ್ ಏರೇನ ಒರಿಯನ ತೂವೊಂದುಲ್ಲ. ಪಾತೆರಂದುಲ್ಲೆ ಆಯನೆ ಮದಿಮೆ ಆವಡು ಒಂದು ಒಂಜಿ ಎಲ್ಲಿಯ ಮನಸ್ಸು ಎಲ್ಲಿಯ ಸೊರೊಟ್ಟಾಲು ಪಂಡಾಲು ಆಂಡ ಎನ್ನ ಗೌರವದ ಎದುರು ಅಲ್ಲ ಸ್ವರ ಎಂಕ್ ಕೇನಂದ ಅದು ಪೋಂಡು ಅಂಚಾಯಿನೇರ್ದಾದ ಇತ್ತ ಮದಿಮೆದ ಮಂಟಪೊಡ್ದು ಎನ್ನ ಮಗಲು ಎರ್ನವಾ ಒಟ್ಟುಗು ಬಲಿಪೆಲೆ ಕಾಣತ್ತ ಮಾರಾಯ ಇರೇಗ ಭಾಷಂಡೆ ಇರೇಗ ಆಣಿದ ದಿನೊಟ್ಟ ಆ ಬಾಲದ ಭಾವಚಿತ್ರನ ಕೊಣತ್ತದ ಇರಡ ಕೊರ್ನಾಗ ಒಂಜಿ ಪಾತರ ಪಂಡೇನ್ ಮಗಳ್ಡ ಒಂಜಿ ಪಾತರ ಕೇನ್ಲೆಂದು ಎಂಜ ಮಂಡಾರೀರು ಎನ್ನ ಮಗಳ್ಡ ಕೇನಡು ನಿಜ್ಜಿ ಯಾನ ಬಣ್ಣಂದಾಂಡ ಈ ಇಲ್ಲಲ್ ಪೂರ ಮುಗ್ಗಿಣಂದು ಇತ್ತ ಈ ನಿಕ್ಕಲು ಬಲಿ ಮಾಲ್ತನ ಈರ್ನ ಮಗಲ ಮಗಲ್ನ ಮರ್ಯಾದೆ ಪೋಯಿನಲ್ಲ ಅತ್ತಿ ಈರ್ನ ಮರ್ಯಾದೆ ಪೋಯಿನಲ್ಲ ಅತ್ತಿ ಪಾಪ ದಿನೊತ್ತ ಪಡಿಕ ಬೋಡಾದು ಬೆಗರ್ ಸೀಂಟದು ಬೆಂದದು ನೆತ್ತೆರ್ನ ಬೆಗರ್ದ ಲೆಕ್ಕ ಜಪಡಾದು ಬೆನೊಂದಿತ್ತನ ಒಂಜಿ ಆನ ಬಾಲೆ ಅಂಚಿನ ಬಾಲೆದ ಒಂಜಿ ಜೀವನಡ ಎಂಜನ್ನತ್ತು ಸಾಲ ಮಲ್ಪಾದು ఆయన ಅರ್ಧ ಜೀವನನೇ ಹಾಳು ಮಲ್ತು ಮಾಡ್ಜಾರಿ ಆ ಬಾಲೆದ ಬದುಕ ಏರಿಯ ನ್ಯಾಯ ಕೊರ್ಪುಣಕುಲು ನಿಕ್ಲು ದಾದ ಅಣ್ಣ ದಾದ ಏನಲ್ಪ ಏರ್ದ ಮಾತ ಸಾಲ ಮಲ್ತದೆ ಏತ ಇನ್ನೂ ಗೊತ್ತುಂಡೆ ಹಾ ಜೀವನೋಡು ವರ ಅಪ್ಪನೆ ಮದಿಮೆ ಬಂದದ್ದು ಸಾಲ ಮೂಲ ಮಲ್ತದೆ ಇನ್ನಿ ಮುಟ್ಟೊಂಜಿ 100-150 ಅಂಗಿ ಪಾಡೊಂದಿತ್ತರೆ ಯಾನು 15 20,000 ಅಂಗಿ ಎತ್ತದು ಪಾಡ್ದು 4 ಜನ ಎದುರು ಮಾತೆಲ್ಲ ಕೆಣ್ಣಲ್ಲ ಮದಿಮೆ ತೋಜೊಡ್ದು ಈಡಾಗ ಬತ್ತನೆ ಗೊತ್ತದೆ ಗೊತ್ತದೆ ಯಾನು ಏನು ಒಂಜಿ ಹೊರ್ತು ಉಣಂದೆ ದೆತ್ತ ದಿನ ಚಿಲ್ಲರೆ ಚಿಲ್ಲರೆ ದುಡ್ಡು ಮಾತ ಒಟ್ಟು ಮಲ್ತದೆ ಪೋಯರೆ ಇನ್ನು ಮುಟ್ಟು ಏತ ದೂರ ಹತ್ತಲ್ಲ ನಡತದು ಪೋದು ದುಡ್ಡು ಒಟ್ಟು ಮಲ್ತದೆ ಮದಿಮೆಗೆ ನಾನಮ್ಮನೆ ಸಾಲ ಮೂಲ ಮಲ್ತದೆ 4 ಗಾಡಿ ಜನಲೆ ತಂದು ಬರ್ತೈತಿ ನಿಕ್ಲೈನ ಆಲೋಚನೆ ಮಲ್ತಾರೆ ನಿಕ್ಲೀರ್ನ ಮಗಲು ಪೋಯಾಲಿ ಆಳು ಕೇಂಜಾಲ ಆಲ್ದ ಅಂಚಾಲಿ ಆಳು ಪಂಡಾಲಿ ಎಣ್ಣ ತಪ್ಪುಂದು ಇರು ಇರ್ನನ್ ಪಾತೇರು ಎಣ್ಣ ನೇರು ಪಾತೇರು ನಕಲಿಯೇ ಎಣ್ಣ ನೇರು ಪಾತೇರು ನಕಲಿಯೇ ಎಂಕ್ಲ ಅಲ್ಪ ಬುರನೆ ಆತ ಖರ್ಚು ಮಲ್ತದ ಅಲ್ಪ ಅಲ್ಪ ಪೋದು ಕಡಲ ಬರಿತೆ ಅಲ್ಪ ಮುಲ್ಪ ಮಾತ ದೇರ್ತದ ಪಾತೊಂದು ತುಮ್ಮೊಂದು ಮಾತ ಅಲ್ಪ ಚಿತ್ರಪಟ ಭಾವಚಿತ್ರ ಮಾತ ದೆತ್ತರತೆ ಅಪಗಿರಿನ ಮಗಳಿಗೆ ಬಗಲಿಯರ ಸಂಕಟನೆ ಅಂದೆ ಮುಲ್ಪ ಮದುವೆದ ಮಂಟಪ ಮುಟ್ಟ ಈಟೆ ಮುಟ್ಟ ಎತ್ತರಾಡೆ ಮುಟ್ಟ ಕೋಟೆ ರಾತ್ರಿ ಕೋಡೆತ್ತು ಬರಣಿ ಮದುವೆಂಗಿದ್ದಾನೆ ಆತ ಖರ್ಚು ಮಲ್ತಿಂದು ಎಂಚಿನೆ ಮಂಜಾಲ್ ಮಾತ ಪೂಜಾರಿ ಎನ್ನ ಪುನಕ್ಕು ಪೂಜೆ ನಕ್ಲು ಅಂದೆ ಅಪಗ ನಿಕ್ಲಗಿದ್ದಾನೆ ಪಣಿಯರ ಸಂಕಟನ ನಿಕ್ಲು ಪೊನ್ನುಲು ಮಲ್ತನ ಅಂಚ ಪೊನ್ನುಲ ವಿಷಯ ಇಂಚ ಮನ್ಪರತಿ ಆನುಲಗಾಯನ ತೊಂದರೆ ಆನುಲಗಾಯನ ಸಮಸ್ಯೆ ಆನುಲ ಬೇನೇನು ಏರಿಯ ಕೆಣ್ಣಕ್ಲು ಏರಿಯೇ ಹಾ ಆದಿ ಭಾವಚಿತ್ರ ಈ ಬಾಲೆದ ಆ ಪೊನ್ನನೊಟ್ಟುಗು ಪೋದು ದೆಪ್ಪನಾಗ ಯಾನು ಸಂತೋಷ ಪಡೆ ದಾಯ ಗೊತ್ತುಂಡೆ ಒಂಜಿ ಪಾಪದ ಆನಗ್ ಒಂಜಿ ಮಲ್ಲ ಇಲ್ಲದ ಪೊಣ್ಣು ತಿಕ್ಕನಂದ ಸಂತೋಷ ಪಡೆದಿತ್ತ ಸ್ವಾಮಿ ಈರ್ನ ಮಗಲೇನೊಂಜಿ ತೂದು ಎಂಕ್ಲೆಗ ಅಂದಾಜಾಂಡು ಮಲ್ಲ ಇಲ್ಲದ ಪೊಣ್ಣು ಜೋಕುಲು ಏತಿ ಎಡ್ಡೆ ಅಂತ ಒಂದು ಯಾವನ್ನ ಯಾವ ನಿಖಲ ಸಾವಾಸ ಅಂದ ಒಂಜಿ ವಿಷಯ ನೆನಪುದಿಲ್ಲ ಯಾನ ಮಲ್ತನ ಪೊದು ಎನ್ನ ಈ ಬಾಲೆಗುಂಡತೆ ಒಂದು ಅಪ್ಪೆಮ್ಮೆ ಇಜ್ಜನ್ನ ಬಾಲೆನ್ನ ಒಂದು ಪಾಡ್ನ ಕಣ್ಣ ನೀರ್ದ ಶಾಪ ಉಂಡತೆ ನಿಖಲಗೆ ಏಲ ಜನ್ಮಗು ಮುಟ್ಟು ಏನ ನನ್ನ ತಂಜಿ ಮದುವೆ ಪಡಗ ಔದಾಯ ಅಂಚಾಂಡು ಇಂಚಾಂಡು ಅಂಚಾಂಡು ಸೈತನಾಡೆ ಮಟ್ಟ ಎಂಕೊಂಜಿ ಪುದರಂಡತಿ ಸೈತನಾಡೆ ಮಟ್ಟ ಲೆಕ್ಕೋದೆಚ್ಚ ಸಾಲ ಮಲ್ತದ ಬಾರ್ದೆ ಗೊತ್ತದೆ ಐನ ಸಂದವನಕ್ಲು ಏರಿಯೇ ಈರ್ನ ಕಾಸುಪ್ಪು ಈರ್ನ ನೆನೆತದ ಪರ್ ಈರ್ನ ದುಡ್ಡು ಉಂಟು ಈರ್ನ ಮಗಳೇನ ಒತ್ತೊಂದು ನಿನ್ ಬಂದದು ಅತ್ತಾವೆ ನನ್ನ ನಿಖಲ ಶ್ರೀಮಂತಿಗದ ಮರಲಗು ಇಂಚಿನ ಪಾಪದ ಆಣುಜೋಕ್ಲನ್ನು ಬಲಿಗೊರರ್ಚಿ ನೆನಪುದಿಲೆ ಅಣ್ಣ ಎಂಚಿನೆ ಅನ್ನೆಂಚಿನೆ ಐಟ ಆರ್ನಲ ತಪ್ಪುಂಡು ಆರೇರ್ದು ಮಲ್ಲ ತಪ್ಪು ಪೊಣ್ಣನ ದಯಮಂಡ ಪೊನ್ನುಲು ಮೋಕೆ ಮಲ್ಪುನ ತಪ್ಪುಂದು ಅನ್ಪುಜಿ ಆಂಡ ಪೊನ್ನುಲ್ಟ ಒಂಜಿ ವಿನಂತಿ ಉಂಡು ನಿಕ್ಲು ಮೋಕೆ ಮಲ್ಪುನ ಅಂದಂದಾಂಡ ಇನ್ನ ಅಪ್ಪೆ ಮಡ ಪಲ್ನೆ ಅತ್ತಂದಂಡ ಏದಾಲ್ಲ ನಿಕ್ಲೆ ಗೊತ್ತಿತ್ತು ನಗಲ್ಟ ಪಲ್ನೆ ಅಕೇರಿಗು ಮುಟ್ಟ ಮದಿಮೆ ಆಪುನಾಡೆ ಮುಟ್ಟ ಮಾತ ಆದ್ ಪಾಪ ಒಂಜಿ ಆನೆ ಐಕು ಬೋಡತ್ ಏತು ಮಾತ ಬಂಗ ಮರ್ಪೇಂದಿತ್ತೆ ನಿಕ್ಲೆ ಗೊತ್ತಾಂಡ್ ನಾನು ಈತ ಪೂರ ಆಯಿ ಬುಕ್ಕೊಲ್ಲ ನಿಕ್ಲು ಬಲಿಪುವರ್ಂದಂಡ ಐಕ ಅರ್ಥ ಇಜ್ಜ ಆಂಡ ಈ ಒಂಜಿ ಸಮಾಧಾನ ಮಲ್ತೊನುಬ್ಯಾ ಅಂದನ್ನ ಮದಿಮೆಗ್ ದುಂಬ ಐನೇಟ ಆಂಡ್ ಯಾನು ನಮ್ಮನ್ನ ದೈವದೇವರೇ ಎಂಕ್ ತೆರಿಪಾಯಿ ನನ್ನ ಅಂದ ಇತ್ತೆ ನಮ್ಮ ಒರೊಕ್ಕು ಎಂಕ್ ಬೇಜಾರಾವು ಮದಿಮೆದ ದುಮುನಾನಿ ಬಲಿತಾಳು ಮದಿಮೆದ ಮಂಟ ಬಡ್ದು ಲಾಕೊಂದು ಪೋಯಾಲು ಮದಿಮೆ ತಾಲಿ ಕಟ್ಟ್ಯಾರನಗ ಉಂತವನು ಕೆಲವು ಪೊಣ್ಣುಲೇನು ತೂಪ ಹಾವು ಅಪಗ ನಡತ್ತಿನ ಟಾಂಡನ್ನ ಯಾನು ಮದಿಮೆದಿ ಎಲ್ಲೆ ಮಧ್ಯರಾತ್ರಿ ಲಕ್ಕದ ತೂನಗ ಕೈತಲು ಬುಡೆದಿದ್ದಿಂದಾಂಡ ಏರು ಒಂಜಂಚ ಐಡ್ದು ಅತ್ತ ಆತ್ವತ್ತನ್ನ ಬೊಕ್ಕ ಐಡ್ದು ಅವತ್ತಂದೆ ಮಧುಚಂದ್ರೋಗು ಆಡೆಗ್ ಈಡೆಗ್ ಇಂದು ಲೆತ್ತೊಂದು ಪೋದು ಓಲೋಳು ಕೆರ್ಪವು ನಕ್ಲು ಹಿಡ್ದು ಕುಂಬಲ ಅವಂದ ಅವಂದ ಅತ್ತ ಅವಳ ಮದಿಮೆ ಆದ 5 ದಿನೊಟ್ಟು ತುಂಡು ತುಂಡು ಕೊಚ್ಚಿದ ಕೆರ್ಪುನ ಹಿಡ್ದು ಕುಂಬಲ ಅವಂದ 72 ತುಂಡು ಮಲ್ತದ ಮಂಜುದ ಪೇಟಿಗೆ ದೊಲ ದೀಪನ ಹಿಡ್ದು ಪ್ರಿಯಕರಾಗ ಬೋಡಾದ ನಿಧಾನ ಇಸಬಾರ್ದು ಕೆರ್ರ ಪ್ರಯತ್ನ ಮಲ್ಪನಿಡ್ದು ಅವಂದ ಅಂಚ ಆಂಡ ಒಂಜಿ ಪೊನ್ನುಲೆಡ ಯಾನೊಂಜಿ ಒಂಜಿ ಒಂಜಿ ನೊಂದ ಹೃದಯ ಅದು ಒಂಜಿ ಆನಾದ ಯಾನ್ ಈ ಜಾಗಡುಂತುದು ಪನ್ಪುನಿ ನಿಕ್ಲಿ ಮದಿಮೆ ನಿಕ್ಲಿಗೆ ಬೊಡ್ಚಿಂದಾಂಡ ಮದಿಮೆದ ಮಂಟಪ ಮುಟ್ಟ ಆನುಲೇನು ಸಾಲ ಮೂಲ ಮಲ್ಪದು ನಿಕ್ಲಿ ಎತ್ತಾವು ನೋಡ್ಚಿ. ನಿಕ್ಲು ಮದಿಮೇನೆ ಒತ್ತೊ ನೋಡ್ಚಿ ಅಪ್ಪೆಮ್ಮೆ ಒಲ್ಲ ಒತ್ತೊಂಜೇರ್ನಾಂಡ ನಿಕ್ಲೆಗ್ ಪ್ರೀತಿ ಮಲ್ತನ ಅನುಲೇ ಬೋಡುಂದಾಂಡ ಸುರೂಕೆ ನಿಕ್ಲ ಅಕ್ಲನೊಟ್ಟಿಗೆ ಲಕ್ಕೊಂದು ಪೋಲಿ. ಒಂಜು ವೇಳೆ ಇತ್ತಿನಲ್ಲ ಮದಿಮೆಗ್ ದುಂಬು ಆನುಲು ನಿಕ್ಲದ ಆತ ಸಲಿಗೇಡು ಮದಿಮೆ ಆಪನ ಆನು ಪಾತೆರ್ನಗ ಆಯಡಾನ್ಲ ಒಂಜಿ ವಿಷಯ ಪಲ್ನೆ ಆಯನ ಜೀವನಾನ್ಲ ಒರಿ ಉಂಡು ಧರ್ಮಗು ಓಲೋಲು ಲೆತ್ತೊಂದು ಪೋದು ಏರೇರ್ನ ಒಟ್ಟು ಸೇರಿದು ಕೆರೊಡ್ಚಿ ಜೀವನ ಪನ್ಪುನ ಜೀವ ಪನ್ಪುನ ಅಮೂಲ್ಯ ಒರ್ರ ಸೈತಿನ ದಾಂಡ ಬುಕ್ಕ ಆ ಕಾರಣಗಳ ಬರ್ಪುಜಿ ಯಾನ್ ಮಲ್ತನ ಸಾಲನಾನ್ಲ ಸಂದವೆನ್ನ ಒಳ್ಳೆ ನನ್ ಕೆರ್ತು ಅಲ್ದ. ಈ ಇಡೆಗೆ ಈ ಬುಡು ಅಚ್ಚುತ ಯಾನ್ ಬುಡೆ ಆ ಬಾಲೆ 7 ಲಕ್ಷ ಸಾಲ ಮಲ್ದೆ 7 7 14 ಲಕ್ಷ ಮರ್ಯಾದೆ ಇಡು ಕೊರಿಯಾರು ಕೊರಿಯಾರು 7 ಲಕ್ಷ 7 ಲಕ್ಷ ಎಂಕ್ ನಿನ್ನ ಕಂತನ ಬಂಗಾರದ ಆನನ ನಾರ್ದು ಕೊಡ್ತೆ ಮಾರ ನಿನ್ನ ಜೀವನ ಹಾಳು ಮಲ್ತಿದ್ದೀರ. ಯಾನು ಮೂಲು ಮಂಡೆ ಚೋಡು ಸೈತೊಂದುಲ್ಲ ಆ ಜನ ಕೂಡ ಇಟ್ಲ ದುಡ್ಡುಲ್ಲ ಮಲ್ಪೆರತು ಅಣ್ಣ. ಈತ ಮಲ್ತಲ್ನ ಈರ್ ಈತ ಮಲ್ತಲ್ನ ಈರ್ ಈತ ಮಲ್ತಲ್ನ ಈರ್ ಈರ್ಲೆಕತ್ತ ನಾವು ದುಡ್ಡು ದಾಸೆಗೆ ಪೊದ್ದು ಮಲ್ಪನೊಲ್ಲತಿ ಸುರೂಕು ನಿಕ್ಲೆಕ್ ಪತ್ತು ಪಾಡೋಡು ಗೊತ್ತುಂಡೆ. ಎನ್ನ ಮಗಲು ಎಡ್ಡೆ ಸಂಸ್ಕಾರ ಇತ ಸಂಸಾರೋಡು ಬುಲೈನಾಲು ಮದಿಮೆದ ಪೊರ್ತುಗಾನಗ ಈ ಸಂಸ್ಕಾರದ ಸಾಧಿ ತತ್ತದ ಬೇತೆ ಸಾಧಿದಾಯ ಪೋಯಲಂದು ಪನ್ಪಿನ ಮಂಡೆ ಬೆಚ್ಚ ಬೇಜಾರು ಎಂಕೊಂಡು ಎನ್ನ ಮಗಲು ಮಲ್ತಿನ ಪ್ರಮಾದಗು ಬೋಡದ ನಿನ್ನ ಕಾರು ಪತ್ತದ ಯಾನು ಮಾಪು ನಟ್ಟೋಣೆ ಈ ಮದಿಮೆದ ಪೂರ್ವ ತಯಾರಿಗೆ ಬೋಡದ ಈ ಏತು ಮಾತ ಖರ್ಚು ಮಲ್ತದನ ಐನ್ ಯಾನು ಮನಸ್ಸೋ ಇಚ್ಛೆ ಅದು ನಿಕ್ಕು ಕೊರ್ಪೆ ನಿನ್ನ ಭವಿಷ್ಯ ನನಲ್ಲ ಎಡ್ಡೆ ಅವಡು ಪಂದು ಯಾನು ನಮ್ಮನ್ನ ದೈವ ದೇವರ ಪ್ರಾರ್ಥನೆ ಮಲ್ತ. ಅಚ್ಯುತ ಎನ್ನ ತಪ್ಪುಲ ಎಂಕ ಅರ್ಥ ನಮ್ಮ ನಿಜವಾದ ಎನ್ನಲ ಒಂಜಿ ಪಾಲುಂಡು ದಾಯಣ್ಣ ತೆರಿನಕಲು ಪನ್ಪುನ ಕೇಂದಿ ಜನ ಬಳಿಕ ಅಳಲುವ ಸುತೆಯ ಶಾಪಂಗಳಿಗೆ ಗುರಿಯಾಗುವ ವರ ಪಿತ ಪುರೋಹಿತ ಸಹಿತ ಅಂದು ಅಪಗ ನನ್ನ ಕೆಲವು ಜನ ಪಾಲು ದಕಲುಲ್ಲೇರು ಆನ್ ಪೊದು ಮಲ್ತನಂಚಿತ್ತನ ದಲ್ಲಾಲಿಗಳ ಆ ಒಂಜಿ ಪಾಲು ಬರ್ಪುಂಡು ದಾಯ ಪಂಡ ಯಾನ್ಲ ಆಲೋಚನೆ ಮಲ್ಪೊಡ್ಚ ಎಂಕೊಂಚೂರು ಪಣವು ತಿಕ್ಕುಂಡು ಬಂದದ ಯಾನ್ ನಿನ್ನ ಲೆಕ್ಕಂತ ಒಂಜಿ ಎಡ್ಡೆ ಜವನಿಯಾಗ ಮದ್ಮೆ ಅಲ್ತ ಕೊರ್ರ ಯಾನ್ ಆಲೋಚನೆ ಮಲ್ತೆ ಆಂಡ ಯಾನ್ ನಿನ್ನ ಲೆಕ್ಕ ನಿನ್ನ ಅರ್ಥ ಮಲ್ತೊನ್ ಲೆಕ್ಕ ಅಲ್ಲೆಲ್ಲ ಅರ್ಥ ಮಲ್ತೊಂದು ಆಳ್ದ ಲೆಕ್ಕ ನೋಡಿತ್ತಂದು ನನ್ನ ಇನಿ ಇಂದೊಂಜಿ ತಪ್ಪುಗು ಮಾಪು ಕೊರ್ಲ ನಿಕ್ಕು ಕೂಡ ಬೇತೆ ಮದಿಮೆಗೆ ಪೊದು ಯಾನೇ ನಾಡ್ಬೆ ಆಂಡ ನನ್ನೊಂಜಿ ಪಾತರ ಅನ್ಪೆ ಯಾನ್ ಸೈಪು ನಡೆ ಮುಟ್ಟ ನನ್ನ ಏರೆಗೆ ಪೊದು ಮಲ್ತನ್ಲ ಪೊನ್ನಡಲ ಒಂಜಿ ಪಾತರ ಕೇಂಡದೆ ಪೊದು ಮಲ್ಪರ. ಐತಾರ ದಾನಿ ಸಮ್ಮನ ಅಂದ್ ಮಾತೆರೆಲ್ಲ ಪಂತೆ ಆಂಡ ಒಂಜಿ ವಿಷಯ ಸಮ್ಮನ ಬೊರ್ಚಿ ಏರ್ಲ ಬರೋಡ್ಚಿನ್ ಪನ್ಪುಜಿ ಎನ್ನ ಅಮ್ಮೇರ್ನ ಸೈತಿನ ವರ್ಷದ ದಿನ ಐನಿ ಗೌಜಿ ಆಚರಣೆ ಅನ್ಪೆ ಬುಕ್ಕ. ಬಾರಿ ನಮ್ಮನಿ ತನಕ ಭಾಗ್ಯದ ದೇವಿ ಬಾರಿ ನಮ್ಮನಿ ತನಕ ಬಾರಿ ನಮ್ಮನಿ ತನಕ ಭಾಗ್ಯದ ದೇವಿ ಬಾರಿ ನಮ್ಮನಿ ತನಕ ಬಾರಿ ನಮ್ಮನಿ ತನಕ ಮಗಳ ಕರುಣದಿಂದ ಬಾರಿ ನಮ್ಮನಿ ತನಕ ಮಗಳ ಕರುಣದಿಂದ ಜೋಡಿಸಿ ಕರಗಳ ಎರಗುವೆ ಚರಣಗೆ ಬಾರಿ ನಮ್ಮನಿ ತನಕ ಭಾಗ್ಯದ ದೇವಿ ಬಾರಿ ನಮ್ಮನಿ ತನಕ ಆದಿದೇವತಗಳಾಗಮ ಪೂಜಿತ ಯಾದವ ಕುಲ ಮೋಗಿನ ರೂಪ ವೇದೋದಾರಜ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ ನಾರಾಯಣ ತೇ ನಮೋ ನಮೋ ಪವನಾರದ ನಮೋ ನಮೋ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳೋ ಪಪನಾಡ ದುರ್ಗಾಂಬಿಗೆ ಮಂಗಳಂ ಮಂಗಳಾದೇವಿಗೆ ಮಂಗಳೋ ಶರವು ಗಣಪತಿಗೆ ಮಂಗಳಂ ಶ್ರೀನಿವಾಸಗೆ ಮಂಗಳಂ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಮಂಗಳಂ. ಯಕ್ಷ ತೆಲಿಕೆ.